ಮಗ ಎಂಕ ಮಗ ಎಂಚಿನದು ಇತ್ತೆ ಪೊದು ಇರೇಗ ಅವಡ ಎಂಕ ಓಡ್ತನ ಇವ ದೇವ್ರೆ ಮಗಕ್ಕೆ ಓಡಿ ಮಗಕ್ಕೆ ಮತ್ತೆ ಎಂಜಿ ಮಗಕ್ಕೆ ನಾವು ಏನು ತೂಪೆ ಸುರುಕೆ ಎಂಕ ಅವ್ರಚ ಇರೇಗ ಪೊದು ಅವಡ ಎಂಕ ಬಂಡಿ ಎನ್ನ ಬುಡೇದಿ ಪೋತು ಪೊತು ನಂಡ ಬಳಿತೇರು ಬೈತ್ ಮತ್ತೆ ಮಗ ತುಂಬುದೇರೆಂದು ಅಂಚ ಬಳಿತೇನೆದ ಓ ಅಯ್ಯೋ ತುಂಬುದೇರು ಮಂಡ ಎಂಚಿನ ತುಂಬುದೇರು ಎಂಚ ತುಂಬುದೇರು ಅವು ತುಂಬುದೇರು ಮಣ್ಣತ್ತು ದೇವೇರು ಕೊಡುತ್ತೇರು ಅಂದ ಇದನ್ ಕಂಪ್ಲೀಟ್ ಕತೆ ಬಂದ್ ಬರ ಪಂಡ ಎಂಕ್ಲೆಗ್ ಇರಗ ಒಂಜಿ ಪೊದುನಾಡು ನಂಡ ಇನ್ನ ಕಂಪ್ಲೀಟ್ ಡೀಟೇಲ್ ಎಂಕ್ಲೆಗ್ ಕೊಡ ಕ್ಲಿಯರ್ ಆದ ಒಂಜಿ ಸ್ಟೋರಿ ದಾದ ಪಂಡದ ಒಂಜಿ ವೀಕ್ಷಕರಿಗೆ ತೆರಿಪಾವಲಿ ಅದು ಆಯ್ತು ಅಂತ ಬಂದ್ಪುಣ ಏನಪ್ಪ ಬಾರಿ ಎಲ್ಲಿ ಒಂಜಿ ಮದುವೆ ಆಯ್ನಲ್ಲೇನು ಎಲ್ಲಿಯ ಪ್ರಾಯಡ್ ಏನು ಮದುವೆ ಹತ್ರ ಅದು ಇತ್ತೆ ಪ್ರಾಯ ಹತ್ರ ಬಂದು ಇರು ಮಕ್ಕಳು ಬಂದ್ಬಿಡೋದಲ್ಲ ಬಡ್ಚೆಂಕ್ ಇಂದು ಇಂದು ಇದು ಬೊಲ್ದಾತನತ್ತ ಇಂದು ಬೊಲ್ದಾತನ ದಾನೇಡು ಪ್ರಾಯದತ್ತು ಪ್ರಾಯದ ಜಂಕ್ ಅವೇ ಪೂ ಅರಲ್ನ ತೂನಾಗ ಬಯ್ಯ ಮಲ್ಲಿಗೆ ಮುಡ್ಲೆ ಕಂಜಿ ಫೀಲ್ ಇತ್ತು ನೀರ್ನ ಮೊನೆಡ್ ಅಂಚೆ ಹೇಳ್ತಾರ ಈ ಪ್ರಾಯಡ್ಲ ಇರಿಗೆ ಪೊದು ಆವಡ ಅಂತ ಬಂದ್ಬಿಟ್ಟು ಎಲ್ಲಿ ಡೌಟ್ ಹೆಂಗ್ ಬತ್ತ ಅಂಚೆ ಹೇಳ್ತಾರ ಇರೋ ಕಂಪ್ಲೀಟ್ ಡೀಟೇಲ್ ತೆಪ್ಪುಗ ಅಂದ್ ಇಂದು ಪೂ ಅರಲ್ಲದ ನಾನ ಎಂಕಂಚ ಪೂದಿ ಕೆಪಿ ಕೊಂಚ ಪೂದಿ ಇಡ್ಲಾಗ ಹೋಜಿಂದಪ್ಪ ಬಲ್ದು ಇಡಿ ತರೆಟ್ ಇಡಿ ಬಲ್ದು ಆತು ಈ ಪ್ರಾಯಡ್ ಇರು ಪೊದುನಾಡು ಉಂಡ ಅವಳ ಇರಿಗೆ ಪೊದುನಾಡು ಉಂಡ ಒಂಜಿ ಮಗಕ್ಕೆ ಪೊದುನಾಡು ಇನ್ನ ಪ್ರಾಯ ಅಂದಿರ್ನ ಆಂಡತ್ತ ಅಪಗಂದು ಕೊಯ್ದು ಕಟ್ಟದು ಮಾರು ಬಾಸಿ ಜಂದನೆ ಚತ್ತೀರಾತ್ ಬೆಚ್ಚ ಅಂತ ನೋಡ್ಚಿ ಪುರಂದನ ಪಂಡ ಇರಂಜಿ ಪೊದುನಾಡ್ಗ ಅಂದ್ ವಣ್ಣ ಎಂಕ್ಲಿಗಿನ ಕಂಪ್ಲೀಟ್ ಬಯೋಡಾಟಾ ಬೋರ್ಡ್ ಹಾಪುಂಡು ಇರ್ನ ಬಗ್ಗೆ ಅಂಚೆ ನಡೆದರಂಜಿ ಕೇನ್ನಪ್ಪ ಅತ ಬಾರಿ ಕೇನು ಅತ ಅಂಚ ಕೇನೋಡ ಪುಂಡತ ಇರಂಜಿ ಪೊದುನಾಡು ಹೊಡ್ಚ ಎಂಕ್ಲ ರಪ್ಪ ಬತ್ತೇರಲ್ಲ ಇರಂಜಿ ಪೊಣ್ಣು ಕೊರ್ಪೇರ ಅಂಚ ಇರಂಜಿ ಕತೆ ಪೊಣ್ಣು ಇಂತಾರೆ ಏನ್ ತುಂಬಿಕೊಂಡಲ್ಲಿ ಅತ ಬಾರಿ ಫ್ಯಾನ್ಸ್ ಸುರಾತನಿಗೆ ಕರ್ನವರ ತುಕೋ ಅವೇ ಅಂಚ ಅಂಚಪುರ ಬಂಡಾರ ನಾಪುಂಡ ನಾಚಿಕೆ ಇಪ್ಪಡ ಅವೇ ಅಂಚ ಇರು ಅವೇ ಎಲ್ಲೆಡೆ ನಾಟಕ ಹೊರ ಪೋಂದಿತ್ತಾರು ಮಂಡಾರು ಅಂಚ ಎನ್ನ ನಾಗೇಂದ್ರ ಬಂಡದು ನಾಗೇಂದ್ರ ಓಹೋ ನಿಕ್ಕ ಪಕ್ಕ ಬಾರಿ ಗೌಜಿ ಉಂಡು ಮರ ಎಲ್ಲ ಅಂಜಿ ಬರ್ಪಿ ವರ್ಷ ಸತ್ತ ಹಾಗೆ ಅದ ಕೇಂದ್ರ ಉಂಡದಾಯ್ತು ಗೊತ್ತಲ್ಲ ಇಜ್ಜಪ್ಪ ಅವು ಗೊತ್ತಿಪ್ಪಡು ಕಣ್ಣು ಜಾಗ್ರತೆ ಮುಂಚೋಡು ನಾಡೋ ಇಜ್ಜತ್ತ ಆಡ ಅಂಚ ಅಂಚ ಯಾನು ಎಲ್ಲೇ ಪ್ರಾಯಡೆ ಮದುವೆ ಹತ್ರ ಗೊತ್ತಲ್ಲ ಎಂಕಿತ್ತಂದು ಪ್ರಾಯತನ ಮಾಡದ ಆಯ್ತು ವಿಷಯ ಗೊತ್ತುಂಟಾ ಇಂದು ಪ್ರಾಯತನ ಮಂಡ ಇಂದು ಬೊಲ್ದಾತನದಾಯ್ತು ವಿಷಯ ಅಂದಕೇನು ಈ ದೇವಸ್ಥಾನಕ್ಕೆ ಬರ ಪೋದು ಪ್ರಸಾದ ಇದೈತು ಅನ್ಬತ್ತ ಪ್ರಸಾದ ಇದೈತು ಒಂದು ಮಂಡೆಗೆ ಪೂಜಿನ ಅವು ಚೀಯತನ ಎಂಚಿನ ಜೇನು ತುಪ್ಪ ಅವು ಮಂಡೆಗೆ ಪೂಜಿನ ಇಂದು ಬೊಲ್ದಾಪನ ಒಂದು ಏನಿತ್ತೆಂದು ಗಡ್ಡ ಮೀಸೆ ಪೂರ ಬೊಲ್ದಾತನ ಮಂಡೊಂದು ಎಂಚ ಏನು ಭಾಗ ಅನ್ಲ ದೇವಸ್ಥಾನ ಓದಿತ್ತೆ ಅಲ್ಲೂ ಒಂಜಿ 2-3 ಜನ ಸೇರಿದಿತ್ತೆ ಅಂಚ ಏನು ಈ ನೂಕ ನುಗ್ಗಲು ಈ ಬಟರ್ ಅದಕ್ಕೆ ಕಂಟೈನರ್ಗೆ ಹೋದು ಡ್ರಮ್ಗೆ ಬೂರ್ದುನ 4 ದಿನ ಪುಂಡು ರಾಜಿ ಇರ್ತಿತ್ತೇವೆ ಅಂಚಂದಿ ಪೂರ ನೆಯ್ಯತ್ತ ಫುಲ್ ಬೊಲ್ದಾತ ಪಂಡದ ಪ್ರಯೋಜನ ಅಂಚ ಅಂಚ ಮದ್ಮೆ ಅವೇ ಬಡೆ ದಿನ ಬಗ್ಗೆ ಕತೆ ಅವು ಬಾರಿ ಎಲ್ಲ ಫ್ರೈಡೇ ಮದಿ ಮಾತೆ ಪಂಡ ಎಂಚ ಗೊತ್ತುಂಡ ಹಾಳನ್ನು ಒಂಜಿ ದೇವರು ತಂದು ಪೋಯರು ದೇವರು ಒಂಜಿ ತಂದು ಪೋಯರ ಒಂಚೂರು ಒಂಜಿ ಮನಸ್ಸು ಗಂಜಿ ಬೇಜಾರು ಮಾಡ್ಕೊಂಡು ಉಂಡೆ ಅಂಚ ಆತ ಆತ ಅಲ್ಲೇನು ಮದಿ ಮಾರ ದುಂಬು ಎಂಕ್ ಬೆತೆ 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 ಕಡೆ ಇರ್ದು ಪುರ ಪದು ಅಂತೇರು ಪಂಡ ಅವೊಂಜಿ ಮೋಕೆಡು ಅವು ಅಪ್ಪಗಿತ್ತೆ ಬಂಡ ಹಾಲು ಪೋಯಿನ ಹಿಡ್ದು ಹೆಂಗೊಂಜಿ ಬೋಡುಂದು ಒಂಜಿ ಆಸೆ ಅವಂಡ ಒಂಜಿ ಏನೊಂಜಿ ಎಲ್ಲಿ ಮಗೆ ಉಳ್ಳಿ ಮಗೆ ಉಳ್ಳಿ ಮಗೆಂದು ಬಂದಾಗ ನೆಂಪಂಡು ಇರ್ನ ಒಂದು ಪುಟ್ಟನ ಊರು ಪುರ ಊರು ಮೂಲೆ ಮೂಲ ಒಂದು ಎನ್ನವ ಎನ್ನ ಜೋಗಿಮುಳೆ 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 ಅಲ್ಲಿ ಬಿಟ್ಟುದು ಬಾರಿ ಬಂಗ ಇತ್ತು ಜೋಗಿಮುಳೆ ಅಂದು ಬೆಲಾಲ್ದ ಕೈತಲ್ ಬರ್ಬುಂಡು ಅಂಚಿಗೆ ಇತ್ತೆ ಪುರ ಅಲ್ಲಿ ಮಾರದು ಪುರ ಬತ್ತೆ ಇತ್ತೆ ಮೂಲ ಒಂಜನ ಸುದ್ದಿ ಸ್ಟುಡಿಯೋಡು ಅತ್ತು ಪಂಡ ಇತ್ತೆ ಓಲು ಜಾಗ ಓಲು ಕುಳ್ಳದಾರ ಇತ್ತ ಈರ್ನ ಇತ್ತೆ ಊರು ಓಲು ಒಂದು ಇತ್ತೆ ಓಲು ಒಂದು ಏನಿತ್ತೆ ಬಣ್ಣಗ ಇತ್ತ ಮುಲ್ಪ ಒಳ್ಳೆ ನಮ್ಮ ಬಂಡಾಡು ಬಂಡಾಟು ಬಂಡಾಡು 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 ಬಂಡಾಟು ಒಳ್ಳೆ ಬಂಡಾಟು ಈರ್ನ ಇತ್ತೆ ದುಮ್ಮದ ಮದ್ಮೆ ಅದು ಜೋಕುಲು ಬುರ ಜೋಕುಲು ಊರಿ ಮಗೆ ಪನ್ನೇನು ಗೆಲ್ಜಿ ಮಗ ನಿನ್ನಡ್ದು ಪ್ರಾಯತನ ಗಾಂಡ ಪನ್ನೇನು ಗೆಲ್ಜಿಲ್ಲ ಬಾರಿ ಬಂಗ ಏನು ಮೇಂಟೈನ್ ಮಾಡ್ತಾರ ಪಂಡ ಊರು ತಿರ್ಗುನದ ಒಂಜಿ ಏತು ಪಂಡಲ ಒಂಜಿ ಅಂದಾಜಿ ಹಾಪುನಂದ ಅಲಂಜಿ ಊರು ತಿರ್ಗುನದ ಬಾರಿ ಬಂಗ ಹಾಪುಂಡು ಪಂಡ ಇರತ್ತೆ ಮದ್ಮೇರ ಕೇಂದ್ರ ಮಗಟ ಎರಡ ಮಗಟ್ಟ ಕೇಂದ್ರ ಮಗಟದ ಜನಕೇರ್ನ ಪಂಡ ಮಗಕ್ಕೆ ಮದ್ಮೆ ಅನ್ಪುನ ಪ್ರಾಯ ಅತ್ತೊಂದು ಅನ್ಲ ಐತೆ ಆಯನ ಒಂಜಿ ತೂವನ ಒಂಜಿ ಪಂಜಿ ಒಬ್ಬ ಚಾ ಪಂಡವೇ ಮಗಕ್ಕೆ ಮದ್ಮೆ ಅಂತ ನಾಯನ ಬಡಿದಿ ಬರ್ಪುಂಡತ್ತ
ಅದು ಆನೆ ಬಿಡದು ಇವತ್ತು ನಾನು ಏರು ತೂಪುನ ಅಂಬಿ ಇಂಚಿನ ಮರಲು ಆತೇರ್ನ ಅಂಬಿಯನ್ ಏರಿಯಾ ಕಡ ಪಡ್ತಾನ ಡಬ್ಬಿನು ಸರಿ ರಂಚ ಪಬ್ಲಿಕ್ ಕೂಡ ನೆರಿಯರ ಬಲ್ಲಿ ಯಾನಿರೊಂಜಿ ಕೇನೋಡ ಆಪುಂಡು ಅಂಚ ಇತ್ತೆ ಅವೇ ಇರ ಮದ್ಮಾಯರ ಇರ ಮಗನ ಪರ್ಮಿಷನ್ ಉಂಡ ಇರಿಗೆ ಎಂಜಿನೋ ಪರ್ಮಿಷನ್ ಮಗನ ಪರ್ಮಿಷನ್ ಉಂಡ ಇರಿಗೆ ಅಂಚದಲ್ಲ ಅವ ಬಂತೆ ಮಗೆ ಅವ ಬಂತೆ ಆಡದಲ್ಲ ಬಂತೆ ಜಿ ಬಂತಿಜಾರು ಆಡದಲ್ಲ ಬಂತೆ ಜೀವನ ಆಡ ಪಂಡದ ಹೋದ ಬರ್ಬುನ ಓ ಮತ ನಮ್ಮ ಹಿರಿಯ ಆಯ್ತಾ ಬರೆ ದಿಯೋಡ ಆಪುಂಡು ಮಲ್ಲ ವಿಷಯ ಅಂದು ಮಗಟ್ಟಗೆ ಎಂದು ಜಾರಿತ್ತ ಇರಿ ಮಗಟ್ಟಗೆ ನಾಂದು ಅಂದು ಬುಕ್ ಎಂಚಿನ ಹೋತುನ ಏನ ಅಪ್ಪಗ ಒಂಜಿ ಬಾರಿ ಬಂಗೋಡಿಪ್ಪುನಗ ಎಂಗಿ ಈ ಪೊದು ಮತ ಇತ್ತನದ ಈ ಪೊದು ಅಣ್ಣಗ ಒಂಜಿ ಪೊದು ಬತ್ತಿ ಇತ್ತನು ಓ ಪಿಕ್ಚರ್ ನಮ್ಮ ಧಾರಾವಾಹಿ ಪುರ ಬರ್ಪುಂಡತ್ತ ಅಪ್ಪಗ ಐತೊಂಜಿ ಪೊಣ್ಣು ಬತ್ತಿತ್ತಲ್ಲ ಧಾರಾವಾಹಿದ ಏನ ಆ ಒಂದು ತೀರ ಪೊದು ಇತ್ತ ಪೊದು ಬತ್ತನಿಗೆ ಪಂಡ ಪೊದು ಅಂಡ ಫೋನ್ ಬತ್ತನಿಗೆ ತೂಕ ಅಂಚ ಉಂತ ಇಂತ ಅಂಚುಗುಲ್ಲೆ ಎಂಕ್ಲ ಮುಲ್ಪೈತ ಪಾತೇರದು ಪುರ ಆವಡತ್ತ ಇರೆ ಪೊದು ಬಾಂಡ ದಂಡ ಅಂಚ ತೀರ ಬತ್ತನೆ ಅತ್ತತ್ತು ಎಂಕ್ಲೆ ಫೋನ್ ಬತ್ತದು ಮುಲ್ಪ ಪಾತೇರದು ಬುಕ್ಕ ಅವರ ಪಾತೇರದು ಎಂಚ ಎಂಚ ಆಪುಂಡು ತೂಕ ಎರಡು ದಾದ ಪಾತೇರ ಉಂಡು ತೂಕ ಸುರುಕ ಐತೆ ಪೊದು ಪಾತೇರನೆ ಫೋನ್ ಮಲ್ತೇರ ಅತ್ತ ಕೇಳುಂಗ ಪಾತೇರ್ಗ ಹಲೋ ನಮಸ್ಕಾರ ನಮಸ್ತೆ ಚೂರು ಗಟ್ಟಿ ಪಾತೇರ ಬರ ಅಂದ್ ಕೇನೊಂದಿಜ್ಜಿರ್ನ ವಾಯ್ಸ್ ಹಲೋ ಕೇನುಜೆ ಐತೆ ಕೇನೊಂದು ಸ್ವಲ್ಪ ಇರೋ ಬುಧರ ಎಂಚ ಬನ್ಪಾರ ಎನ್ನ ಹೇಮಂತ್ ಬಂದದೆ ಹೇಮಂತ್ ಬಂದದು ಹೇಮಂತರೇ ಒಲ್ಪರ್ದು ಕಾಲ್ ಮಾಡ್ತಾರೆ ಹಲೋ ಹಲೋ ವೇಣೂರದು ಬಾತೇರ್ನಾ ವೇಣೂರದು ಫೋನ್ ಮಲ್ತೇರೆ ಹೇಮಂತರೆ ಫೋನ್ ಮಲ್ತೇರಿಗೆ ವೇಣೂರದು ಹೇಮಂತರೆ ಇನಿ ನಮ್ಮ ಸ್ಟುಡಿಯೋ ಪುರಂದರನೆ ಬತ್ತು ಕೊಳ್ಳದೇರು ನಂದು ಗೊತ್ತಾಂಡ ಆಚೆ ಗೊತ್ತಾದೆ ಫೋನ್ ಮಾಡ್ತಾರೆ ನಂದು ಅವೇ ಪುರಂದರನ ಒಂಜಿ ಪೊದು ಅವಡಿಗೆ ಅಂದ ಅವೇ ಡೈರೆಕ್ಟ್ ಪುರಂದರನಡನೆ ಪಾತೇರ್ ವರ ಅಂದ್ ಅವಂದ ಹೇಮಂತರೆ ಕೊರ್ಲೆ ಎರಡು ಕೊರ್ಲೆ ದಾನೆ ಹೇಮಂತನ ಓ ಹೇಮಂತ್ ಓ ಎಂಚಲ ಮಗ ಯಾನ್ ಹುಷಾರ್ಲೆ ಬ್ರಂದಣ್ಣ ಇರೆಂಚಲರ್ ನಾನು ನಿನ್ನ ಆಶೀರ್ವಾದ ತಲದಂದರಜ್ಜಿ ತೂದು ಬಲೆತ್ತ ನಕಲು ಓ ಎಲ್ಲ ಪ್ರಾರ್ಥಿಸಿದ ತೂದು ಬಲೆತ್ತ ನಂದೆ ಎನ್ನ ಪ್ರಾಯ ನಿಕ್ಲಾತ ನೋಡದ ಇಜ್ಜಪ್ಪ ಬಗಲ್ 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 ಇದು ಪುರ ನಾನು ಎಂಚಿನ ಫೋನ್ ನೋಡಿರಗಿತ್ತೆ ಎಂಚ ಇಪ್ಪೋಡು ಏತು ಪ್ರಾಯ ಇಂತೆ ನಾನ ನಾಡೋಡ ಅತತ್ತೆ ಉಪ್ಪಿನಂಗಡಿ ಹಿರೇ ಬಂದು ಅಚ್ಚುತನ್ನಡ ಕೆಲವು ಪೋದುಕುಲ್ಲ ಅಂಚ ಅರೆಟ ಉಂಡುಗೇನಾ ಅರೆಟ ಪುರ ಪೊದುತ್ತ ನಂಬರ್ ಉಂಡುಗೇನಾ ಆಡ ಪೂರ ಪೊದುತ್ತ ನಂಬರ್ ಉಂಡು ಅಂಚ ನಿಕ್ಕ ಹರ್ನಂಜಿ ಕಾಂಟ್ಯಾಕ್ಟ್ ಆಯ್ನ ಅವಲ್ಲಿ ಅಂದು ಅವೇ ನಂಗೆ ಪೊದು ಅನ್ನ ತೂಡಕ್ ಮತ್ತೆ ಈನ ಬಗ್ಗೆ ಒಂಚೂರು ತೆರಿಯೊಂದ ಅಂತ ತೆರಿಯೊಂದು ಫೋನ್ ಮಾಡ್ತಾನ ಒಂಜಿ ಬಾರಿ ಪೊರ್ಲು ಬೋಡು ಮಗ ಅಂದ ಒಟ್ಟಾರೆ ಪೊದು ಮನ್ಪುಣತ್ ಒಂಜಿ ಕಂತನ ಪೊಣ್ಣು ಆವಡು ಇಂದು ಗೊತ್ತುಂಡತ್ತಾನಿಕ್ಕೆ ಎನ್ನ ಬಗ್ಗೆ ಟೀಚರ್ ಆಗ್ಬಿಟ್ಟೆ ಟೀಚರ್ ಕಲ್ತನ ಟೀಚರ್ ಅವಡು ಟೀಚರ್ ಜಾಸ್ತಿ ಕಲ್ತಿಪ್ಪೇರು ಅತ ಅಂಚ ಒಂಜಿ ಚೂರು ಕಲ್ತನ ಒಂಜಿ ನಾಡು ಮಗ ಈ ನಾಡು ಅವೇ ಕಲ್ತನೇ ಟೀಚರ್ ನಕ್ಲ ಕಲ್ಪೋಡ್ ನಿಜ ಯಾಕೆ ಕೂಡ ಕಲ್ತಿಪ್ಪೇರು ಬಾಕಿ ಕಲ್ಪೋದ್ ಇಪ್ಪೇರು ಅಂದು ಕಲ್ಕುನವಲ್ಲೋಡ ಇಲ್ಲದೊಳಯ ಹಲೋ ಹೇಮಂತ್ ಹಲೋ ಹೇಮಂತರೆ ಇರು ಪಾತೇರ್ನ ಕೇನೊಂದಿಜ್ಜಿ ಹೇಮಂತರೆ ಹಲೋ ಕಾಲ್ ಕಟ್ಟಂಡ್ ಹೇಮಂತೇರ್ನ ಕಾಲ್ ಕಟ್ಟಂಡ್ ಅರಿತ ಇರೆಗ ಪೊದು ನಾಡಿರ ಅರ್ಜೆಂಟ್ ಬಲ್ತಿರೋದು ಇರ್ ಪೂರ ಡೀಟೇಲ್ ಪಂಡರತ ಕಲ್ತನ ಅವಡು ಒಬ್ಬರ ಕಲ್ಪೋಡಪ್ಪ ಅದ ಅವೇ ಪ್ರಾಯತನ ಕಲ್ತನ ಪುಣ್ಣ ಅವಡು ತೋಜುಂಡು ಇರ ಪ್ರಾಯ ಕೇನ ಹೆಂಗ್ ನೆಂಪಂಡ್ ಪ್ರಾಯ ಏತ ಅಂಡ್ ಏನ ನಂದಂದು ಐನು ಆಜಿ ಬಂಡ ಜೋಕುಲು ಇರೆಗೆ ತುಂಬ ಜೋಕುಲು ಒಣ್ಣೊಂದುಲ್ಲಾರ ಅತ್ ಪ್ರಾಯ ಒಣ್ಣೊಂದುಲ್ಲಾರ ಇರ್ನ 55 ಆಜಿ ಸನ್ನಿ ಮೀರ್ದು ವೈರಾಣಿಕ ಡಬ್ಬೆ ಇರೆ ಒಂಜಿ ಪ್ರಾಯ ಪಣಿಯರ್ಲ ಇರೆ ಈ ಪ್ರಾಯ ನಾಚಿಕೆ ಆಪನೆ ಅವಲಿಯಪ್ಪ ಆಂಡ್ಲ ಉಯ್ದವ ಒಂಜಿ ಡ್ರಮ್ಮುಗೆ ಬೂರ್ ನೆಡ್ದ ಇರತ್ತ ಈ ನಮನೆ ಬಲ್ದಾತನ ಆಂಡ್ಲ ಒಂಜಿ ಅವೇ ಇರ ಐನಾಜಿ ಬಣ್ಣಗ ಎಂಕ ಆಶ್ಚರ್ಯ ಇರೆ ಒಂಜಿ ಪ್ರಾಯ ಪಣಿಯರ್ಲ ಈ ಪ್ರಾಯಡು ಒಂಜಿ ನಾಚಿಕೆ ಆಪನೆ ಅವಲಿ ಅವಡು ಇರ ಮಗನ ವಿಷಯ ಪಣ್ಣೊಂತಾರೆ ಮಗನ ಅತಿತೆ ಅವೇ ನೆಕ್ಕು ದುಂಬು ಓಲು ಅವೇ ಪೊದು ಓಲು ಅವೇ ಎಂಕ ಈ ಧಾರಾವಾಹಿದ ಒಂಜಿ ಪೊಣ್ಣು ಬತ್ತಿತ್ತಲ್ಲ ಧಾರಾವಾಹಿದ ಪೊಣ್ಣು ಪೋದು ತೂದು ಪುರ ಅಂದು ಬತ್ತುಂಡು ಬತ್ತದನಗ ಎನ್ನ ಅಮ್ಮೇರೆ ಏಂಡೇರು ಎಂಚ ಆವಾಂದು ಎಂಕವು ಸಮಾಧಾನ ಐಜಿ ಪಂಡ ಅಗ್ಲು ಪುರ ನಿನ್ನ 4 ವರ್ಷ ಒಂಜಿ ಮೂಜಿ 4 ವರ್ಷ ಪುರ ಖರೀದ ತಾಕ್ಲು ಪೆದ್ದುನ ಪಂಡ ಅಗ್ಲು ನಮಕ್ ಬೋಡ್ನಾಗ ಬೆದ್ದು ಅಗ್ಲೆಗೆ ಬೋಡಿ ದಾರ ಇಟ್ಟು ಪೆದ್ದುನ ಅಂಚ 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 ಇನ್ನು ಏನು ಬೊಡ್ಚಿ ಅಂಡೆ ಅವು ಬೊಡ್ಚಿ ಅಂಚ ಐದು ಬುಕ್ ಅಂದ ಇಂದು ಏನು ನಮ್ಮ ಬೀಜದ ಫ್ಯಾಕ್ಟ್ರಿಗೆ ಬೇಲೆಗೆ ಒಣಗ ಒಂದು ತಿಕ್ಕನಂದ ಕುಸುಮ ತಿಕ್ಕನೆ ಮಂಡ ಲವ್ ಮ್ಯಾರೇಜ್ ಬಕ್ಕ
ಲವ್ ಎಂಕಲ್ನ ಲವ್ ಅಪಗಾರ ಪೂರ ಬಾರಿ ಬಂಗ ನಿನ್ನ ಲವ್ ಬಂಡಲ ಎಂಚ ಎನ್ನ ಇಲ್ಲಲ್ಲ ಗೊತ್ತಂಡ ಎಂಕು ದೊರಿಪೀರು ಆನ ಇಲ್ಲಲ್ಲ ಗೊತ್ತಂಡ ಅಲೆ ದೊರಿಪೀರು ಆ ಎಂಕಲ ಬಾರಿ ಕಂಡದು ಪೂರ ಪಾತೆರೊಂದಿತ್ತನ ಅಂಚ ಆಲುಂಜಿ ಪೋಯ್ಡ ಬಾರಿ ಬೇಚಾರ ಪಾರ ಪಂಡ ಮಗೆ ಬ್ರಾದ್ ತೀರಿ ಬೇಜಾರಂತ ನೋಡ್ಚಿ ಅಂಚಿನ ಪುರ ಸಮಸ್ಯೆ ನಡಪುನು ಲೋಕೋಡು ದಾಲ ಮನ್ ಪೆರಾಪುಜಿ ಅಂಡ್ಲ ಎಡ್ದುಕ್ಕ ಇತ್ತ ಒಂಜಿ ಮದಿಮೆ ಆವಡು ಪಂಡ್ಪುನ ಒಂಜಿ ಆಸೆ ಓಕೆ ಎಡ್ದುಕ್ಕ ಅವೇ ಅವು ಆಯ್ಬುಕ್ಕ ಲವ್ ಮಿನಿಮಲ್ ತರ ಓಕೆ ಯಾರು ದಾಲ ಮನ್ ಪೆರಾಪುಜಿ ಅತ್ತ ಆಲಿತೆ ಪೋಯಿನ ವಂಡಲ ಒಂಜಿ ಪೋಯಿನ ಎಂಚನ ಒಂಜಿ ಮನಸ್ಸು ಒಂಜಿ ಬೇಜಾರು ಉಂಟೆ ಅತ ಅಂಚ ಉಪ್ಪುನಗೆ ಏನೊಂಜಿ ಒಂಜಿ ಮನಸ್ಸು ಒಂಜಿ ಎನ್ನೋಡೆ ಅಲ್ಲೇನು ಒಂಜಿ ಗಲಿಗೆ ಎನ್ನೋಡತ ಅದು ಬೇಜಾರು ಪನ್ಪುಣೇನು ಅದು ಅಲಂಜಿ ಪೋಯಿನ ವಂಡ ಬಾರಿ ಬಂಗುಡು ಆನಿ ಸೈತ ನಾನಿ ಒಂಜಿ ಬಾರಿ ಬಂಗುಡು ಅಲ್ಲ ಹೋತನ ಎಂಕವು ಬಾರಿ ಬಿಮ್ಮನ ಮನಸ್ಸು ಬೇಜಾರು ಅಂತ ನೋಡ್ಚವೆ ಓಕೆ ನನೊಂಜಿ ಕಾಲರ್ ಉಳ್ಳೇರಿಗೆ ತು ಕಾರಡ ಪಾತಿರಂಗ ಬೇಜಾರು ಅಂತ ನೋಡ್ಚಿ ಇಂಚಿನವರ ನಡಪನ ಇಲ್ಲೋ ಕೊಡು ಪೊದು ತೂದೆ ಬತ್ತನೆ ಹೇಗೆ ನಂಬಿ ತುಕ ಕೇನ್ ಕಾರಡ ಪಾತಿರಗ ಹಲೋ ಹಲೋ ನಮಸ್ತೆ ಇರೋ ಪುದರದ ಮನ್ಪರ ಹಲೋ ಅಚ್ಯುತ ಬಿಸಿ ರೋಡು ಅಚ್ಚುತೇರ ಕಾಲ್ ಮಲ್ತೇರಿಗೆ ಹಲೋ ಅಚ್ಚುತೇರೆ ಒಲ್ಪಡ್ದ ಕಾಲ್ ಮಲ್ತಾರೆ ಬಿಸಿ ರೋಡು ಒಲ್ತು ಬಿಸಿ ರೋಡ್ ಬಿಸಿ ರೋಡ್ ಅಚ್ಚುತೇರೆ ಕಾಲ್ ಮಲ್ತಾರೆ ಅಚ್ಚುತೇರೆ ಒಂದು ನಮ್ಮ ಪುರಂದರಣ್ಣೆ ಸ್ಟುಡಿಯೋ ವಿಷಯ ಗೊತ್ತುಂಡಿರೇಗ ಅದೇ ಗೊತ್ತುಂಡು ಒಂಜಿ ಪೊದೋಡು ಬಂದು ನಮ್ಮ ಸ್ಟುಡಿಯೋ ಕುಳ್ಳತೇರೆ ಪಾತಿರ್ಲಿ ಪುರಂದರಣ್ಣ ತು ಕೇಳ್ನ ಎರಡ ನಮಸ್ಕಾರ ಅಣ್ಣ ನಮಸ್ಕಾರ ಅಣ್ಣ ಪುರಂದರಣ್ಣ ಓ ಓ ಓ ಪೊದುಂಡಾಡ ಆತ ಅಂದಂದ್ರೆ ಎಂಚೊಳ್ಳಾರೇರು ಓ ಏರು ಎಂಚೊಳ್ಳಾರೆ ಸೌಖ್ಯನಾ ಏನು ಸೌಖ್ಯನೇ ಪೊನ್ನಾಗೆಂಚ ಉಂಡು ಓ ಪೊನ್ನಾಗೆಂಚ ಉಂಡ ಸಂದರ್ಜಿ ಸರಳು ಎಂಚ ಕಲ್ತನವಾ ಮುಖ ಈರೆಗೆ ಪೊದು ಅವನನ್ನು ಬಂದಾರತ್ತ ಪುರಂದರಣ್ಣ ಓ ಓ ಎಂಚ ಪೊದು ಅವನನ್ನು ಬಂದಾರತ್ತ ಅಂದಂದು ಅವು ಎಂಚಿನ ಪೊದು ಅವಳನ್ನ ಈರೆಗೆ ಎಂಚಿನಂದು ಕೊಂಡ ಈರೆಡಲೈತೆ ಪೊದು ರೆಡಿ ಜೋಡತ ಅಂದಪ್ಪ ಏನೈತೆ ಬ್ರೋಕರ್ ಪೊದುತ ಬ್ರೋಕರ್ ಏನು ಪಾತ್ರನ ಈರು ಬ್ರೋಕರ ಅಂದಪ್ಪ ಬಿಸಿ ರೋಡದ ಹಚ್ಚುತ್ತೀರತ ಪುದರ್ ಹಚ್ಚುತ್ತೆ ಹೊಡುತ್ತೆ ಅಂದಪ್ಪ ಈರೆಗ ಸುಳ್ಯದಂಚಿರ್ನಲ್ಲ ಕಾಂಟ್ಯಾಕ್ಟ್ ಉಂಡ ಅಂಚಿ ಬಾರಿ ಪೊನ್ನುಳ್ಳಾಗೆ ಎಂಜಣ್ಣ ಈರ ಈ ಸುಳ್ಯದಂಚಿ ಪುರ ಬಾರಿ ಪೊನ್ನುಳ್ಳಾಗೆ ಪೊರ್ಬರ್ಲುದ ಉಳ್ಳಪ್ಪ ಉಳ್ಳ ಎನ್ನಟ ಸಾಧಾರಣ ಒಂಜಿ ಈರೆಗೆ ಏತು ವರ್ಷದ ಪೊದು ಅವಳು ಓ ಏತು ವರ್ಷದ ಪೊದು ಅವಳು ಹೇಗೆ ಒಂಜಿ 17 ಓಹೋ ಅಂಚಿನ ಅವಡ ಅಂದ ಎನ್ನಟ ಒಂಜಿ ವರ್ಷ 100 ವರ್ಷ ಮಟ್ಟ ಉಂಡು ಈರೇಡ ಅದೇ ಅಂದಂದು ಆತ ಪೊದುಳು ಓ ಎಂಕೊಂಜಾಯ್ತು ತಿಕ್ಕಂದ ತಿಕ್ಕು ತಿಕ್ಕು ಐಕೆ ಎಂಚ ಈರೆಗೆ ಎಂಚ ಅಷ್ಟೇ ಪೂರ ಎಂಚ ಅವಡು ಕೇಳ್ಕೊ ಒಂದು ಅಂದ ಏನು ಬಾರಿ ಕಲ್ತದೆ ಅಣ್ಣ ಏನು ಬಾರಿ ಕಲ್ತದೆ ಅಂದಿ ಓ ಏನು ಬಾರಿ ಕಲ್ತದೆ ಆತ ಅಂದಂದು ಈ ಕಡಪಾರ್ಲಿಗೆ ಮಾತ್ರ ಮಿಷಿನ್ ಓದ್ತಾನ ಯಾನೆ ಬಾರಿ ಶೋಕ ಕಲ್ತದೆವು ಅಂದತ ಅಂದಂದ ಪೊಣ್ಣದಾಯ್ತ ಕಲ್ತದಲ್ಲ ಪೊನ್ನು ಸೋಕುತ್ತಾವಡ ತಾಯಿಗೆ ಓ ಪೊನ್ನು ಸೋಕುತ್ತಾವಡ ಎಂಚೆಂಚ ಪೊಣ್ಣಂಚ ಅವಡು ಸೋಕುತ್ತಾವಡ ಓಕೇನು ಜನ್ನ ಹಲೋ ಅಚ್ಚುತೇರೆ ಹಲೋ ಅಚ್ಚುತೇರೆ ಇರು ಪಾತೆರ್ನಾಗ ಒಂಜಿ ವಿಷಯ ಇಂಚಿನ ಟಿವಿ ಇಡ್ತು ಚೂರು ದೂರ ಅಂತದ್ದು ಪಾತಿರೋಡ ಅಪ್ಪ ನಿಜಿನ ಟಿವಿದ ಸೌಂಡ್ ನಮ್ಗೆ ಓವರ್ಲ್ಯಾಪ್ ಅಪ್ಪ ನಿಜಿನ ಮೊಬೈಲ್ ದಾನ್ಲ ಚೂರು ಮೊಬೈಲ್ ತೂಂತಾರ ಮೊಬೈಲ್ ಮ್ಯೂಟ್ ಮಂತ ಪಾತಿರ್ಲ ಅಚ್ಚುತೇರೆ ನನ್ನ ಇರ ಎಂಕ್ಲ ಮುಲ್ಪದಾದ ಪಾತಿರೋ ಕೂಡ ಇರ ಮೊಬೈಲ್ ಎಂಕ್ಲೆ ಕೇಂಡು ಅಂದಂದು ಈತಿ ಪೊದ್ದುನು ಪುರ ಮತ್ತೊಂದು ನಿಗ್ಲಿಂಚ ಟಿವಿದ ಎದುರು ಉಂಟು ಪಾತಿರ್ನ ಎಂಕಲ ಅಂತ ಜಾಪ್ರ ಕೆಂಡು ಬನ್ನೆ ಈರೆಗೆ ಬುಕ್ಕ ಬದಿ ಬಂಗಾರ ಪೂರ ಕಂಡಬಟ್ಟೆ ಬೋಡು ಎಂಚ ಬದಿ ಪೂರ ಜಾಸ್ತಿ ಬೋಡಾಪುಂಡು ಎಂಚ ಕತೆ ಎಂದು ತಮ್ಮಯ ಈರ್ನ ಬದಿ ಬಂಗಾರ ಬದುಂದು ಮದಿಮೆ ಆಪುಜಿ ಈರ್ನ ಬುದ್ಧಿ ಎಂಟು ಬೋಡ್ರೇನೆ ಬೋಡ್ಚಿ ಅಂದ ಈರಿನ ಪಾತ್ರೆ ಬೋಡ್ಚಿ ಬದಿ ಬಂಗಾರ ಮಾತೇರಿ ಯಾರು ಇರು ಬಾರಿ ಮಾತೇರಿ ಯಾರು ಏನು ಹತ್ತು ಮಂದಿ ಪುಷ್ಕ ಅಂಚತ್ತು ಪುರಂದರಣ್ಣೆ ಅದು ಎನ್ನ ಕೂಡ ಏನ 10 ಬಂಗಾರ 1 ರೂಪಾಯಿ ಬರ್ಚಿ ಕೊರ್ಪೆರ್ 1 ಲಕ್ಷ ಪಾಡು ಕಣ್ಮಲ್ ಅರ ಬರ್ಚಿ ಅಚ್ಚುತೇರೆ ಓಕೆ ಥ್ಯಾಂಕ್ ಯು ಅಚ್ಚುತೇರೆ ಎಂಚಿನೆ ಹಲೋ ಅಚ್ಚುತೇರೆ ಹಲೋ ಓಕೆ ಅಚ್ಚುತೇರ್ನ ಕಾಲ್ ಕಟ್ಟ ಆರು 10 ಬಂಗಾರ ಮಾತಿರ್ನು ಅಂದ್ ಆಂಡ್ಲ ಕೊರಂದ 1 ಲಕ್ಷ ಬೋಡಡ ಅದ ಅವು ಬರೀಟೆ ಕೊರುಡು
ಅಂಚ ನಡುಟ್ಟು ಗುರ್ರ ಪಬ್ಲಿಕ್ ಕೇನಿರಲ್ಲಿ ಆರು ನಡುಟ್ಟು ಕೇನ್ನ ಹಿಂಗೊಂದು ಏತ್ ಬೇಜಾರ ಅಂದ ಅಂದ ಇರ ಅಂದ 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 ಉಗ್ರ ಹೇಳ್ತೀನಿ ಅದ ಅದ ಓಕೆ ನನಂಜು ಕಾಲರ್ ಇರಕೆ ನನಂಜು ಕಾಲರ್ ಎಲ್ಲ ಪಾತಿರಂಗ ಈ ಜಲ್ಮೋಗ್ಲು ಒಂಜಿ ಪೊದು ರೆಡಿ ಆತನ ಪೊದು ಅಂದ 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 ಕುಡಂಜಿ ಕಾಲ್ ಮಾಡ್ತೀರಿ ಹಲೋ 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 ನಮಸ್ತೆ ಮೇಡಮ್ ಹೊಲ್ತು ಕಾಲ್ ಮಾಡ್ತಾರೆ ನಮಸ್ತೆ ಹೊಲ್ತು ಕಾಲ್ ಮಾಡ್ತಾರೆ ಮೇಡಮ್ ಇರು ಯಾನು ಬೆಂಗಳೂರಿದು ಬೆಂಗಳೂರು ಏನೋ ಪುದಾರಿಂಚ ಬನ್ನವರ ಚೈತ್ರ ಅಂದ್ ಚೈತ್ರ ಬೆಂಗಳೂರು ಕಾಲ್ ಮಾಡ್ತೀರಿ ಚೈತ್ರಕ್ಕ ಇರಗ ವಿಷಯ ಏನಿತ್ತದ ಗೊತ್ತುನತೆ ಅಂದ ಅರೆ ಕೊಂಚ ಪೊನ್ನ ಹೊಡಿತ್ತನತೆ ಪುರಂದರಣ್ಣ ಕೊಂಚ ಪೊದುವ ಹುಡುಗೆ ಅಂದ್ ಅಂಚ ಲೈವ್ಡ್ ಬತ್ತನ ಬನ್ನಗ ಸರಿ ಬಲೆ ಒಂಜಿ ಪೊದು ನಾಡ್ಗ ಅಂದ್ ಪಂಡ ಅಂಕ್ಲ ಅಂಚೆನಿ ಲೈವ್ಡ್ ಕುಲ್ಲದ ಉಲ್ಲೇರು ನಾ ಪುರಂದರಣ್ಣ ಲೈವ್ಡ್ ಉಲ್ಲೇರು ಪಾತಿರ್ಲಿ ಹಲೋ ಪುರಂದರಣ್ಣ ಓ ಹೇ ವಾ ಸೋಕುದ ವಾಯಿಸಿಯ ಬಾಳೆದ ಇದು ಹೀರೆ ಮದಿ ಮಾತನಕ್ಕ ಅದಕ್ಕೆ ಮದುವೆಗೆ ಓ ಹೀರನ್ನ ಮದ್ವೆಗೆ ಬತ್ತಿತ್ತಾರತೆ ಅಂದಂದಂದಂದಂದಂದಂದಂದ ಬಾರಿ ಮಲ್ಲ ಆಲ್ರೆಡಿ ಈರ್ನ ಮದ್ವೆ ನಾವು ಏನೆತ್ತ ಸೆಟ್ ಅಂತ ನಾ ಇಪ್ಪಡು ಪಡು ಪಡು ಪನೋಚಿ ಇದು ಎಲ್ಲ ಮದ್ವೆ ನಾವು ಪಲ್ಲೆ ಪುರಂದರಣ್ಣ ಓ ಓ ಓ ಓನ ಇನ್ನ ಮದ್ವೆ ಪಲ್ಲೆ ಈರ್ನ ಮದಿಮೆ ಹತ್ರ ಮೂಲತಃ ಅಲ್ಲಿ ಇಂಚಿನ ಶಾಂತರಾಮ ಕಲ್ಯಾಣ ಅಂಟಪಡು ಅಲ್ಲಿ ಬಂಡಾಡು ನಮ್ಮ ಇಂಚಿನ ಗಾಂಧಿ ವರ್ಗದಲ್ಲಿ ಪಮಿತ್ತು ಪೊಂಜು ಆವಲಿ ಅಪ್ಪ ಈರಿಗೆ ನಂಗೆ ಮರತ್ತನ ಆವಲಿ ಆತ ಅಂದೆ ಅಂದಂದು ಇತ ಈರಿಗೆ ಪುನ್ನ ಅವಡತ್ತೆ ಅಂದಂದು ಈರಿತೆ ನಾಡ್ ನಾವು ಹಂಚಿ ಬ್ಯಾಂಗ್ಳೂರು ಗಟ್ಟದವಬ್ಬ ಅಯ್ಯೋ ಓ ಈರೆ ಈರೆಂತು ಈರ ಬಾರಿ ಸೊಪ್ಪು 25 ವರ್ಷದಂಚೆನೆ ತೋಜಿಪಾರು ಎಂಚ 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 ಒಂದಿರ ಪ್ರಾಯ 25 ವರ್ಷ ಒಂದೆ ಏರ್ ಎಂಕ ಅಂದ್ ಎಂಕ ಆತೆಪ್ಪ ಐನಾಜಿ ಅಂದ್ ಆತೆ ಅದೇ ಅಂದ ಓ ಇರಗೆ ಎಂಚ ವಾಟ ಇಪ್ಪದ ಪೊನ್ನಾವಡು ಅದು ಈರಡೆ ವಾಟ ಇಪ್ಪದ ಉಂಡು ನಿಗ್ಲು ಪೂರ ಇಂಚಗೆಂಡನ್ನ ಏನ್ ಒಳ್ತುಂದು ನಾಡ್ನೊಬ್ಬ ಒಂದು ಈರು ನಡಿವಂತ ಜರ ಬಣ್ಣೋಣ ಅಂಡ ಇರಗೆ ಇಷ್ಟೇ ಪೂರ ಪೊಂಜಗಳು ಕಲ್ತಿಪ್ಪತೆ ಹಾ ಎಂಚ ಇಪ್ಪೇರು ಗಟ್ಟಿ ಇಪ್ಪೇರ ಗಟ್ಟಿ ಬಿಡ್ಲೆ ಬಿಡ್ಲೆ ಹಾ ಅಂಡ ಇರಗ ಜಾಬುದ ಬೋಡ ಇಲ್ಲ ಕುನ್ನವ ತೋಟದ ಬಜ್ಜೆ ಬೆಜ್ಜಿನವ ಅವಡ ಬಜ್ಜೆ ಬೆಜ್ಜಿನದಾಯಗಪ್ಪ ಬಜ್ಜೆ ಬೆಜ್ಜಿ ಪುನಃ ಬಾರಿ ಪ್ರಾಯದ ಪೂಜ ಒಂಜಿ 17 ಅವು ಅಂಡ ಶಾಲೆಗೆ ಕಾಲೇಜ್ ಇಡಿಪ್ಪ ಓ ಅವು ಕಾಲೇಜ್ ಪೋಂದಿಪ್ಪ ಇಂದು ಎಂಚಿನ ಕಾಲೇಜ್ ಇದೆ ಪುರ ಈ ಪುಂಜ ಮಾತೇನು ಬಡನೆ ಬರ್ಚೆಂಕಿ ಕಾಲೇಜ್ ಒಂಜಿಲ ಬರ್ಚಿ 17 ವರ್ಷದ ಪೊಣ್ಣು ಬೋಡುವನ್ನಂತ 17 ವರ್ಷದ ಪೂರ ಕಾಲೇಜ್ ಪುಣ್ಣ ಎನ್ಮನೆ ಕ್ಲಾಸ್ ಪುಟ್ಟ ನಾವು ಇದ್ದಾನ ಬೀಚರ್ ಫ್ಯಾಕ್ಟರಿ ಆಫ್ ನಾವು ಅವೊಂಜಿಲ ಇದ್ದೇನೆ ಪಾಸೆ ಜನರ ಬಂಜೋ ಇರ ಬೆಂಗಳೂರು ದಿನಕ್ಕೆ ಫೋನ್ ಆಗಿನಾವಲ್ಲಿ ಇಂಚ ಇಚ್ಚಿನ ಪೋತನ ಪುರ ಮಾತಂದು ಆಂಧ್ರ ಪುರ ಪುರಂದರನ ಆಟ್ಲ ಒಂದು ಪುಸ್ಕೊಂಡ್ ಪುಣ್ಣ ಒಂದು ಚೈತ್ರ ಬಾಯಿ ಬೊಬ್ಬೆ ಮಾಡುವಾರೆ ಪಕ್ಕಾಡಿ ಚಂದ್ರ ಓಕೆ ಬರ್ರೆ ಊರ್ಗು ಹಲೋ ಚೈತ್ರಕ್ಕ ಹಲೋ ಹಲೋ ಚೈತ್ರಕ್ಕ ಚೈತ್ರಕ್ಕ ಓಕೆ ಚೈತ್ರಕ್ಕ ಇರಾಗಿತ್ತೆ ನಮ್ಮ ಪುರಂದರಣ್ಣಗ ಪೊದು ಆ ಟೈಪ್ ಪೊದು ಆಡೋದು ಗೊತ್ತಾಂಡತೆ ಒಂಜಿ ಪೊದುನಾಡ್ದು ಐನಾತು ಬೇಗ ಒಂಜಿ ಪೊದುನಾಡ್ದು ನಮ್ಮ ಪುರಂದರಣ್ಣಗ ಇತ್ತು ನಂಜಿ ಮದ್ಮೆ ಮಲ್ಪುಗ ನಮ್ಮ ಥ್ಯಾಂಕ್ ಯು ಚೈತ್ರಕ್ಕ ಕಾಲ್ ಮಲ್ತನೆ ಇಂಚನೆ ಕಾಲ್ ನನಲ ಕಾಲ್ ಮಲ್ತೊಂದಿಪ್ಪುಲೆ ನಮ್ಮ ಕಾರ್ಯಕ್ರಮ ತೋಂದಿಪ್ಪುಲೆ ಪಾತಿರೊಂದಿಪ್ಪುಲೆ ಥ್ಯಾಂಕ್ ಯು ಚೈತ್ರ ಕಾಲ್ ಮಲ್ತನೆಗ್ ಪುರಂದರಣ್ಣ ಪೊದು ಆರೊಂಜಿ ಬಾರಿ ಶೋಕಡೆ ಪಂಡೇರು ನನ್ನ ಒಂಜಿ ಕಾಲರ್ ಉಳ್ಳೇರಿಗೆ ಆರಡಲ ಪಾತಿರಂಗ ಒಂಜಿ ಪೊದುನಾಡ್ದಿರ ತೂಕ ಹಲೋ ಹಲೋ ಓಕೆ ಕಾಲ್ ಕಟ್ಟಂಡ್ ನಾಡಿರ ಪೋಯಿರ್ತ ಜೋಡು ಇರ ಕಲ್ತ್ ದೇವಂಡಾರೆ ಕಡೆ ಅಂಚೊಂಜಿ ಎತ್ ಕಲ್ತದಾರ ಒಂಜಿ ಕೇನ್ ಗಂದಂಡ್ ಡಿಗ್ರಿ ಅದು ಬಿಎಸ್ಸಿ ಅದು ಎಂಎಸ್ಸಿ ಅದು ಪಿರ ಡಿಗ್ರಿ ಐನ ಕೂಡ ಅಂಚ ಮಸ್ತ್ ಕಲ್ತದಾರಪ್ಪ ಓಕೆ ಇನ್ನ ಕಲ್ತನ ಬಗ್ಗೆ ಬುಕ್ಕೆ ಬಾತಿರಗ ಒಂಜಿ ಕಾಲ್ ಅವ್ರಲ್ಲ ಯಾರಲ್ಲ ಬಾತಿರಂಗ ಹಲೋ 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 ಚೂರು ಜೋರುಡೆ ಪಾತಿರ್ಲೆ ಕಾಲ್ ಮಲ್ತನಕ್ಲ ಪುರ ಇರ್ಲ ಹಲೋ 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 ನಮಸ್ತೆ ಇರ್ನ ಪುದರ್ ಎಂಚ ಪನೊಲ್ಯಾ ನಿಶಾಂತ್ ಬಂದೆ ಎಂಚ ನಿಶಾಂತ್ ಸುಳ್ಳಿಯಾರ್ದು ನಿಶಾಂತ್ ಕಾಲ್ ಮಲ್ತದೇರೋ ನಿಶಾಂತರೇ ಏನಿತ್ತ ವಿಷಯದ ಗೊತ್ತುಂಡತೆ ಪುರಂದರಣ್ಣೆ ನಮ್ಮೊಟ್ಟುಗೊಲ್ಲೇರೆ ಪುರಂದರಣ್ಣ ಒಂಜಿ ಪೊದು ಅವಡಿಗೆ ಆರ್ಡನೆ ಡೈರೆಕ್ಟ್ ಬಾತಿರ್ಲೆ ನಿಶಾಂತರೇ ಪುರಂದರಣ್ಣ ನಿಶಾಂತರೇ ಕಾಲ್ ಮಾಡ್ತಿದ್ರು ಎಂಚಲ್ಲ ಮಗ ಓ ಉಸಾರ್ಲೆ ಬಕ ಇರಿಂಚಲ್ಲಾರೆ ಆನಂದ ನಿನ್ನ ಪುರ ಈ ಅಪಗ ತೂದತ್ತ ಚೂರು ಚೂರು ಅಲ್ಲ ಬುಳ್ದಾತನಂದವಾ ಅಂದಪ್ಪ ಇರೆಗೆ ಎಂಜಿನ ಪೊದು ಅವಡಿಗೆತಿ ಓ ಇರೆಗೆ ಪೊದು ಅವಡಿಗೆತ ಅಂದ ಇಂಕೊಂಜಿ ಪೊದು ಅವಡು ಮಗ ಪೊದು ಅವಡು ದಾಯ್ತಾ ಅನ್ಬಿಡಮನದ ಪ್ರಾಯ ಆತನಂದವಾ ಒಂಜಿ ಮದಿಮೆ ಆತನಲ್ಲ ಒಂದ್ ಪರಿ ದುಂಬು ಇರೆ ಪೊದು ಇರೆಗೆ ಓ
ಒಂಜಿ ಮಾತಿ ಮ್ಯಾತ್ಂಡದೆ ದುಂಬು ಒಂಜಿ ಪೊದುಗೋಡು ಅನ್ನ ಇಂಚ ಬಂಡ ಅವು ಎಂಚ ಹೋತು ನಮಗ ಅವು ಒಂಜಿ ಪೋತುನುಂದ ಅವು ಒಂಜಿ ದೇವಿರು ಕೊಂಡೊತ್ತಿರುಂದ ನಾನೊಂಜಿ ಅವಡತಾ ಓ ಅಂಚ ಅಂಚ ಜಾವಜಿ ಮನಸ್ಸು ಕೊಂಚ ಬೇಜಾರು ಎಂಕ ಅವು ಉಂದ ಅವ ರಪ ರಪ್ಪ ಬಿ.ಪಿ ಏರ್ನವ್ರ ಕೋಪ ಆರ್ಪುನ ಕೆಲವರೆರಡು ಬೆಚ್ಚಾಡು ಬಾತೇರ್ನ ಅವು ಮತ್ತೆ ಒಂಜಿ ಬಿ.ಪಿ ನಿನ್ನ ಬದು ಹಂಚಿನ ಅವು ನಿನ್ನ ಬದು ಅಲ್ತಾ ರಪ್ಪವ ನೋಡಿ ಅತ್ತತ್ತಿ ಈಗ ಪ್ರಾಯದಲ್ಲಿತ್ತೆ ಓ ಸಣ್ಣಿ ಮೀರ್ದ್ವೇರ ಐನಾಜಿ ಮಗ ಐನಾಜಿ ಬಂಡ ನಿಕ್ಕೈಟಿ ಇರುವಳ ಸೇರ್ಸವಳಿ ಮುಪ್ಪಳ ಸೇರ್ಸವಳಿ ಐವಳ ಸೇರ್ಸವಳಿ ಏನನ್ನ ತೂಳ ಸೇರ್ಸಲ್ಲ ಓ ಅಂಚ ಅಂದಂದ ನೀನು ವರ್ಷದ ಏತ್ ವರ್ಷದ ಪೊದು ಬೋಡಿಸ್ತೀರಿ ಎಂಕೊಂಜಿ ಬಾರಿ ಸೋಕುದ ಪೊನ್ನವಡು ವರ್ಷೋನಿ ಏನು ತೂಪುಜಿ ಆನನ ವರ್ಷ ಕೇಂದ್ರ ಬಲ್ಲಿಗೆ ಪೊನ್ನನ ಸಂಬಳ ಕೇಂದ್ರ ಬಲ್ಲಿಗೆ ಸರಿಯಾತನ್ನ ವಿಷಯ ಅಂದ ಏ ಅಂಚತ್ತ ಡಬ್ಬೆ ಆನನ ಸಂಬಳ ಕೇಂದ್ರಲ್ಲಿ ಪೊನ್ನನ ಈ ಜನ ಏರಿಯಾ ಇದೆ ಕಡ ಕುಡ್ದು ನಮ್ಮ ಭಾಷೆ ಜನ ಏನಿಂಕ್ ಪ್ರಾಯದಾಗೆ ಗೊತ್ತುಂಡು ಅಂದ ಹಿರಿಯ ಗೊತ್ತಿಪ್ಪುಂಡದ ಹಿರಿಯಕ್ಲು ಬಣ್ಣಗೆ ಅಂದಂದು ಪನೋಡಾಪುಣ ಎಂಕ್ಲಲ್ಲ ನಾನು ಅಂದು ನಿನ್ನ ಏತು ವರ್ಷದ ಹಲೋ ಓ ಇರೆಗೆ ಎಂಚಿನ ಕಲ್ಪನೆ ಪೊನ್ನ ಅವಡ ಇರೆಗೆ ಕಲ್ಕುನ ಬರ್ಚಣ್ಣ ಏನ್ ರಾತ್ರಿ ಜೆತನಿದಿರೋಡತ್ತೆ ಕಲ್ಕನ ಎಂಚ ಅತ್ತೆ ಓ ಕಲ್ಪನೆ ಮಂಡ ಓದುದನ ಪೊನ್ನ ಅವಡ ಅಂದು ಅಂದಂದು ಇಂದು ಖಾಲಿ ಓದು ನೇರಂದಣ್ಣ ಎಂಗಲ್ಲ ಇಲ್ಲದ ಬೆಂದ್ರ ತೊಟ್ಟಿ ಅದು ಊದಿಯರ್ಲ ಗೊತ್ತಿಪ್ಪೋಡು ಚೂರು ಅದೇ ಈರ್ನ ಪೊಣ್ಣು ರೆಡಿ ಆತನಾ ಓ ಒಂಜಿ ನಾಡದಿಲ್ಲೋ ಎಂಚಿನನ್ನ ಕೈ ಜಾರ್ದು ಹೋಯ್ನ ಜೋಕ್ಲೇನ ನಾಡ್ಲೇಕ ನಾಡೋರತ್ತ ನೀಲೇ ಸಮೌಂಡೆ ಎಂದು ಜಾತ್ರೆದಲ್ಲೋ ಲರಣ್ಣ ಇರು ಭಾಷೆ ಚಂದ್ರನ ನಿಶಾಂತ್ ಬಲ್ಲೆ ಬಲ್ಲೆ ಓಕೆ ನಮ್ಮ ಪುರಂದರಣ್ಣ ಕೊಂಚ ಪೊದುನಾಡ್ಲಿ ಆಯ್ನತ್ತು ಬೇಗ ನಾಡ್ಕ ನಾಡ್ಕ ಅಂಚನೆ ನಮ್ಮ ಕಾರ್ಯಕ್ರಮಗಳ ಕಾಲ್ ಮಲ್ತೊಂದಿಪ್ಪಲೆ ನಮ್ಮ ಕುಸಾಲ್ ಪಾತ್ರ ಒಂದಿಪ್ಪಲೆ ಕುಸಾಲ್ ಪಾತ್ರ ನಂಚಿನ ಒಂದು ಟೈಮು ನಮ್ಮ ಒಂದು ಕುಸಾಲ್ ಪಾತ್ರ ಒಂದಿಪ್ಪೊಡಿಗೆ ಪಲ ಕಾಲ್ ಮಲ್ತನೆಗೆ ಥ್ಯಾಂಕ್ ಯು ನಿಶಾಂತ್ ನನ್ನತ್ ಕಾಲ್ ಮಲ್ತೊಂದಿಪ್ಪಲೆ ನಿಶಾಂತ್ ಇರಲ್ಲ ಇರೆಗೆ ಪೊದು ನಾಡ್ಪೇರು ಬಂದಿರ ಅಂಚ ಏನಿರ್ತಾರ ಈತ್ನಾಡ ಕಾಲ್ ಮಲ್ತನಕ್ಲು ಪೂರ ಪೊದು ನಾಡ್ನಾಕ್ಲಿ ಅಂಚ ನನಂಜಿ ಕಾಲರ್ ಇರೆಗೆ ಕಾಕಲ್ಲ ಆರ್ಡರ್ಲ ಪಾತಿರ್ಕ ಹಲೋ ಹಲೋ ಓಕೆ ಕಾಲ್ ಕಟ್ಟಾನಿಗೆ ಕಾಲ್ ಮಲ್ಪನ ಕಾಲ್ ಕಟ್ಟಾನಿಗೆ ಅವು ಎಂಕ್ ಮದಿಮೆ ಆತಜಿ ಅವಡು ನುಲ್ಲೆ ಅಲ್ಲ ಎರಡು ಪಾತೆರ್ನ ಎಂಕ್ಲಂಜಿ ಮದ್ಮೆ ಅವಡನ್ ತೋಜೊಂದುಂಡು ಓಕೆ ವೀಕ್ಷಕರೇ ಕಾಲ್ ಮಲ್ಪನಕ್ಲೆ ಕೊಂಜಿ ಎಲ್ಲಿಯ ವಿನಂತಿ ನಿಕ್ಲೆ ಕಾಲ್ ಮಲ್ಪನಗ ನಿಕ್ಲೆ ಟಿವಿ ತೂವೊಂದಿತ್ತಾರಂದ ಟಿವಿದ ವಾಲ್ಯೂಮ್ ಮ್ಯೂಟ್ ಮಲ್ತ ಪಾತೆರ್ಲೆ ಅಂಚನೆ ಮೊಬೈಲ್ ನಿಕ್ಲೆ ತೂವೊಂದು ಕಾಲ್ ಪಾತೆರ್ನಿತ್ತಾರನಲ್ಲ ಅಂಚನೆ ಮೊಬೈಲ್ ಚೂರು ದೂರ ಉಂತದ ಕಾಲ್ ಮಲ್ಪಲೆ ದಯಪಂಡ ನಿಕ್ಲೆ ಪಾತೆರ್ನವಲ ಮುಲ್ಪ ನಿಕ್ಲೆ ಮೊಬೈಲ್ ಡೈರೆಕ್ಟ್ ಪಾತೆರ್ನವಲ ಎಂಕ್ಲ ಮುಲ್ಪ ಪಾತೆರ್ನ ಒಂಜಿ 5 ಸೆಕೆಂಡ್ ಡಿಫರೆನ್ಸ್ ಇಪ್ಪುಂಡು ಆ ರಡ್ಡ್ ಡಿಫರೆನ್ಸ್ ಅಲ್ಪ ಮಿಸ್ ಮ್ಯಾಚ್ ಆಪುಂಡು ಎಂಕ್ಲೆ ಮುಲ್ಪ ಡಿಸ್ಟರ್ಬ್ ಆಪುಂಡು ಇಂಚೆ ನಿಕ್ಲೆ ಕಾಲ್ ಪಾತೆರ್ನ ಡಿಸ್ಟರ್ಬ್ ಆಪುಂಡು ಇಂಚ ಪನ್ನೊಂದು ಹೋಯ್ತು ನನಂಜಿ ಕಾಲರ್ ಒಳಗೆ ಯಾರ ಪಾತಿರಂಗ ಹಲೋ ಹಲೋ ನಮಸ್ತೆ ಏರ್ ಪಾತಿರಂದಲ್ಲಾರೆ ಏನು ಭುಜಂಗೇನು ಉಂಟು ಭುಜಂಗೇರಿ ಒಲ್ಪದ ಕಾಲ್ ಮಲ್ತಾರೆ ಸುಳ್ಳು ಭುಜಂಗೇರಿ ಕಾಲ್ ಮಲ್ತಾರೆ ನಮ್ಮ ಪುರಂದರನೆ ಪನ್ನೊಂದುಲ್ಲೇರು ಎರಡು ಪೋದು ಉಂಡುಗೆ ಪೊದು ಉಂಡು ಪಾತಿರ್ಲೆ ಪುರಂದರನ್ನ ಪೊದು ಎಂಚಿನ ಅವಡ್ದು ಗೊತ್ತಿಜತೆ ಎಂಚಿನ ಪೊದು ಅವಡ್ದು ಈಗ ಗೊತ್ತಿದ್ದತ ಇರಗೆ ಎಂಚಿನ ಪೊದು ಅವಡು ನರೆ ಗೊತ್ತುಜ್ಜಿಗೆ ಫೋನ್ ಅಂದ್ರ ನಾನ ಎಂಕೋರಿ ಪೊದು ಗುರ್ತೊಂದು ಪೊದು ನಾಡ್ನವ್ರು ಎನ ಗುರ್ತೊಂದು ವಿನಯರ್ ಅಂದು ಬಂದ ಆರ್ಗ ಇದ್ದ ಪೊದುಂಡು ಎಡೆ ಪೊದುಂಡ ಅಂದು ಈರು ಇಂದಿಯಾರ ಪೊದುಗೋಪಾಲಿಗೆ ಎಂದಿದ್ಯಾರ ಏರು ಪೊದುಗೋಪಾಲಿ ಅಂದು ಎಕ್ಕ ತಕ್ಕದ ಗುಣನಾಥೇರಿ ಪೊದು ಮಲ್ತೇರು ಆರ್ನಪುರ ಪರಿಚಯ ಉಂಡೋಡ ಇರಿಗತ ಅಂದಂದು ಅವಳಿ ಅಗ್ಲೇಡ ಉಂಡುಗೆನಾ ಪೊದು ಉಂಡುಗೆನಾ ಅಣ್ಣ ಭುಜಂಗೇರೆ ಪೊದು ಗೋಪಾಲ ಪೊದು ಆರ ಗುಣನಾಥರಿಗೆ ಪೊದು ಆತಿದ್ವಿ ಸರಿಗೆ ಆತಿದ್ವಿ ಅಂದು ಈರೆಗೆ ಮದುವೆ ಆತ ನನ್ನ ಇಜ್ಜಿ ಬುಕೈರ ಸಾವುಗೆ ಏನು ಪಾಸೆ ಜನರು ಬೀಪಿದ ಮಾತ್ರ ನಿಂಗಿದು ಹೊರಡಿತ್ತು ನಿಂತು ಬೆಚ್ಚಪ್ಪನ ಮುಗ್ಲು ಮದುವೆ ಆಗ್ಬಿಟ್ಟೇನೆ ಪೊದು ಗೋಡು ಬಂದರತೆ ಅಂಚೊಂಜಿ ಮಲ್ಪುಗ ಅಂದು ಆ ಪೊನ್ನನು ಏ ಪೊತ್ತೋಜವರು ಸೋಕುಲಾಲನ್ನ ಈಗ ಎಂಚಿನ ಪೊಡು ಅವ ಈ ಜನ ಏರಿಯಾ ಈ ಜನ ಭಾಷೆ ಜನ ಎಂಕೊಂಜಿ ಪೊರ್ಲ ಗಂಟು ಬೋಡು ಅಣ್ಣ ಪೊರ್ಲು ಗಂಟು ಬೋಡು ಏನು ಬಂಡ ಒಂಜಿ ನಮ್ಮ ದೆಕ್ ಡ್ರಮ್ಮುಗು ಬೂರ್ದು ಈ ನಮ್ಮನೆ ಆತನ ಅಂಚ ಬಂಡದ ಈರು ಮಂಡೆ ಚಾನ್ ಪರ್ಚೆ ಎಂಕ ಐನು ಆಚ್ ಡ್ರಮ್ಮುಗು ಬೂರ್ದು ಒಂದ ಜೇನು ಅಂದಂದು
ಅಂಚಲ್ಲ ಎಂದು ಪೂರ ಬೊಲ್ದಾತನ ಅಂಚ ಆಜಿ ಹೇಳು ಭುಜಂಗೇರೆ ಭುಜಂಗೇರೆ ಭುಜಂಗೇರ್ ಮಣಿಪುಜೇರು ಹಲೋ ಭುಜಂಗೇರೆ ಪುರಂದೇರ ಮಣಿಪುಜೇರು ಪುರಂದೇರೆ ಉಳ್ಳೇರು ಉಳ್ಳೇರು ಲೈವ್ ಒಟ್ಟಿ ಉಳ್ಳೇರು ಈರ್ನ ಪೊದು ಮಿಸ್ ಮನ್ಪೇನ ಭುಜಂಗೇರೆ ಪಲ್ಲೆ ಪುರಂದೇರ ಅದೇ ಇಂಕ ಖುಷಿ ಅಂಡಿ ಈರೊಂಜಿ ಪೊದು ನಾಡೊಂದು ಭಕ್ತನಾವಳಿ ಭುಜಂಗೇರ ಸುಳ್ಳಿ ಹೊಡ್ದು ಅದ ಭುಜಂಗಣ್ಣ ಅಂದಂದಂದು ನಮ್ಮ ಪುರಂದರಣ್ಣಗ ಹೆಂಚಿನ ಪೊದು ಆಡೊಂದು ಗೊತ್ತಾಂಡತ್ತೆ ಯಾರಿಗೆ ಪ್ರಾಯ ಆತಜಿಗೆ ಆರು ನೈತ ಡ್ರಮ್ಗೆ ಉರ್ದು ಇಂಚ ಬೊಲ್ದಾತನಿಗೆ ಯಾರನ್ನ ಕುಜಲ್ಪುರ ಅಂಚ ನಡ್ದಾರ ಒಂಜೆ ಪೊದು ನಮ್ಮ ಪುರಂದರಣ್ಣಗ ಪಲ್ಲೆ ಅವಂದ ಥ್ಯಾಂಕ್ ಯು ಭುಜಂಗ ನಾ ಕಾಲ್ ಮಲ್ತನೆಗೆ ಸುಳ್ಳ್ಯಾರ್ದು ಕಾಲ್ ಮಲ್ತೀರ ಭುಜಂಗೇರೆ ಆರಡ್ಲ ಒಂದ್ ಜಡ್ಡೆ ಪೊದು ಬಂಡೇರ್ ಬಟ್ ಇರ್ನ ಬಲ್ದು ಕುಜಲ್ತುನಾಗ ಆರೆಂಚೂರು ಡೌಟ್ ಅಂಡ ಅಂಚೆ ನಡ್ದಾರ ಓಕೆ ಇರ್ನ ವಿಷಯ ನನ್ನ ತೆರಿಂಡತ ಅಂಚೆ ನನ್ನ ಪೊದು ಬಣ್ಣೀರ್ ನಾನೊಂಜಿ ಕಾಲರ್ ಲೇರ್ ಒಲ್ಪಾಡ್ದು ಬಾತಿರ್ದೇರಿ ಏರ್ ಬಾತಿರ್ದೇರು ತೆರಿಂಗ ಹಲೋ ಹಲೋ ಓಕೆ ಕಾಲ್ ಕಟ್ ಅಂಡ್ ವೀಕ್ಷಕರೇ ಅಂದು ತೆಲಿಪ್ನ ಟೈಮ್ ತೆಲಿಪ್ನ ಪೊರ್ತು ಮಾತೆರ್ಲ ಕುಸಲ್ ಪಾತೆರ್ಗ ಕುಸಲ್ಡೆ ನಮ್ಮ ಏಪಲ್ ಇಪ್ಪೊಡಿಗೆ ಅಂಚೆ ನಡ್ದಾರ ಕುಸಲ್ದ ಟೈಮ್ ಕುಸಲೆ ಪಾತೆರ್ ಒಂದು ಇಪ್ಪುಗ ಪಂಡದ್ ಈ ಕಾರ್ಯಕ್ರಮ ಎಲ್ಲಿ ಬ್ರೇಕ್ ದೆತ್ತ ಬುಕ್ಕ ಬರ್ಕ ಸೇವ್ ಮಾಡಬೇಕು ಅಂತಾನೆ ಆಡ್ ಕೊಡ್ತಿದ್ದೀನಿ. ಗ್ರಾಮ್ಗೆ 50, 100, 200 ರೂಪಾಯಿ ಅಂತ ಹೇಳುವ ಶೋರೂಮ್ ಅನ್ನು ಯಾವತ್ತೂ ನಂಬಲೇಬೇಡಿ. ಅದೊಂದು ಟ್ರಿಕ್. ವೇಸ್ಟೇಜ್ ನಲ್ಲಿ 2-5% ಹೆಚ್ಚು ಮಾಡಿದ್ದಾರೆ ಅಂತ ಚೆನ್ನಾಗಿ ಅರ್ಥ ಮಾಡ್ಕೊಳ್ಳಿ. ಮತ್ತೊಂದು ಟ್ರಿಕ್, ಫ್ರೀ ಗಿಫ್ಟ್. ಯಾರು ಯಾವುದನ್ನು ಫ್ರೀಯಾಗಿ ಕೊಡೋದಿಲ್ಲ ಅಂತ ನಿಮ್ಗೆ ಚೆನ್ನಾಗಿ ಗೊತ್ತು. ವೇಸ್ಟೇಜ್ ಅನ್ನು ಹಲವು ಬಾರಿ ಹೆಚ್ಚಿಸಿ ನಿಮ್ ಹತ್ರನೇ ಹಣ ತಗೊಂಡು ಆ ಫ್ರೀ ಗಿಫ್ಟ್ಸ್ ನ ಕೊಡ್ತಾರೆ. ಇನ್ನೊಂದು ಟ್ರಿಕ್, ವೇಸ್ಟೇಜ್ ನಲ್ಲಿ ಕಡಿಮೆ ಮಾಡೋದು. ವೇಸ್ಟೇಜ್ ಅನ್ನು ಹೆಚ್ಚಿಸುವುದು, ಆಮೇಲೆ ಅದನ್ನ ಕಡಿಮೆ ಮಾಡೋದು. ಯಾವ್ಯಾವ್ದೋ ಆಫರ್ ಹೇಳಿ ಶೋರೂಮ್ ಬರೋ ಹಾಗೆ ಮಾಡ್ತಾರೆ. ನಂತರ ನಿಮ್ಮನ್ನ ಹೆಚ್ಚು ಬೆಲೆಗೆ ಆಭರಣಗಳನ್ನು ಕೊಳ್ಳುವಂತೆ ಮಾಡ್ತಾರೆ. ಸೊ ನೀವು ನೋಡ್ಬೇಕಾದ ವಿಷಯ ಒಂದೇ, ನೀವು ನೀಡುವ ಹಣವೆಷ್ಟು, ಮನೆಗೆ ತೆಗೆದುಕೊಂಡು ಹೋಗುವ ನೆಟ್ ವೇಟ್ ಚಿನ್ನವೆಷ್ಟು. ಇದನ್ನು ನಿಮ್ಮ ಲಲಿತಾ ಜ್ಯುವೆಲರಿಯೊಂದಿಗೆ ಟೆಸ್ಟ್ ಮಾಡಿ. ಲಲಿತಾಗಿಂತ ಹೆಚ್ಚು ಚಿನ್ನ ಯಾರು ನೀಡಿಲ್ಲ, ನೀಡೋಕ್ಕೂ ಸಾಧ್ಯವಿಲ್ಲ. ಬೇರೆ ಶೋರೂಮ್ನವರು ಏನ್ ಅನ್ಕೋತಾರೆ ಅಂತ ನನಗೆ ಚಿಂತೆನೇ ಇಲ್ಲ. ನೀವು ಮೋಸ ಹೋಗದೆ ಆಭರಣಗಳನ್ನು ತಗೊಳ್ಳೋದೇ ಮುಖ್ಯ. The Mangala Group of Educational Institutions has been bridging the gap between education and healthcare in Mangalore. Colleges under the group have nurtured the career dreams of several students. Our students have been placed in the defense sector in India as well as in renowned hospitals worldwide. Adequate amenities are provided to the students like transport, canteens and hostels. A well-stocked library, state-of-the-art laboratories, regular skill development courses, e-library system, a vast ground with focus on co-curricular and extracurricular activities are few among the support we offer. The Mangala Group of Educational Institutions offers quality courses in nursing, paramedical sciences, allied health sciences, physiotherapy, and speech and hearing. The journey of 1,000 miles starts with a single bus ride to college. Explore and experience the exceptional quality of education at Mangala Group of Educational Institutions. ಪುರಂದರಣ್ಣ ನಮ್ಮ ಇರ್ನ ಪುತ್ತನಾಡಿನ ಕಾರ್ಯಕ್ರಮ ಹೊಡಿತ್ತ ಡೈರೆಕ್ಟ್ ಕಾಲರ್ ಉಳ್ಳರಿಗೆ ಕಾಲರ್ಡನೆ ಪಾತಿರಂಗ. ಹಲೋ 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 ನಮಸ್ತೆ, ಏರ್ ಪಾತಿರಂದುಲ್ಲಾರು? ಒಂದು ಪವನ್ ಪಂಡೆ ಅಜಿತ್ ನಗರ. ಪವನ್ ಅಜಿತ್ ನಗರದ್ದು ಕಾಲ್ ಮಾಡ್ತೀರ? ಒಂದು ಪವನಣ್ಣ ಪಾತಿರ್ಲಿ ನಮ್ಮ ಪುರಂದರಣ್ಣ ಉಳ್ಳೇರು ಲೈವ್. ಪುರಂದರಣ್ಣ ನಮಸ್ತೆ. ನಮಸ್ಕಾರ ಅಣ್ಣ, ನಮಸ್ಕಾರ. ಪೊದುಗುಣತನ ಒಳಿರು ಅದ ಎನ್ನ ಪೊದುಗಂಡ. ಓ ಸೆಟ್ರೆ ಎಂಚ ಸೆಟ್ರೆ ಎನ್ನ ಪೊದುಗಂಡ ಎನ್ನೋ. ಹಾ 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 ಈರೆಗಾತಂಡ ಇಜ್ಜೆ ಇಂಕರಾನದು ಏಳು ಮಾತ್ರ ಯಾರು ಒಂಜಿ ಇರು ಬತ್ತೋನಿ ಒಂಜಿ ಎನ್ನ ಸೈಡ್ ಒಂಜಿ ಸುಮ್ಮನ ಒಂಜಿ ಗಲ್ಲಿನ. ಹಾ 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 ಕೆಲ ಉಂಡೋಡತ ಕೆಲ ಉಂಡು ಕೆಲ ನಿಗ್ಲ ಎಂಜಿನ ಬಲೆ ಬಾಡ್ಯಾರ ಫೋನಾಗ ಪೂರ 35 ಆಪುದ 32
35 ಮಿತ್ತುದ ಅಂದ ಹಾ నీకు 35 దిక్కులు అతవే నీకేనా 35 తోజమేనా నేను వీటిని మాత్రం మార్చింది కొట్టించమే నీకు భాష చెప్పనా పురందరన్న ಬೆಚ್ಚಾರಜ್ಜಿ ಕಾಲರ್ ನಗಲ ಬೆಚ್ಚಾರಜ್ಜಿ ಎತ್ತುಕೋಬೋತನಲ್ಲ ಕಂಟ್ರೋಲ್ ಅಂತೋಡ ಅವರ ಬಿಪಿ ದ ಮಾತ್ರ ಕಮ್ಮಿ ಆಪನ ಇದು ಮಾತ್ರ ತಿಂದನಲ್ಲ ಕಂಟ್ರೋಲ್ ಇಪ್ಪಡ ಅನುಡೇನಾ ಉಳ್ಳರ ಮಾರ್ಲು ಇರೆ ಓ ಪೂರ ಉಳ್ಳರ ಡಲ್ಲ ಪೂರ ಸುತ್ತಲ್ಲ ಇರು ಪೊದು ನಾಡಿಯರ ಶುರು ಮಾಡ್ತೇನೆ ಮಲ್ತಾರೆ ಏನೋ ಫ್ಯಾನ್ ಕ್ಲಬ್ ಕೂಡ ಓಪನ್ ಮಾಡ್ತಲೇ ಅವಳು ಅತ ಎಕಡ ದಡೆಯಲ್ಲ ಗಿಂಕೆ ಹಾಕ್ಯಾಡೋ ಉಪ್ಪಾಡು ಪಾಡು ಅಲ್ಲ ಮೂಲ ಜೈ ಪಾಡ ಚೇಂದ ಇರ್ನ ಫ್ಯಾನ್ ಕ್ಲಬ್ ಓಪನ್ ಆವೊಂದುಂಡು ಥ್ಯಾಂಕ್ ಯು ಪವನ್ ಥ್ಯಾಂಕ್ ಯು ಕಾಲ್ ಮಲ್ತನೆಗ್ ನಮ್ಮ ಪುರಂದರಣ್ಣಗ ಪೊದು ನಾಡಿಯರ ಫ್ಯಾನ್ ಕ್ಲಬ್ ಓಪನ್ ಎಂಚ ಪವನ್ ಹಲೋ ಹಲೋ ಪವನ್ ಅನ್ನೇ ಲಾಸ್ಟ್ ದಾದನ ಪಂಡೇರಿ ನಮಕ್ ಕೆಂಡಜಿ ಓಕೆ ಥ್ಯಾಂಕ್ ಯು ಪವನ್ ಕಾಲ್ ಮಲ್ತನೆಗ್ ನಮ್ಮ ಪುರಂದರಣ್ಣಗ ಐನಾತ್ ಬೇಗೊಂಜಿ ಪೊದು ನಾಡ್ದು ಕೊರ್ಲೆ 35 ಉಂಡು ಬಂಡಾರ ಅರಾಯ್ಕ ಬೆಚ್ಚಾಂಡ್ ಅಯ್ಯದ ಕಮ್ಮಿದಾಯ್ತು ನನ್ನ ಪಲ್ಲೆ ಮಾರ್ಲು 35 ಪ್ರಪದಾರ್ಪಣ ಆಂಡ್ ಬೆಚ್ಚಾರ ಬಲ್ಲಿ ಇರ್ನ ಪ್ರಾಯತುನಾರಿಗೆ ಪಾಪ ಒಂಜಿ 35 ನಾಡಕಂತ ತೋಜಿಂಡು ಅಂದ ಪ್ರಾಯಾತಜಿ ಡ್ರಮ್ ಉರ್ದಿಂಚಾಯ್ನ ಓಕೆ ನನ್ನೋರಿ ಕಾಲರ್ ಲೈನ್ ಡೊಲ್ಲೇರಿಗೆ ಆರ್ಡಲ ಪಾತಿರನ್ಗ ಹಲೋ ಹಲೋ ಓಕೆ ಕಾಲ್ ಕಟ್ಟಣಿಗೆ ವೀಕ್ಷಕರೇ ಐನಾತ್ ಕಾಲ್ ಮಲ್ಪನಾಗ ನಮಕ್ ನೆಟ್ವರ್ಕ್ ಇತ್ತ ನಲ್ಪ ಬತ್ತ ಪಾತಿರ್ಲ ಅಂಜನೆ ಟಿವಿ ತಗೊಂಡಿತ್ತಾರ ನಂಡ ಟಿವಿ ವಾಲ್ಯೂಮ್ ಮ್ಯೂಟ್ ಮಲ್ತದ ಪಾತಿರ್ಲೆ ನಿಕ್ಲು ಯೂಟ್ಯೂಬ್ ಸುದ್ದಿ ನ್ಯೂಸ್ ಪುತ್ತೂರು ಯೂಟ್ಯೂಬ್ ಚಾನಲ್ ನಮ್ಮ ಚಾನಲ್ ಒಂದು ಕಾರ್ಯಕ್ರಮ ತಗೊಂಡ್ಲಾರ ನಂಡ ಐನ ಮ್ಯೂಟ್ ಮಲ್ತದ ನಮಕ್ ಕಾಲ್ ಮಲ್ಪಲೆ ದಯಪಂಡ ಮುಲ್ಪ ನಮ್ಮ ಸ್ಟುಡಿಯೋಡು ಪಾತಿರ್ನವಲ ಅಂಚನೆ ನಿಕ್ಲಿಗೆ ಅಲ್ಪ ಮೊಬೈಲ್ ಕೆನ್ನವಲ ಒಂಜಿ 10 ಸೆಕೆಂಡ್ ಡಿಫ್ರೆನ್ಸ್ ಇಪ್ಪುಂಡು ಆ ಡಿಫ್ರೆನ್ಸ್ ನಿಕ್ಲಿಗೆ ಕಿರಿಕಿರಿ ಮಲ್ಪುಂಡು ಅಂಚನೆ ನಡೆದಾರ ಮೊಬೈಲ್ ಮ್ಯೂಟ್ ಮಲ್ತ ಕಾಲ್ ಮಲ್ಪಲೆ ಕಾಲ್ ಮಲ್ಪಡ ಐನಂಚಿನ ಸಂಖ್ಯೆ ನಮ್ಮ ತೀರ್ಥ ಸ್ಕ್ರಾಲ್ಡ್ ಬರೋದನ್ನು ಕಾಲ್ ಮಲ್ಪಲೆ ಕುಸಾಲ್ ಮಲ್ಪಲೆ ಪಾತಿರ್ಲೆ ನಾನೊಂಜಿ ಕಾಲರ್ ಲೈನ್ ಡೊಲ್ಲರಿಗೆ ಆರ್ಡಲ ಪಾತಿರನ್ಗ ಹಲೋ ಕೂಡ ಕಾಲ್ ಕಟ್ಟಂಡ್ ಓಕೆ ಪುರಂದರಣ್ಣ ಈ ಅಜಿತ್ ನಗರ ಒಂಜಿ ಕಾಲರ್ ಉಳ್ಳರಿಗೆ ಹಲೋ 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 ನಮಸ್ತೆ ಏರ್ ಪಾತಿರಂದುಲ್ಲಾರೆ ಕೌಶಿಕ್ ಬಂದು ಕೌಶಿಕ್ ಕಾಲ್ ಮಾಡ್ತಾರೆ ಒಲ್ತು ಕಾಲ್ ಮಾಡ್ತಾರೆ ಕೌಶಿಕರೇ ಬಂಡಾಡಿ ಇರ್ತ ಕೌಶಿಕರ್ ಕಾಲ್ ಮಾಡ್ತಾರೆ ಇಂತ ವಿಷಯ ಗೊತ್ತುಂಡ ತೇರೆಗೆ ಗೊತ್ತು ಪುರಂದರಣ್ಣ ಪೊದನಾಡೊಂದುಲ್ಲ ಪಾತಿರ್ಲೆ ಕೌಶಿಕರ್ ಕಾಲ್ ಮಾಡ್ತಾರೆ ಪುರಂದರ ನಮಸ್ಕಾರ ನಮಸ್ಕಾರ ಎಂಚೊಳ್ಳ ಮಗ ಮಗ ಇಲ್ಲ ಪೂರ ಎಂಚೊಳ್ಳಿರಿಯಾ ಬಾಲೆ ఏం చూడనా కొంచెం పుదుడుకుదే ఏం చెంచా కొంచెం పుదుడుకుదే నీకేతమ్మా మగ ప్రాయం ఇంక 18 ಮಾರಿ ಸಂತೆ ಎಂಕ ಬೋದು ನಾಡಪ್ಪ 18 ವರ್ಷ ಕಾತೊಂದು ಅವಳಿ ನಿಕ್ 18 ವರ್ಷದ ಈ ಬೇಲೆಗೆ ಶುರು ಮಾಡ್ತನ್ನ ಎಟ್ಟಂಡ ಆ ತೀರ ಮಾತ್ರನೇ ಆಡು ಓ కొంచెం పొదుగోడత ఓ కొంచెం పొదుగోడత అంద ఎడో మగ దాయిత కల్తాల మగ కల్తొందిల్ల ఓ కల్తొందిల్ల ఈ కల్పు మగ పొన్ను దాయితం అన్పోలి ఎంక పొదునాట పొన్ను దాయిత అన్పోలియా ಈರಕ್ಕೆ ದೋಷ ಆತಂದಿ ಕೌಶಿಕ್ ಇರ ಪಾತಿರ್ನೋ ಎಂಕ್ಲೆ ಕೆಲವೊಂದಿಜ್ಜಿ ಅಂಚನೆ ಇಂಕ್ಲ ಪಾತಿರ್ನ ಈರೆ ಅಲ್ಪ ಡಿಸ್ಟರ್ಬ್ ಆವೊಂದು ನೀರು ಮೋಸ್ಟ್ಲಿ ಮೊಬೈಲ್ ತೋದು ಕಾಲ್ ಮಲ್ತೊಂದುಲ್ಲಾರ ತೋಜುಡ ಒಂದು ಮೊಬೈಲ್ ಲ ಇಂಕ್ನ ವಾಯ್ಸ್ ಕೇನೊಂದುಲ್ಲಾರ ಥ್ಯಾಂಕ್ ಯು ಕೌಶಿಕ್ ಕಾಲ್ ಮಲ್ತನೆಗ ನನ್ನೋಡ ಟ್ರೈ ಮಲ್ಪ್ಲೆ ನನಾತ್ ಕಾಲ್ ಮಲ್ತುಂದಿ ಪ್ಲೇ ಕುಸಲ್ ಪಾತಿರ್ಗ ಕುಸಲ್ ದ ಟೈಮ್ ಕುಸಲ್ ಪಾತಿರಂದಿ ಇಪ್ಪಕ ನನಂಜಿ ಕಾಲರ್ ಉಳ್ಳೇರಿಗೆ ಆರ್ಡಲ ಪಾತಿರಂಗ ಹಲೋ ಹಲೋ ಇಲ್ಲೇನ ಈ ಕೌಶಿಕನ పొదుట్టు ಏನು ಅಲಕ್ಕ ಅದ ఆయన పొదుಕ್ಕು ಏನು ತಾಲಿ ಕಟ್ಟುದ್ರೆ ಏನು ಅಲಕ್ಕ ಖಾಲಿ ಆತ್ವೆ ಅರೆ ಅದು 18 ವರ್ಷದ ಪೊಣ್ಣು ಉಂಡು ಬನ್ನೆ 18 ವರ್ಷದ ತಾಯಿಗೆ 18 ವರ್ಷ ಆರೆಗೆ 18 ವರ್ಷ ಆಯ್ನೆ ಪಾಪ ಐತೆ ಸೈಡ್ ಬಿಸ್ನೆಸ್ ಅದ ಮಲ್ತೊಂದುಲ್ಲ ಇರ ಪೊದು ನಂಚಿನ ಬೇಲೆ ನನಂಜಿ ಕಾಲರ್ ಉಳ್ಳೇರಿಗೆ ಆರು ದಾದ ಅಂತಂದುಲ್ಲ ಇರ್ತಕ ಹಲೋ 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 ನಮಸ್ತೆ ಏರ್ ಪಾತಿರಂದುಲ್ಲಾರೆ ಸಲೀಂ ಪಂಡದ್ ಸಲೀಂ ಪಂಡದ್ ಅಂದು ಸರ್ ಸಲೀಂ ಹೊಲ್ತ್ ಕಾಲ್ ಮಾಡ್ತಾರೆ ಸಲೀಂ ರಾಮ ಕುಂಜ ಫೋನ್ ಮಾಡ್ಬನಿ ಸರ್ ಆರು ಕುಲ್ಲದಾರ ಅಲ್ಲ ಅಂದಂದು ಆರಿಂದ ಮಲ್ಲ ಚಡ್ಡಿ ಜಾಸ್ತಿ ಓಹೋ ಪಾತರ್ಲ ಒಂದೇ ಸಾಲಡೆ ಕರ್ತೀನಿ ಪಾತರ್ಲ ಹೆಚ್ಚಲ್ಲ ಸಲೀಮು ಅಯ್ಯೋ ದೇರ ಇರುಲ್ಲಾರತೈತೆ ಅತ್ತೆಂದು ಈತ ಮೀನು ಮರನ ಬಿಡಿಯ ನಮಗ ಆ ಮುರನೇ ಬಿಡಿ ಸೇತಿ ಬಂಡೆಲ್ ಬಡ್ತಿ ಲವ್ವ ಅಪ್ಪಜಿಂದ ಆತ
అందుదనే ನಂದು ಎನ್ನ ಬುಡೇದಿ ಸೈತಲ್ ಮಗ ನಿನ್ನ ಬುಡೇದಿಲ್ಲ ಅಲ್ಲ ಇಂಕಪ್ಪ ಅಂಚ ಬುಕ್ಕೊಂಜಿ ತಿಕ್ಕೊಂಡ ಅಂತ ಫೋನ್ ಮಾಡ್ತೀನಿ ಆಹಾ ಏನಾರ್ದು ನಿಕ್ಕೆ ಹೋದ್ವಾ ಅತ್ತುಕ ಓ ಏನು ನಿಕ್ಕೆ ಹೋದ್ವಾ ಅನ್ಪೇರಾಗ ಆ ಈ ಎಂಕ್ ಅನ್ಪೇರೆ ಅಂಚಪ್ಪ ಈರು ಬುಡ್ನೇನು ಎಂಕ ತಗೋಲಿ ಹಾ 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 ಏನು ಬುಡ್ನೇನು ನಿಕ್ಕೋ ತೂ ತೋಳಿಂದ ತಾ ಅಂದು ಮಾರಿ ಸಂತೆ ನಿಕ್ಕಲ ಚೈರ್ ಬಾಡ್ದು ಗುಳ್ಳು ತೊಳಿತ ಇದಾಯ್ತ ಯಾನ್ಲ ಬರ್ತೆ ಯಾಡೆ ಸುದ್ದಿ ತಗೊಂಡು ಯಾನ್ಲ ಬಾರ್ತಾರೆ ಎಂಕಲ ಪೊಣ್ಣು ಕೊಡುಂದು ಏನೊಂಜಿ ಬೀಪಿದ ಮಾತ್ರ ಒಂಚೂರು ನಿಂಗದಿಜಿಂದಬ್ಬ ಅವು ಯಾನೊಂಜಿ ಬೀಡಿ ಹೋಯ್ತೋ ಕುಳ್ಳೊಂದು ಓ ಸಲೀಂ ಅಂಚ ಇನ್ನ ನಾನಪ್ಪ ಅಂಚ ಫೋನ್ ಮಾಡ್ತೀನಿ ಹಾ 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 Okay, ಅವಳಿ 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 ನಿ ಕೊಂಚ ಪೊದ್ದು ನಾಡೊಂದು ಬರ್ತದ ಮರ ಈನಿ ಅತ ಆ ಮೀನ್ದ ಬೇರೆ ಬಿಡುದು ಅಂದುದಾ ಥ್ಯಾಂಕ್ ಯು ಸಲೀಂ ಕಾಲ್ ಮಲ್ತನೆಗೆ ಥ್ಯಾಂಕ್ ಯು ನಮ್ಮ ನಮ್ಮ ಪುರಂದರಣ್ಣ ಪೊದು ನಡೊಂದುಲ್ಲಾರ ತೂನಾಗ ಈರೆಗ್ಲ ಪೊದು ಸೆಟ್ಟ ಒಂದಿಜ್ಜಿ ಬಣ್ಣೊಂದುಲ್ಲಾರ ಥ್ಯಾಂಕ್ ಯು ಅವು ಪಂಡ ಎಂಚ ಹೋತದ ಏನು ಅಪ್ಪಗ ಮಾತ ಕೆಲವು ಜನಗ ಪೊದ್ದು ಮಂತ್ ತೋರ್ತೆ ಅಂಚ ಒಂಜಿಲ ಬದುಕುದು ಜೊ ಅದು ಒಂದು ಒಂಜಿಲ ದಾಳ ಆತು ಜೊ ಪೂರ ಕರೆಕ್ಟ್ ಉಂಡು ಅಂಚ ಆ ಈರ್ನ ಮಾತ್ರ ಅಂಚ ಈರ್ನ ಮಾತ್ರ ಇತ್ತ ಇಂಚ ಸಮಸ್ಯೆ ಆಯ್ನೆ ಅಂಚ ಎಂಕಂದ ಈ ಪೊದು ಪೂರ ರೆಗ್ಲ ಪೊದು ಮಂತ್ ಕೊರ್ದು ಅಂದ ಎಂಕ ಕಡೆ ಕಾಣಕ ಇಂಚ ಬೇಜಾರ ಮಂತ ನೋಡ್ಚಿ ಬರ ಸಮಸ್ಯೆ ಆಪುಂಡು ಪೊದು ನಾಡ್ಯಾರನೆ ನಮ್ಮ ಇನಿ ಕಾರ್ಯಕ್ರಮ ಕುಲ್ಲುದ ನನಂಜಿ ಕಾಲರ್ ಉಳ್ಳೇರಿಗೆ ಆಡಲ ಪಾತಿರಂಗ ಹಲೋ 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 ಈ ಜನ ಕಾಲ್ ಕಟ್ಟ ಅಂತ ಜೋಡು ಉರ್ಲುರ್ದು ಜಾರ್ದಿ ಪೊಡಿತೆ ಹಲೋ ಬಾಸಿ ಜನ ಹಲೋ ಹಲೋ ಏರು ಪಾತಿರ್ನಕ್ ಏನೊಂದಿಜ್ಜಿ ಹಲೋ ಹಲೋ ನಮಸ್ತೆ ಏರ್ ಕಾಲ್ ಮಾಡ್ತಾರೆ ಸ್ವಾತಿ ಹಿರೇಬಂಡಾಡಿಯಿಂದ ಸ್ವಾತಿ ಬಂದು ಹಿರೇಬಂಡಡಿ ಕಾಲ್ ಮಾಡ್ತಾರೆ ಓಕೆ ಪಾತಿರ್ಲಿ ನಮ್ಮ ಪುರಂದರಣ್ಣೆ ಲೈವ್ ಇಡೋಲ್ಲೇರು ಪಾತಿರ್ಲಿ ಎರಡ ಹಾಯ್ ಪುರಂದರಜ್ಜರೆ ಓ ದಾಣೆ ಎಂಚಲ್ಲ ರಜ್ಜರೆ ಓ ಅಜ್ಜರ ಎಂಚಲ್ಲರೆ ಈ ಪೊಣ್ಣಾಗಿ ಅಜ್ಜಿಂದ ಏರಿಯಾ ಬಂತನ ಅಡಬ್ಬೆ ಏರಿಯಾ ಬಂತನ ನಿಕ್ಕು ಅತ್ತೀರ್ ತುಯ್ಯರ ಎಂಚನ ತೋಷರತೆ ಅವಾಗ ಎನ್ನ ಬುಡೇದಿ ಪುನಗ ಈ ವಿಡಿಯೋ ರವಬೇತನ ನೆನೆಪುಂಡ ನಿಕ್ಕು ಅಡಬ್ಬೆ ಏಪ ನೀರು ಅವಾಗ ಎನ್ನ ಬುಡೇದಿ ಪುನಗ ಅಲ್ಲಿ ಹೋತಲ್ಲ ಏನು ಏರ್ ಗೊತ್ತಾಡ ಅಜ್ಜರೆ ಎಂಕ ತಾನೆ ಗೊತ್ತಾ ಒಂದೆ ಏರ್ ಕಲ್ಲ ಅಜ್ಜರೆ ತುಕ ಓ ಈ ಏರಿಂದ ಅಂದಜ್ಜರೆ ಅವಾಗ ಕುಕ್ಕುದಾರ ಕಬರ ಕಲ್ಲಡಕ್ಕೆ ನೀಯತದೆ ಸ್ವಾತಿ ಲಕ್ಕದೆ ಹೆಂಗ್ ಗೊತ್ತಾವ್ಜಿ ನೆನ್ನೇನಿ ಅತ್ತಜ್ಜರೆ ಯಾನ ಸ್ವಾತಿ ಅತ್ತು ನಿನ್ನ ಕಂಡು ನಾಯಿ ಅದೊಂದು ಕಂಡಾನಿ ಎಂಚೊಳ್ಳೆ ಕಣ್ಣನಿ ಹುಷಾರಲ್ಲೇರ ಜೋಕುಲ್ ಬಾಲೆಯಲ್ಲಿ ಬರೋ ಸರಲ್ಲ ನಮಗ ಏನ ಮೈತನೇರೆಗ್ಲ ಒಂಜಿ ಪೊಣ್ಣ ಹೊಡಿತುಂಡು ಫಸ್ಟ್ ಆರಿಗೆ ಒಂಜಿ ಕೊಂಡು ಬನ್ನೆ ಏರೆಗವು ಎನ್ನ ಮೈತನ ರೊಲಿಲ್ಲೇರು ವಿನಯ್ ಕುಮಾರ್ ಬಂಡಾಡಿ ಅಂಚಾರಿಗೆ ಒಂಜಿ ಎಂಕೊಂಜಿ ಸುರುಕು ಪಲ್ಲೆ ಮಗ ಬೊಕ್ಕನಿ ಕಾರಿಗಾಗ್ಲಿಕ್ಕೆ ಬರೋ ನಾಡ್ಕೋ ವಾವಜ್ಜರೆ ಅವ ಆವಜ್ಜರೆ ಎಡ್ಡಂಜಿ ಪೊದು ನಾಡ್ದು ದೀಡು ಬರ್ಪಾಯನ್ ಇರಗೊಂಜಿ ಪೊದು ಆರ್ದಜ್ಜರೆ ನಿನ್ನ ಪೊದು ಎಂಕು ಗೊತ್ತು ಜಮಗ ಈ ಅಪ್ಪಗ ಪುರ ಕೃಷ್ಣಪ್ಪಗ ಲತ್ತು ಪ್ರಾಯದ ಪುರ ಈ ಏತ ಮಂತದನ ಲತ್ತು ಪ್ರಾಯದ ಜಿಪ್ಪದ ರಡ್ಡುಂಡು ಮಾತ್ರ ನಿಂಗೆ ತೆಗಿದಬ ಎರಡು ಒಪ್ಪುಂದಬ ಮತ್ತೆ ಅಜ್ಪದ ರಡ್ಡ ಅವತ್ತಜ್ಜರೆ ಅದ್ಭುತ ರೆಡ್ಡಿ ನಿಕ್ಕ ಅಡಬ್ಬೆ ಒಕ್ಕಡೆ ಚಂದ ಈ ಜೋಕ್ಲಿಗೆ ಏರಿಯಾ ನಂಬರ್ ಕೊಡ್ತಾನ ಸ್ವಾತ್ಯಕ್ಕ ಹಲೋ ಸರ್ ನಮ್ಮ ಪುರಂದರಣ್ಣಗೆ ಎಲ್ಲಿಯ ಪ್ರಾಯದ ಪೊಣ್ಣ ಅವಡಿಗೆ ಮಲ್ಲ ಪ್ರಾಯದ ಪೊಣ್ಣ ಆಪುಜಿಗೆ ಐಕೆ ಅಜ್ಪದ ರಡ್ಡು ಬಂಡತ ಅಜ್ಪದ ರಡ್ಡು ಅಂದಂದು ಅಜ್ಪದ ರಡ್ಡು ಪೊದು ಬಣ್ಣೊಂದುಲ್ಲಾರ ಅತ್ತ ಅಜ್ಪತ್ ರಡ್ಡು ಪ್ರಾಯದ ಪೊದು ಬಣ್ಣೊಂದುಲ್ಲಾರ ಇರು ಅಜ್ಪದ ರಡ್ಡು ಅಜ್ಪತ ರಡ್ಡು ಪೊದುಂಡುಗೆ ಅವ ಅವನಿಗೆ ಏನೊಂದುಲ್ಲಾರ ಒಂಜಿ ನಿಕ್ಕೊಡ ಒಂಜಿ ಎಂಕೊಡೋ ಎಂಕೆ ಜಾಬುನೆ ಎಂಕಾಜಿ ನಾನು ಅಜ್ಪತ ರಡ್ಡು ಇದ್ದಾನೆ ಯಾರ ಪುಂಡ ನಾನು 32 ರಡ್ಡದ ಬಣ್ಣ ಆರು ಬಣ್ಣ ಅಜ್ಪತ ರಡ್ಡು ಉಂಡು ಓಕೆ ಸ್ವಾತಿ ಥ್ಯಾಂಕ್ ಯು ಕಾಲ್ ಮಾಡ್ತೇನೆ ಥ್ಯಾಂಕ್ ಯು ಸರ್ ನಮ್ಮ ಪುರಂದರಣ್ಣಗ ಅಜ್ಪತ ರಡ್ಡು ಪೊದು ಅವಂದು ನಮ್ಮ ಸ್ವಾತಿಕ ಕಾಲ್ ಮಾಡ್ತಿದ್ದಾರೆ ಅವ ಆಪುಜಿಂದ ಅರ್ಬಣಂದಲ್ಲಿರೆ ಓಕೆ ಥ್ಯಾಂಕ್ ಯು ಕಾಲ್ ಮಾಡ್ತೇನೆ ಇಂಚನೆ ಕಾಲ್ ಮಾಡ್ತಂದು ಇಪ್ಪಲೆ ಕುಸಲ್ ಮಾಡ್ತಂದು ಇಪ್ಪಗ ಇತ್ತೆ ಯಾಕಡೆ ನಮ್ಮ ಪುರಂದ ಇತ್ತ ಇಂಚಿನ ಇರಗ ಲವ್ ಮಿನಿ ಆತಂಡು ಲವ್ ಆತಂಡು ಅವತ್ತ ಲವ್ ಆಯ್ನ ಇಂಕ ಕತೆ ಕೇನೋಣ ಕೇನಿರ ಮರತ್ತಿಂದ ಕಡೆ ಲವ್ ಇರೆ ಮೂಲ ಆಯ್ನ ತೀರ ಅಂಚಿ ದೂರಡೋಲ ಅಂಚಿ ಕಡೆ ಬೇಲಡಿತ್ತಾರ ನಂತರ ಅಲ್ಪ ಲವ್ ಆಯ್ನ ಲವ್ ಪಂಡ ಮುಲ್ಪದಾತು ಗುಜರಾತದ ಓಕೆ ಗುಡಗಿ ಗುಜರಾತದ ಅಪಗದ ಮದಿ ಮೈನವ್ ಓಕೆ ಕತೆ ಬುಕ್ಕ ಮನ್ಕ ನನಂಜಿ ಕಾಲರ್ ಯಾರಲ್ಲ ಪಾತ್ರ ಹಲೋ ಹಲೋ ನಮಸ್ತೆ ಏರು ಕಾಲ್ ಮಾಡ್ತಂದಲ್ಲ ಏರು ಪಾತ್ರ
ಕೌಶಿಕ್ ಬಂದೆ ಕೌಶಿಕ್ ಕಾಲ್ ಮಾಡ್ತಾರೆ ಒಲ್ತು ಕಾಲ್ ಮಾಡ್ತಾರೆ ಕೌಶಿಕರೇ ಕದ್ರಿಡ್ ಒಲ್ತು ಕದ್ರಿ ಹಿಡ್ದು ಹಾ ಕದ್ರಿ ಹಿಡ್ದು ಕೌಶಿಕರ್ ಕಾಲ್ ಮಾಡ್ತಾರೆ ಪಾತಿರ್ಲಿ ನಮ್ಮ ಪುರಂದರಣ್ಣೆ ಲೈವ್ ಇಡಲೇರು ಅಣ್ಣ ಓ ನಮಸ್ಕಾರ ಅಣ್ಣ ನಮಸ್ಕಾರ ಎನ್ನ ಫ್ರೈಡೆ ಒಟ್ಟಿಗೆ ಶಾಲೆ ಬರಬಹುದು ನಂಗಲ್ಲ ಅಂದ ಭಾರಿ ಕಲ್ವಿ ಹಾ, ಹಾ. ಪೆನ್ಸಿಲ್ ಬರಂಬಿಯನೆ ಕಂಡಿದ್ದನ ಓಹೋ. ಪನ್ಮೆ ಮುಜರ ಅತ ಎಂಚಿನ ಮೀನ ಪುದರ ಎಂಚಿನ ಕೌಶಿಕ್. ಕೌಶಿಕ್ ಕೌಶಿಕ್ ಪನ್ಮೆ ಅಣ್ಣ ಅವು ಬಣ್ಣ ನಮ್ಮ ಒಟ್ಟಿಗೆ ಶಾಲೆ ಹೋದಾಗ ಫಾದರ್ ಅಂದಿತ್ತನ ಅದ ಬುಡು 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 ಎಂಚಲ್ಲ ಮಗ ಯಾ ಸೌಖ್ಯ ಇಲ್ಲ ಬರೋ ಜೋಕ್ಲು ಬಾಲ ಇಲ್ಲ ಬರೋ ಸಾರುಲ್ಲೇನ ಹಾ ಸರಲ್ಲ ಬುಕ್ಕ ಅವು ನಿನ್ನ ಬಿಡಿದೈತೆ ಬೈಕ್ನವ್ರ ಅವು ಎಂಚಿನ ಏರ್ನವ ಅಣ್ಣ ಅದ ನಿನ್ನ ಬಿಡಿದೈತಾ ಹಾ ಆಳು 2 ಮಂಡದಿತ್ತಲ್ಲ ನೀರು ನೋಟಿಯವರ ಬಲಿಪುಕೋಣ ಅಂದಮ್ಮ ಅಂದು ಬುಕ್ಕ ಬರ್ಚುಂಡೆ ಅಂಚ ನೋಟಿಗೆ ಬಲಿತದಲ್ಲಗೆ ಹೆಂಗ ಸುದ್ದಿ ಇಕ್ಕಂಡು ಸುದ್ದಿ ಬತ್ತಿತ್ತನಿಗೆ ಪನ್ನ ನಿಕ್ಕ ಪದು ಇದೆ ಒಳ್ತಾ ನಿನ್ನ ಪದು ಎಂಕ ಮುಲ್ ಬಡ್ಡೆ ಬೈದ ಓ ದುಬೈದಾ ಹಾ ಎಂಚಿನ ಹೆಂಗ ತರತಡಿಕೆ ಜಪ್ಪೆರಾಗ ತಲೆಂಬುವ ಎಡ್ಡೆ ಪದು ಬನ್ನ ದುಬೈದೆ ಬಿಡ್ಕೊಳತದ ಏನು ಮುಳ್ದಾಯ್ತ ಅನ್ಮಣ ಅಡಪ್ಪೆರಾಗ ಹೆಂಕ ಅಡಬ್ಬೆ ದುಬೈ ಟಿಕ್ಕನ್ ಹೇಳ್ತದ ನಮ್ಮ ಒಟ್ಟಿಗೆ ಇತ್ತಾತ ಬಾರಿ ಅಂದಪ್ಪ ಹಾಲ್ನ ಮೆಜ್ಜಿ ನಾಪಾರ ಓ ಹಾಲ್ನ ಮೆಜ್ಜಿ ಏರ್ನಾ ಹಾಲ್ನ ಪಾರ್ಟಿ ಕೊಡ್ತ ಪಾರ್ಟಿ ಅಂತ ಕೊಡ್ತ ಎಂಚಿನ ಪಾತಿರ್ವೆ ಅಬ್ಬಿ ಏನಂತ ಬಿಪಿದ ಮಾತ್ರ ಇಲ್ಲ ನಿಂಗತಿ ಗಡಿ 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 ಬಿಪಿ ಏರ್ನೋದ ಹಾ ಮಾತ್ರ ಹಿಂಗ್ ಕಮಿಷನ್ ಕೊಡೋಡು ಏತ್ ಬೋಡಮ್ಮ ನಿಕ್ ಒಂಜಿ ಚಡ್ಡಿ ಕೊರ್ಲಾಕ ಓ ಇರ್ ಕೊರ್ಲಾಕ ಏನ್ ಕೊಡ್ಲೇಕಣ ಹಲೋ ಹಲೋ ಹಾ ಕೌಶಿಕ್ ಬಲ್ಲೆ ಬಲ್ಲೆ ಏನು Hello, ಕೌಶಿಕ್. ನಿಕ್ ಕಮಿಷನ್ ಪೂರ ಕೊರ್ಪೆ ರೆಡಿ ಮಾಡ್ಕೊಂಡು ಹಾ ಸರಿ ಸರಿ ಪೊರ್ಲಿ ಪಾಡೆ ಹಾ ಯಾನ್ ಬರ್ರು ಲೆಂಚ ಓಕೆ ಕೌಶಿಕರೇ ಕಾಲ್ ಮಲ್ತನೆಗೆ ಥ್ಯಾಂಕ್ ಯು ಅರಲ್ತು ದುಬೈದ ದಾನ ಪೊದು ಉಂಡು ಬಂಡೇರೆ ನನಾತು ಕಾಲ್ ಮಲ್ತ ನಿಂಪಲೆ ನನಾತು ಕುಶಲ ಪಾತ್ರ ನಿಂಪಕ ನಮ್ಮ ಪುರಂದರನ ಲವ್ ಸ್ಟೋರಿ ದುಬೈದ ಅಪ್ಪಣ ಯಾನು ವಿನ್ಯಾಪನ ಪ್ರಯತ್ನ ಅದದು ಎಂಕ ಪೊದು ಮಂತದ್ಲ ಗೊತ್ತುಂಡು ಪೊದು ನಾಡ್ದಲ ರಟ್ಲ ಗೊತ್ತುಂಡು ರಟ್ಲ ಗೊತ್ತುಂಡು ಎಂಕ ಆತು ಜಿನಾತಿ ಅಂಡ ಈರ್ ಪೊದು ನಾಡ್ನಾರೆ ಇರಂಜಿ ಪೊದು ದಿಕ್ಕಜೆ ಅವೇ ಎಂಕ ದಿಕ್ಕಜಿ ದಾದಾನ್ ಮನೆ ಬಲ್ಲೆ ಅವಂಜಿ ದುರ್ವಿಧಿ ಆ ಧ್ರುವೀದ್ ಎತ್ತ ಮಾರೆ ಮಗ ಹೌದಾಯ್ತಂಡೆ ಏನ್ ಅಂಡೆಗೆ ಬರ್ತನ ಹಾ ಅಂಚ ತೂದು ಅದು ಬಿಪಿ ಪುರ ಏರ್ನೋದ ಅಂದ ಇರ ಕಡೆ ಗುಜರಾತ್ ಲವ್ ಸ್ಟೋರಿ ಪಣ ಅಂತಾರೆ ಐನಕ್ಕೆ ಏನೇರ ನಮಕ್ ಬರ್ತದ ಆವಂದಿಚ್ಚಿ ಓಕೆ ನನಂಜು ಕಾಲರ್ ಉಳ್ಳಾರ ಯಾರ್ಡೆಲ್ಲ ಪಾತ್ರ ಹಲೋ ಹಲೋ ನಮಸ್ತೆ ಏರ್ ಪಾತ್ರ ಉಂದುಲಾರೆ ಉಜಿರೆಡ್ದು ಮಾಪಾಲ ಅಂದ್ ಉಜ್ಜಿರಾಡ್ದು ಮಾಬಲನ್ನ ಕಾಲ್ ಮಾಡ್ತಾರ ವಿಷಯ ನೀತ ವಿಷಯದಾದ ಗೊತ್ತುಂಡತೆ ಮಾಬಲನ್ನ ಭಾರಿ ಪುದು ಪುರಂದರನ್ನ ಕೊಂಚ ಪೊದ್ದು ಅವ್ಡಿಗೆ ಪುರಂದರ ನಂಜಿ ಪೊದು ಅವಡಿಗೆ ಪಾತಿರ್ಲೆ ಪುರಂದರನ್ನ ತುಲೆ ಅಯ್ಯೋ ಮಾಬಲೇರೆ ನಮಸ್ಕಾರ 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 ಪೊದುಂಡೋಡದ ಒಂಜಿ ಪೊದ್ದು ಇತ್ತಂದು ಪುರಂದರನ್ನ ವಂಚಿತಪ್ಪ ವಂಚಿತ ಅವು ಇಂಚಿಗೆ ನಮ್ಮ ಬಂಡಾಡಿ ಬಂಡಾಡಿದಾನ ಅಂದ್ ಹಾ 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 ಎಗ್ಲಿ ಏತ್ ಆಂಜೋಕುಲು ಪೊಣ್ಣೆ ಏತ್ ಅಂತ ಕೇಂದ್ರಾಗ್ಲಿ ಏರಿ ಪಾರ್ಟಿ ಪಾರ್ಟಿ ಹಾಕ್ಲಿಕ್ಕೆ ಅವು ಪುರ ಈ ಏರಿಯಾ ಸರಿಗೆ ಅದೊಂದು ಇಂಚಿನ ಮಾಬಲೇದ ಮಾಬಲ. ಮಾಬಲ ಓ ಒಂದು ಮಾಬಲನ್ನದ ಆಯ್ತ ಗೊತ್ತು ನಾ ಮಾಬಲನ್ನ ಎಂಕಿ ಅಲ್ಲಿ. ಮಾತ್ರ ಒಂಜಿ ಆಣ ಪೊನ್ನು ಬೋಡಿತ್ತನ ಈ ಊರ್ದಾಗ ಪುರ ಮಂತದ ಗುಳ್ಳೊಚ್ಚಿ ಈಗ ಸುಮಾರು ಪೊದ್ದು ಬಂದೆ ಪುರಂದರನ್ನ ಓಲ ಒತ್ತೊಂಜಾರಿ ಅಂದಂದಂದ ನಿನ್ನ ಪೂರ ಅವ್ಯತ ಕೂಲಿ ಜಂದನ ಕೂಲಿ ಕೆಂಪೈನವು ಅಡ್ಡ ನೀಟ ಪೂರ್ಣ ಇಂದು ಪುರ ದಾಯಿಗೆ ಇಂದು ಮಾಬಲನ್ನ ಎಂಕ್ ಬುಗ ಈಗ 25 ಏರ್ ಕೊರ್ಪೇರು ಪುರಂದರನ್ನ ಓ ಡಬ್ಬೆ ಎಂಕ್ ಪ್ರಾಯ ಆತಜಿ ಏನ್ ನಮ್ಮ ನೈತ ಅಂಡೆಗೆ ಪೂರ್ದುಂದ ಇಂಚ ಪೂರ ಬೊಲ್ದಾತನ ರಡ್ನೆ ಸಂಬಂಧವೇನ್ ಯಾಪುಂಡ ಓ ರಡ್ನೆ ಸಂಬಂಧ ತೊಂಜುಂಡ ಆಪುಂಡ ಏನ್ ದುಂಬೆ ಬಂತೆ ಏನ್ ಬೀಬಿದ ಮಾತ್ರ ಹೆಂಗ್ ದುಂಬೆ ಬಂತೆ ರಡ್ಡೆ ಈ ಅಲ್ಲ ಮಾರಿ ಭಾಷೆ ಚಂದ್ರ ರಡ್ಡೆ ಬೋದು ಅನ್ಪಿ ಅಂಡ ಸಮಾಧಾನ ಅಣ್ಣ ನಾವು ಬಿಪಿ ಬುಗ ಬಯ್ಯಾಗ ಬೆನಿ ಪಾಡ್ನ ಅಭ್ಯಾಸ ಉಂಡ ಪುರಂದರನ್ನ ಓ ಬಯ್ಯಾನಗ ಬಾಜೆಲ್ ಬೆನಿ ಮಾಡೋರ ಪಾಡ್ನಣ್ಣ ಅಂದೆ ಹಾ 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 ಇತ್ತ ಪಾಡ ಆಗ್ತದೆ ಅಣ್ಣ ಚಡ್ಡಿ ಅಂದೆ ಚಡ್ಡಿ ಆಗ್ತದೆ ಚೂರು ದತನ ಅಭ್ಯಾಸ ವಿನಿ ಉಂಡಾಂದು ಏ ರಾಲೇಗ ಅತ್ತು ಈರೆಗೆ ಅದ ಇರೇಗ್ ಎಂಕ ಅಂದೆ ಹಾ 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 ಇವರವರ ಬೊರ್ಚಿದ್ದು ಹೋಜುಂಡು ಹಾ ಆಂಡಲ ವಾರಡೊಂಜಿ ದಿನ ಪಾಡ್ಬೆ ಅತ ದುಂಬುದ ಬುಡಿದಿನ ಮಂಡೆ ವೆಚ್ಚೋಡು ಬೆನಿ ಜಾಸ್ತಿ ಪಾಡ್ ಬರ ಆ ಬುಡಿದಿ ಈರೊಂಜಿ ಎನ್ನಾರು ವಾರ ಬಿರು ಬೇಜಾರ ಅಂಚ ದಯ ಬಂದ ಇತ್ತೆ ಒರ್ತಿ ಪೊಣ್ಣು ಇಪ್ಪುನ ಪುರಂದರನ್ನ ಒಂಜಿ ಪೊಣ್ಣು ಕೊರಡು ನಂದ ಬಾರಿ ಜಾಗ್ರತೆ ಮಲ್ತೊಂದುಲ್ಲೇರಿ ಎಂಚ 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 ಒಂಜಿ ಪೊದ್ದು ಮಲ್ಪೊಡು ನಂದ ಆ ಬಾರಿ ಜಾಗ್ರತೆ ಬೋಡು ಒರ್ತಿ ಪೊಣ್ಣು ಇಪ್ಪುನತೆ ಏನು ಪೊರ್ಲುಡು ಸಾಂಕ್ವೆ ಇತ್ತಾಗ್ಲಿ ಎಂಚಿನ ಬಂದ್ರೆ ಏನ್ ಪೊರ್ಲು ಸಾಂಕ್ವೆ ಬೂಡ್ದು ಬೇಡ
ಥ್ಯಾಂಕ್ ಯು ಮೊಬೈಲ್ ಕಾಲ್ ಮಾಡ್ತೇನೆಗ್ ನಮ್ಮ ಪುರಂದರನ್ನೇ ಪಣ್ಣ ಕೇಂಡರ್ ಆರು ಎಂಚಿನ ಪೊಣ್ಣು ತಿಕ್ಕನಲ್ಲ ಶೋಕುಡೆ ತಗೊಂಡ್ ಪೇರಿಗೆ ಪೊರ್ಲುಡೆ ತಾಂಗ್ ಪೇರಿಗೆ ಆತೊಂಜಿ ಗ್ಯಾರಂಟಿ ಕೊರ್ಪೇರು ಅಂಚ ಮದ್ಮೇಕ ಪಾಡ್ನೆಲ್ಲ ಬುಡ್ಪೇರು ಅಂದು ಹೊರಬಂಡೇರು ಅಂಚ ಬಂಡದ ಇನ್ ಕಂಪ್ಲೀಟ್ ನಂಬರ್ ಆಪುಜಿ ಥ್ಯಾಂಕ್ ಯು ಕಾಲ್ ಮಾಡ್ತೇನೆಗ್ ಮೊಬೈಲ್ ಅನ್ನ ನನಾತ್ ಕಾಲ್ ಮಲ್ತೊಂದಿಪ್ಪುಲೆ ಅಂಚ ಇರ್ನ ಲವ್ ಸ್ಟೋರಿ ಕೇನೊಂದಿತ್ತ ನಮ್ಮ ಕಡೆ ಗುಜರಾತ್ದ ಲವ್ ಅದನ್ನ ಪಂಡಾರೆ ಕಡಿರು ಗುಜರಾತ್ ಅವು ಬಾರಿ ಪಂಡಾಲು ಕಲ್ಪ ಗುಜರಾತ್ ನಮ್ಮ ದೆಕ್ಕು ಹೋಗ್ಬೇಕು ನಮ್ಮ ಬೀಜದ ಫ್ಯಾಕ್ಟ್ರಿಗೆ ಏನು ಕಲ್ಲು ಗಡಿಪೇರು ಹೋಗುನ ಅಲ್ಪ ಕಲ್ಲುಗಡ ಪೇರ ಹೋಯ್ತಾರೆ ಕಲ್ಲುಗಡ ಪೇರ ಹೋಗ್ಬಿದ್ದನೆ ಅಂಚಾಳು ಕಲ್ಲುಗಡ ಪೇರ ಪೋನಾಗ ಇಂಬಲು ಬೀಜದ ಫ್ಯಾಕ್ಟ್ರಿಗೆ ಯಾನು ಕಲ್ಲುಗಡ ಪೋನಾಗ ಇಂಬಲು ಬೀಜದ ಫ್ಯಾಕ್ಟ್ರಿ ದಿನೋಳ ಎದುರು ಆಪೇದ ಎಂಕಲ ಬಾರಿ ಬುಕ್ಕ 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 ಆಳು ಮೆಲ್ಲ ಇಂಚ ಕಣ್ಣು ಹಾಕುನೋ ಊರ ಅವು ಬಂಡ ಎಂಕಲ ಕೈತಲ್ ಅವು ಅಂಚ ಆಳು ಕಣ್ಣು ಹಾಕನಾಗ ಹೆಂಗ್ ಕೊಂಚ ಮನಸಾಂಡಿ ಅವಾಗ ಎನ್ನ ಪ್ರಾಯ ಆಜೇಳು ಓ ಆತೆಲ್ಯ ಪ್ರಾಯದ ಲವ್ ಸ್ಟೋರಿ ಓಕೆ ಲವ್ ಸ್ಟೋರಿ ಬುಕ್ ಕಂಟಿನ್ಯೂ ಮಾಡ್ಕೊಂಡು ನನಂಜಿ ಕಾಲರ್ ಉಳ್ಳಾರ ಯಾರೆಲ್ಲ ಪಾತ್ರ ಹಲೋ ಹಲೋ ನಮಸ್ತೆ ಏರ್ ಪಾತ್ರ ಅಂದಲ್ಲಾರೆ ಪುರಂದರಣ್ಣ ಓ ಇಂಬರ್ನ ರೆಡಿ ಉಂಡು ಹಲೋ ಕೇಂಡು ಬನ್ಲೆ ಆರಾಮದ ಓ ಆರಾಮಪ್ಪ ಒಂದು ಪೊಣ್ಣು ಒಂಜಿ ರೆಡಿ ಆತಂದು ಎಂಚಂದು ಬಲಿಪುನೇನು ಮಾತೊಂಡಾರ ಇಜ್ಜಪ್ಪ ಅಂಚಲ್ಲ ಎಡ್ಡ ಪೊಣ್ಣು ಬಾರಿ ಶೋಕದ ಪೊಣ್ಣು ಆವತ್ತ ಎಂಚ பொண்ணாவத்தா பொண்ணாவத்தா அந்த இரு எங்க தோஜா வந்த இரு பொண்ணாவத்தா அந்த ஃபோன் வாக்கறனா அப்படி பொண்ணு அவங்க போட்ட போற சண்டு மால்பு கைருக்கு அந்த இந்த ಇರ್ನ ವಾಟ್ಸ್ಆಪ್ ನಂಬರ್ ಇಂದೇನಾ ಓ ಉಂದು ಎಂದೆ ಕಡಪುಡಿ ಡಿಮಾಂಡ್ ದಾಲಂಡ ಡಿಮಾಂಡ್ ದಾಲ ಜನ ಡೈಮಂಡ್ ಒಂಚೂರು ಕೊರೋಡಾಪ ನಿಂಕ ಡೈಮಂಡ್ ಕೊರೋಡಾಪ ನತ್ತ ಅಂದ ದಾದ ಕಲ್ತಲಪ್ಪ ಒಂಚೂರು ಮೀಸೆ ಪುರ ಬೊಲ್ದ ಇಲ್ಲಕ ತೋಜುಂದು ಬೊಲ್ದ ಆತ್ರ ಅತ್ಯಾವು ಬುಗ ಮಂತದನ ಅದಂದು ಅಂಡೆಗೆ ಬೂರ್ತನೆ ಮಂತದನ ನೋಡಿ ಅಂಡೆ ಬೂರ್ತನ ಅಂಡೆಗೆ ಬೂರ್ತನೆ ಅಂಡೆಗೆ ಬೂರ್ತಂದ ಈ ನಮನೆ ಆತನ ಮಂಡೆ ಪೂರ ಬೊಲ್ದೆ ಐನ ಇದು ಸಮುದ್ರದ ಅಂಚಿ ಒಂಚಿ ಸಮುದ್ರದ ಅಂಚಿ ಇಪ್ಪುನ ಪೊಣ್ಣು ಪೊಣ್ಣು ಅಂಚಿ ಇಪ್ಪುನ ಓಡೋಡಿ ಒಚ್ಚೊಂದು ಕೊನೋದು ಬರ್ರಾಗ ಐನೆ ಅತ್ತು ಈ ಇಂಚಿನ ಮಾತಿರೋ ಮರೆ ನಿಗೆ ಭಾಷೆ ಜಂದನೆ ನನಗೆ ನಿನ್ನ ಪೊಣ್ಣು ಅಲ್ಪ ಏನ್ ಪೋಪ್ನಿಂಚ ಸುಧಾಡತ್ತದು ವ್ಯವಸ್ಥೆ ಮಲ್ಪುಗಂದು ಭಾಷೆ ಜಂದನೆ ಈ ತಿಗಿ ಹೆಂಗ್ ಪೊಕ್ಕಡೆ ಮಕಾಲನ್ ಪುಣಿಂಗ್ ಏನಂಗಿ ಬಾರಿ ಬಂಗೋಡುಲ್ಲ ಮರೆ ಇಮ್ಮಜಿ ಪೊದಿಚ್ಚಿ ಬಣ್ಣ ತುಲೆ ಸಾಧ್ಯಕ್ಕೆ ಯಾರಿಗೆ ಸುದತ್ತ ಸಮುದ್ರದ ಅಂಚಿದ ಪೊದು ಆಪುಜಿಗೆ ಯಾರಿಗೆ ಇಂಚಿತಾನೆ ಅವಡಿಗೆ ಓಕೆ ನಾನು ಇಂಚಿದ ಪೊದು ಇತ್ತಿನ ಇಂಚಿದ ಪೊದು ಇತ್ತಿನ ಕಾಲ್ ಮಲ್ಪುಲೆ ಥ್ಯಾಂಕ್ ಯು ಸಾದಿಕ್ ಕಾಲ್ ಮಾಡ್ತಾನೆ ಈಗ ನನಾತ ಕಾಲ್ ಮಾಡ್ತಂದಿಪ್ಪಲೆ ನನಾತ ಕುಸಲ ಪಾತ್ರ ದಿಪ್ಪಗ ಎಂಕಲ ಸುದತ್ತ ಆಪೆದ ಬಡ್ಚಿ ಸುದತ್ತ ಸಮುದ್ರದ ಇಂಚಿದ ಇತ್ತಿನ ಪೊದು ಇತ್ತಿನ ಬನಾಡು ಈರ್ನೊಟ್ಟಿಗೆ ಎಂಕಲ ಒಂಜಿ ಆಪುಂಡಂಡ ಸೆಟ್ ಆಪುಂಡಂದ ಯಾಲ ತೂವಲಿ ಅತ್ತ ನಾನು ಕಾಲ್ ಗಂಟೆ ನಂಬ ಈ ಇಂದು ಆಪಾಯ ಹಿಡಿದು ಕೈ ಕುಳ್ಳು ಬಾನ ಅಂದ ಅವೇ ರಡ್ಡು ಕಾರ್ಯಕ್ರಮ ಒಂಜಿ ಕಾರ್ಯಕ್ರಮ ರಡ್ಡು ಜನಕ್ಕೆ ಒಂಜಿ ಪೊದು ಸೆಟ್ ಆಂಡ ನೆಡ್ಡೆತ್ತ ಅಂದು ಪ್ರಾಯ ಐಜಾ ಇರ್ನದು ಪ್ರಾಯ ಐಜಿ ಮದ್ಮೆ ಆಪನ ಪ್ರಾಯ ಐಜಾ ಇರ್ನ ಕರಿಂಡ್ ಎನ್ನ ಆಪನ ಪ್ರಾಯ ಎಂಕ ಪ್ರಾಯ ಎಂಕ ಪ್ರಾಯ ಆಯ್ತು ಎಂಕ ಮದ್ಮೆ ಆಪನ ಪ್ರಾಯ ಓಕೆ ನನಂಜಿ ಕಾಲರ್ ಉಳ್ಳಾರ ಯಾರಲ್ಲ ಪಾತಿರ ನನ್ಗ ಹಲೋ ಹಲೋ ಅಂದಂದು ಅವೇ ಹಲೋ ಈ ಪ್ರಾಯ ಗಂದಪ್ಪ ಹಲೋ ಹಲೋ ಯಾರು ಕಾಲ್ ಮಾಡ್ತಂದಲ್ಲ ಏನಂದಿಜ್ಜಿ ಹಲೋ ಹಲೋ ನಮಸ್ತೆ ಏನ ಪುದಾರೆಂಚ ನಮಸ್ತೆ ಬಂದಿದೆ ನಮಸ್ತೆ ಕೌಶಿಕ್ಯರೆ ಒಲ್ತು ಕಾಲ್ ಮಾಡ್ತಾರೆ ಒಲ್ಪಾಡ್ದು ಕಾಲ್ ಮಾಡ್ತಾರೆ ಕೌಶಿಕ್ಯರೆ ಒಲ್ಪಾಡ್ದೆ ಇಂಬೆ ಕೊಣತ್ತನ ಪೋದು ನಾಲ್ಡು ಬತ್ತದೇರ ಅಂದು ಬಾಯ ಇಂಬ್ಯಾನ ಅಡಬ್ಬೇನ ಆತಿರಲ್ಲ ವಸಂತ ಬಂಡದ ಬೆಹಾರ ಹಿಡಿದು ಕಾಲ್ ಮಾಡ್ತಾರೆ ಒಂದು ಬಾರಿ ದೂರದ್ದು ಕಾಲ್ ಅಲ್ಪದವೇ ಅದಿ ಆಸೆ ತೂಲಾರಿಗಿತ್ತು ವಸಂತರೇ ನಮ್ಮ ಪುರಂದರಣ್ಣ ಲೈವ್ ಇಡಲೇರ ಪಾತಿರ್ಲ ಎರಡ ನಮಸ್ಕಾರ ವಸಂತರೇ ನಮಸ್ಕಾರ ಹಲೋ ಅಂದಪ್ಪ ಎಂಗೊಂಜಿ ಬಾರಿ ಪೊರ್ಲುದೊಂಜಿ ಪೊಣ್ಣುಂಡು ನಿಗ್ಲ ಒಳು ಬೆಹರೀನ್ ಸ್ವಲ್ಪ ಬಾರಿ ಪೊಣ್ಣು ಪೊರ್ಲುದ ಪೊಣ್ಣುಂಡುಗೆ ಒಂಜಿ ಪನ್ನೆಣ್ಣ ಒವ್ವು ಓ ಓ ಓ ಓ ಒಂದು ನಷ್ಟುಂಡು
ಒಂದು ಈರು ನಾಡಾತನ ಪೊಣ್ಣು ಕೈತಲ್ಲೇ ಉಳ್ಳಲ್ಲ ಅಂದ ನಾಲ್ಕು ಬತ್ತಲೆ ಕಾಪು ನಿಂಗೆ ಕೀರು ಹಾತೇರ್ ನಾವು ಈ ಜನ ಈರು ಅರ್ಥನೇ ಆಗಿಂಕೇನು ಅವು ಬೆಹರಿಂದ ಕಾಲ್ ಆತ ಅಂಚ ಚೂರು ಡಿಲೇ ಇಪ್ಪುಂಡು ಪಾತೇರ್ನಾಗ ನನ್ನ ಈರೆಂಕೋ ಇನ್ ವಾಟ್ಸಪ್ ಅನ್ಪಿ ಅಪ್ಪ ನಾನು ಪುರ್ಲಿ ಪಡು ಬುಲ್ದಿ ಪಡೆ ಅವೇ ಬರೀ ಪೂರ ಕೇಂಡೋನಿ ಆ ಥ್ಯಾಂಕ್ ಯು ವಸಂತ್ ಬೆಹರೇನ್ ಹಿಡಿದು ಕಾಲ್ ಮಲ್ತನೆಗ ಬೆಹರೇನ್ ಹಿಡ್ದಲ್ಲ ಇರೇಜಿ ಪೊದು ಸೆಟ್ ಮನ್ಪುಗ ಕಾಲ್ ಮಲ್ತೇರೆ ಥ್ಯಾಂಕ್ ಯು ಕಾಲ್ ಮಲ್ತನೆಗ ನನಾತ್ ಕಾಲ್ ಮಲ್ಪಲೆ ಪಾತಿರೊಂದಿಪ್ಪಗ ನನೊಂಜಿ ಕಾಲರ್ ಉಳ್ಳರಿಗೆ ಆರ್ಡಲ ಪಾತಿರ್ಗ ಹಲೋ ಹಲೋ ನಮಸ್ತೆ ಏರ್ ಕಾಲ್ ಮಲ್ತಾರೆ ನಾನು ಆರಿಸ್ ಪಂಡದು ಅರಣ್ಯರಿಂಗ್ ಕಿಡ್ದು ಆರೀಶರ್ ಕಾಲ್ ಮಲ್ತಾರೆ ಓಕೆ ನಮ್ಮ ಪುರಂದ್ರನೇ ಲೈವ್ ಇಡಲೇರ ಆರ್ಡ ಪಾತಿರ್ಲೆ ಹರೀಶ್ ಭಾಯ್ ಹಾ ಹೈಸೆ ಬೇ ಎಂಗಳ ಹಿಂದಿ ಒಟ್ಟಿಗೂ ಜಪಾಂಡಿತ್ತು ಎರಡು ಜನ ಅಂದ ವಾಲಿಬಾಲ್ ಬಾರಿ ಬಂದಿತ್ತು ಅಂದ ಅಪಗದ ಜನಕ್ಕೆ ಪೂರ ನೀರು ಕೊಡೋದು ಏನೇ ಕೊಡ್ಬಂದಿತ್ತು ಭಯಂಕರ ಪ್ಲೇಯರ್ ಭಯಂಕರ ಪ್ಲೇಯರ್ ಕೈಸೆ ಸಾಬು ಹಾ ಅಭಿತಕ್ಕೆ ಟೀಕೆ ಅಬಿದ ಬಿಡಿಲ್ಲ ನಾ ಇರ್ತವನ್ನೇ ಹಿಂದಿ ವರ್ಪುಂಡು ಹೆಂಗಂದು ಅಂಚನ ಅಭಿತಕ್ ಟೀಕೆ ಹ್ಯಾನ್ ಮುಗ ಎಂತೆಲ್ಲ ಆರಿಸೆ ತೊಂದರೆ ಆಶೀರ್ವಾದ ಇತ್ತೆಲ್ಲ ನಾವು ಒಂದು ವಾಲಿಬಾಲ್ ನೆಟ್ ಹಿಡಿದು ಮಿತ್ತದ ಹಾಕು ನಾವು ಐತೆ ವಾಲಿಬಾಲ್ ಅದೇ ನಮ್ಮ ಪಂಡದ ಇತ್ತೆಲ್ಲ ಫುಟೇರ್ ಕೊಡಪ್ಪ ಇಟ್ಟು ಮಣ್ಣಡು ಹಾ ಪಣೀತು ಅದಾ ಹಾ ಎಂಕಲ್ ಒಟ್ಟು ತಾಯನೆಲ್ಲ ಇಂಚನೆ ಬಲ್ದ ದಿಪ್ಪು ಮನ ಒಟ್ಟು ಒಂಜೆ ಪಂಜ ಪ್ರಾಯದಾಕಲಿ ಈ ಒಲ್ಪದ ಪುಣ್ಯ ನಿನ್ನ ಪೊದೋಲ್ತಾ ನಾವು ಆತಿಜಿ ಓ ಆತಿಜಿ ನಲ್ಲಾತಜಿಗೆ ಆರೇ ನಲ್ಲಾತಜಿಗೆ ತುಲೆ ನಿಕ್ಕ ಡಬ್ಬೆಗೆ ನಿಕ್ಕ ತಿಗಾಲೆ ತೋರಿಪೋಡಿಯ ನಿಕ್ಕ ನಾಡ್ದಿಗೆ ಮಂಗೆ ಎಂಕ್ ನಾಡ್ಯಾರ ವೈದಿ ಆ ಒಂದು ಆರಿಸಿಂಚ ಮಕರಾನ್ ಪೇರ ಒಂಜಿ ನರಬನೇನು ನಿಕ್ಕ ಬೇಂದು ಒಂದದ ಮಕರಾನ್ ಪುಣಬೆ ಆರಿಸಿ ಒಟ್ಟಿಗೆ ಎರಡು ಜನ ಒಟ್ಟಿಗೆ ಹಾಕೊಂಡು ಇಂಚಿನ ಒಂಜನ 2 ಜನ ಆರೌಂಡ ಇವಿ ಇಂಚಿನ ಹಾಕಿರ್ನ ಆ ಡಬ್ಬೆ ಪಾಡಾಗಿ ಮಂಗ ಇರಗೆ ಮದ್ವೆ ನಗಲ ಆರ್ಲ ಆವೇ ಟೈಮ್ ಹಾಕಂದ ಆರ್ನಂಜಿ ಆರಿಸಿ ಏನದ ಬೀಪಿದ ಮಾತ್ರ ನಿಂಗ ತೆಜಿದಾಬ ಬಾರಿ ಬಂಗಾಪುಂಡು ಎಂಕ ಒರಿಯನ ಉಡಾಯನು ಆ ಆರಿಫ್ ಬೈಕರ್ ನಿಂಗ ಹಲೋ ಆರಿಫ್ ಹಲೋ ಹಲೋ ಆರಿಫ್ ಅರೆ ಹಾ ಪಲ್ಲೆ ಅರೆ ಒಂಚೂರು ಬಿಪಿದ ಪ್ರಾಬ್ಲಮ್ ಅಂಚ ಸಡನ್ ಬಿಪಿ ರೈಸ್ ಆಪುಂಡ ಅರೆಗೆ ಅಂದ ಆಂಡಲಂಜಿ ಮದ್ವೆ ಆಡೋಣ ಆಸೆ ಬೀರ್ತಿ ಜಾವೆ ತುಲೆ ಅರೆಗೆ ಐಕೊಂದು ಪೊಣ್ಣು ನಾಡ್ದ ಮದುವೆ ಮಾಡ್ಪುವ ಅತ್ತ ಸರಿ ಅವತ್ತೆ ಥ್ಯಾಂಕ್ ಯು ಆರಿಫ್ ಕಾಲ್ ಮಲ್ತನೆ ನನಾತ್ ಕಾಲ್ ಮಲ್ತಂದಿಪ್ಪಲೆ ನನಾತ್ ಕುಸಲ್ ಪಾತಿರಂದಿಪ್ಪಲೆ ನನಂಜಿ ಕಾಲರ್ ಉಳ್ಳೇರಿಕೆಲ್ಲ ಇಂಡು ಆಡ್ಲಾ ಪಾತಿರನ್ಗ ಹಲೋ ಹಲೋ ಕಾಲ್ ಕಟ್ ಅಂಡ್ ಇರ್ನ ಲವ್ ಸ್ಟೋರಿ ಪಣೊಂದಿತ್ತಾರೆ ಏನಪ್ಪ ನೀನು ಕಲ್ಲುಗಡೆ ಪೇರ ಹೋಗ್ನಂದ ಕಲ್ಲುಗಡೆ ಪೇರ ಪೋನಾಗ ಆಳು ಬೀಜದ ಫ್ಯಾಕ್ಟ್ರಿ ಅಂಚಂಕಲ ಬಾರಿ ಮಿಲಾನ ಒಂದಿತ್ತು ಓಕೆ ಆ ಬುಡ್ ಪೂಜೆ ನನಂಜಿ ಕಾಲರ್ ಉಳ್ಳೇರಿಗೆ ಹಲೋ ಹಲೋ ನಮಸ್ತೆ ಏರ್ ಕಾಲ್ ಮಲ್ತಾರೆ ನಾನು ಎಂಚಾಪಲ್ಲೆ పొదుగోపల్లి మండపం పొదుగోపాలేరు కోహల్ తెలుతులే ఇత్తే ఇరే పొదు సెట్ ఆపుండు గోపాలన్న లైవ్ డోలేరు పాతేర్లే ఈ ఓలి తంబే ఈ తోర్తు ഞാൻ ഈ ആന പോയി ഓലിക്ക് മായക്കാത്തന്നെ ఓ ఎంచా ఎంచ ఎంచ పొదు గోపాలన్న సుళ్ళడా పొన్ను పోదిస్తా ಅಂದ ಸುಳ್ಯದ ಬಾರಿ ಕೊರ್ಲು ತೊಳ್ಳಗೆ ಹಂದ ಪನ್ಪನಗೆ ಎಂದೇನು ನಿನ್ನ ಹೋಲ್ತಾ ಎಲ್ಲ ಕಂತನ್ನು ಕೊರ್ನಾರೆ ಈ ಮಟ್ಟ ದಾನೆಗೆ ಎಲ್ಲ పొదు తీయరదన్న పోపే అందన మన లెక్కన పొదు గోపాలన్న గోపాలన్న ఇరు పాతేరు చూరు క్లియర్ కేనుంది జీ చూరు జోరు పాతేరు వరా ಎಲ್ಲ ಅಂತ ಬన్నారు ಪೊನ್ನಂತೂ ಇಲ್ಲಾಗ ಬತ್ತನಾರನ ಸುದ್ದಿ ಇನ್ನಿಯದು ಒಂದುಳ್ಳೇರೇನು ಬಂಡ ಆಯ್ತಾ ಗೊತ್ತು ನಮಾರ ಅವು ಇಂಚಿನ ಅವು ಇಯ್ಯೇ ತಮ್ಮ ಮಂತ್ರ ಪೊದು ಆ ಬಾಸೆ ಜಂದನೆ ಆ ಎದುರ್ದ 2 ಕೂಲಿ ದೂರ ಹೋತನು ಬೇ ಅಂಚಿನಂಜಿ ಪೊದುನು ಅನ್ಪುಣ್ಣ ಬಾಸಿ ಜಂದನೆ ಆಂದ ಬೇ ಪುದರ್ಲ ಬರತ್ತನ ಮಾರ ಇಂಕ್ పొదు గోపాలన్న పొదు గోపాలన్న ఈ రంచ అంచ ఆ రెడ్డి ఎదురు కూలి జందనే పుర ఇంచినన్న ಅಂದ್ರ ರಾತ್ರಿ ನನ್ನ ಜೆತ್ತದನಗ ಇಂಚ ನಿನ್ನ ಬಿಮ್ಮಪುರ ಓಪನ್ ಆದನಗ ನನ್ನ ರಡ್ಡಿ ಎಲಿಪಾಡುಂದ ಆ ರಡ್ಡು ಕೂಲಿ ಜಂದನೇನು ಪುರ ಪನ್ಪುಡ ಈತ ಆಯ್ತ ಅಂದು ಪುರಂದರಿ ಒಟ್ಟಾರೆ ಪೊದು ಪಂಡ ಆಪೆಂದ ನಿನ್ನ ಮಂಡಿಡು ಆಂದು ಗೋಪಾಲ ಇಂಚ ಪುರ ಮಕರನ್ ಪೆರ ನರಮನ್ಯಾಗ గోపాలన్న ఇర్న వాయిస్ బ్రేక్ అవుంది గోపాలన్న ಒಂಜಿ ಪೊದ್ದುಂಡು ಪೋಯ ಇಲ್ಲ ಓಡು ಅವು ಮುಲ್ಪ ನಮ್ಮ ಒಂಜಿ ಧರ್ಮಸ್ಥಳ ಕಡತ್ತು ಬೋರ್ಡ್ ಅಂಚಿಗೆ ಅಂದ ಬಾರಿ ಪೊರ್ಲುದ ಪೊದ್ದು ಓಡದ
ಬಾರಿ ಬರ್ಲರ ಪೊದ್ದು ಸಾಧಾರಣ ಒಂಜಿ 10 ವರ್ಷ ಆತೆ. ಥ್ಯಾಂಕ್ ಯು ಗೋಪಾಲ್ ಅಣ್ಣ ಅಂಚಿನ ಪೊದುಬೋಡ ಬಂಡ ನಮ್ಮ ಪುರಂದರಣ್ಣಗ ಬೇಜಾರಾಪುಂಡು. ಓಕೆ ಥ್ಯಾಂಕ್ ಯು ಕಾಲ್ ಮಾಡ್ತೀನಿ ಬೇಜಾರ್ ಮಲ್ತ ನೋಡ್ಚೆ ಪೊದು ಬರೋಣಲ್ಲ ಐಕ್ ತುಂಬ ಒಂಜಿ ಬ್ರೇಕ್ ದೈತನಗ ಒಂದ್ ಚಾಪ್ರ ಬರ್ದು ಬರ್ಕ ಐಡ್ಕ ನಮ್ಮ ಲೈವ್ ಕುಲ್ಗ ಥ್ಯಾಂಕ್ ಯು ಕಾಲ್ ಮಲ್ತನ ವೀಕ್ಷಕರೇ ಒಂಜಿ ಎಲ್ಲಿ ಬ್ರೇಕ್ ದೈತಂದು ಕೂಡ ಬರ್ಕ. ಆಹ್ಲಾದಕರ ಅನುಭವ, ತಾಜಾತನ ಹಾಗೂ ರುಚಿಯೊಂದಿಗೆ ನಿಮ್ಮ ಮನಸ್ಸನ್ನ ಮುದಗೊಳಿಸಲು ಬಳಸಿ ವಿದ್ಯಾ ಕಾಫಿ. For enquiry contact 08041722212 42100916. For trading and distribution contact 6366033581. ಆಭರಣಗಳ ಶೋರೂಮ್ ಆಭರಣಗಳು ಸೇಲ್ ಮಾಡ್ಬೇಕು ಅಂತಾನೆ ಆಡ್ ಕೊಡ್ತಾರೆ. ನೀವು ಹಣ ಸೇವ್ ಮಾಡ್ಬೇಕು ಅಂತಾನೆ ಆಡ್ ಕೊಡ್ತಿದ್ದೀನಿ. ಗ್ರಾಮ್ಗೆ 50, 100, 200 ರೂಪಾಯಿ ಅಂತ ಹೇಳುವ ಶೋರೂಮ್ ಅನ್ನು ಯಾವತ್ತೂ ನಂಬಲೇಬೇಡಿ. ಅದೊಂದು ಟ್ರಿಕ್. ವೇಸ್ಟೇಜ್ ನಲ್ಲಿ 2-5% ಹೆಚ್ಚು ಮಾಡಿದ್ದಾರೆ ಅಂತ ಚೆನ್ನಾಗಿ ಅರ್ಥ ಮಾಡ್ಕೊಳ್ಳಿ. ಮತ್ತೊಂದು ಟ್ರಿಕ್, ಫ್ರೀ ಗಿಫ್ಟ್. ಯಾರು ಯಾವುದನ್ನು ಫ್ರೀಯಾಗಿ ಕೊಡೋದಿಲ್ಲ ಅಂತ ನಿಮ್ಗೆ ಚೆನ್ನಾಗಿ ಗೊತ್ತು. ವೇಸ್ಟೇಜ್ ಅನ್ನು ಹಲವು ಬಾರಿ ಹೆಚ್ಚಿಸಿ ನಿಮ್ ಹತ್ರನೇ ಹಣ ತಗೊಂಡು ಆ ಫ್ರೀ ಗಿಫ್ಟ್ಸ್ ನ ಕೊಡ್ತಾರೆ. ಇನ್ನೊಂದು ಟ್ರಿಕ್, ವೇಸ್ಟೇಜ್ ನಲ್ಲಿ ಕಡಿಮೆ ಮಾಡೋದು. ವೇಸ್ಟೇಜ್ ಅನ್ನು ಹೆಚ್ಚಿಸುವುದು, ಆಮೇಲೆ ಅದನ್ನ ಕಡಿಮೆ ಮಾಡೋದು. ಯಾವ್ಯಾವ್ದೋ ಆಫರ್ ಹೇಳಿ ಶೋರೂಮ್ ಬರೋ ಹಾಗೆ ಮಾಡ್ತಾರೆ. ನಂತರ ನಿಮ್ಮನ್ನ ಹೆಚ್ಚು ಬೆಲೆಗೆ ಆಭರಣಗಳನ್ನು ಕೊಳ್ಳುವಂತೆ ಮಾಡ್ತಾರೆ. ಸೊ ನೀವು ನೋಡ್ಬೇಕಾದ ವಿಷಯ ಒಂದೇ, ನೀವು ನೀಡುವ ಹಣವೆಷ್ಟು, ಮನೆಗೆ ತೆಗೆದುಕೊಂಡು ಹೋಗುವ ನೆಟ್ ವೇಟ್ ಚಿನ್ನವೆಷ್ಟು. ಇದನ್ನು ನಿಮ್ಮ ಲಲಿತಾ ಜ್ಯುವೆಲರಿಯೊಂದಿಗೆ ಟೆಸ್ಟ್ ಮಾಡಿ. ಲಲಿತಾಗಿಂತ ಹೆಚ್ಚು ಚಿನ್ನ ಯಾರು ನೀಡಿಲ್ಲ, ನೀಡೋಕ್ಕೂ ಸಾಧ್ಯವಿಲ್ಲ. ಬೇರೆ ಶೋರೂಮ್ನವರು ಏನ್ ಅನ್ಕೋತಾರೆ ಅಂತ ನನಗೆ ಚಿಂತೆನೇ ಇಲ್ಲ. ನೀವು ಮೋಸ ಹೋಗದೆ ಆಭರಣಗಳನ್ನು ತಗೊಳ್ಳೋದೇ ಮುಖ್ಯ. The Mangala Group of Educational Institutions has been bridging the gap between education and healthcare in Mangalore. Colleges under the group have nurtured the career dreams of several students. Our students have been placed in the defense sector in India as well as in renowned hospitals worldwide. Adequate amenities are provided to the students like transport, canteens and hostels. A well-stocked library, state-of-the-art laboratories, regular skill development courses, e-library system, a vast ground with focus on co-curricular and extracurricular activities are few among the support we offer. The Mangala Group of Educational Institutions offers quality courses in nursing, paramedical sciences, allied health sciences, physiotherapy and speech and hearing. The journey of 1,000 miles starts with a single bus ride to college. Explore and experience the exceptional quality of education at Mangala Group of Educational Institutions. ವೀಕ್ಷಕರಿಗೆ ಕೊಡೋರ ಸ್ವಾಗತ. ಪುರಂದರಣ್ಣಗ ಪೊದು ಅವಡಿಗೆ ಕಾರ್ಯಕ್ರಮ ನಮ್ಮಲ್ಲ. ಪುರಂದರಣ್ಣಗ ಪೊದು ನಾಡೊಂದಿಲ್ಲ. ಪುರಂದರಣ್ಣ ಇವ್ರನ್ನ ಲವ್ ಸ್ಟೋರಿ ಪಣೊಂದಿತ್ತಾರೆ. ಗುಜರಾತ್ ದ ಸ್ಟೋರಿ ಪಣೊಂದಿತ್ತಾರೆ. ಗುಜರಾತ್ ದ ಅಪಕಾಲ ಪಂಡತೇನೆ ಇದು ನಮ್ಮ ಬೀಜದ ಬ್ಯಾಚ್ ಹೋಗಿದ್ನ ಯಾನ ಕಲ್ಲು ಗಡಿಪಿಯರೆ ಅನ್ನದ ಬಾರಿ ಎಂಕಲ ಪಕ್ಕ ಬಾರಿ ಮುಟ್ಟ ಒಂದಿತ್ತು. ಪಂಡಗ ಎಂಕಲಿಗೆ ಆತು ಮೋಕೆ ಆಳು ಕನ್ನಡಿ ದೆನ್ ಪಂಡೆ ಕಡ ಲೈನ್ ಆತುನ ಅನ್ಕುರ ಅಂಚ ಬಾರಿ ಇವ್ರನ್ನ ಕತೆ ಕೇನೇರ ಆವಂದಿಜ್ಜಿ ನಮಗ ಕೊಡಂಜಿ ಕಾಲರ್ ಉಳ್ಳೇರಿಗೆ ಯಾರಡಲ ಪಾತ್ರಂಗ. ಹಲೋ ಹಲೋ ನಮಸ್ತೆ. ಏರ್ ಪಾತ್ರ ಒಂದಲ್ಲ ಏರ್ ಬಲ್ಲೆ ಬೊಲೆರಿ ಕಟ್ಟಿಡ್ದು ನವ್ಯ ಕಾಲ್ ಮಾಡ್ತಾರೆ. ಅಕ್ಕ ಪಲ್ಲೆ ನಮ್ಮ ಪುರಂದರಣ್ಣ ಒಂಜಿ ಪೊದು ಅವಡಿಗೆ ಪೊದು ಮೀನಿ ಉಂಡ ಅದಕ್ಕೆ ಏನೊಂದುಲ್ಲೇರು ಏನೊಂದಿಜ್ಜಿ ನವ್ಯಕ್ಕ. ಹಲೋ ಹಲೋ ಇರು ಲೌಡ್ ಸ್ಪೀಕರ್ ಇದಾರನ್ನ ಆಫ್ ಮಲ್ತ್ ಪಾತಿರ್ಲಕ್ಕ. ಹಾ ಓಕೆ. ಎಂಕ್ಲೆಗ ಅವು 5 ವರ್ಷದ ಒಂಜಿ ಪೊನ್ನಜ್ಜೆರೆ 5 ವರ್ಷ ಬಂಡ ಐಕಿ ಫಿರ 1 2 3 4 5 ಪತ್ತೆ ಮುಟ ಸೇರ್ಸ ಓಡಾವ ಫಿರ ಹೊಡೆದು ಎದ್ರು ವರ್ಷ ವರ್ಷ ಈರ್ನಾತೆ ಪ್ರಾಯ 5 ವರ್ಷದ ಪ್ರಾಯ 5 ವರ್ಷದ ಸೋಕುದ ಪಣ್ಣು ಅಂದ ದೊಡ್ಡ ದಾಯ್ತ ಕಲ್ತಾಲು
ಆರು ಸುಮಾರು ಕಲ್ತೇರು ಸುಮಾರು ಕಲ್ತಿನ ಅಂಡದ ಆಯ್ತಾ ರಾಶಿವಾರ್ದ ಕಲ್ಪುಣ ನಾವು ಅವು ಕಲೆಪ್ಪುಣಪ್ಪ ಬಜ್ಜೈ ಒಂದು ಕಲ್ಪುಣ ಓ ಹಲೋ ಹಲೋ ನವ್ಯಕ್ಕ ಇರ ಮೊಬೈಲ್ ದಲ ತಗೊಂಡಿತ್ತಾರನ ಅದನ್ನ ಟಿವಿ ತಗೊಂಡಿತ್ತಾರನ ಆಫ್ ಮಲ್ಪಲೆ ಎಂಕ್ಲೆ ಮಲ್ಪ ಡಿಸ್ಟರ್ಬ್ ಹಾಕೊಂಡು ಪಾತಿರ್ಲೆ ನವ್ಯಕ್ಕ ಹಾ ಬೀಜ ಗುದ್ದಿರ ಕಲ್ತಿದ್ದೇರು ಬೀಜ ಗುದ್ದಿಯಾರಾಗ ಹಾ അതിനുള്ള ഫാക്ടറി കൊണ്ടത് എന്ത് അറിയാട് പോവും എനിക്കെഞ്ചിനേക്ക് ನೆರಿಯ ರಜ್ಜಜ್ಜರೆ ಯಾನು ಪೊದುವನ್ ಪುಜಿರೆ ಎಂಚಿನ ಮಾರೆ ಒಂದು ಎಂಚಿನ ಎಂಕಂದು ಬಚ್ಚರಾಜ ಗುದ್ದು ಬಾಯಿ ಕೊರ್ರಾಗ ಅಂಚಿನ ಅತ್ತಪ್ಪೆ ಅವು ಈ ಬಂದ ಆಜಿ ಹೇಳು ಎಂಚಿನ ಆಜಿ ಹೇಳು ಐಕೆ ಸೇರ್ಸಾವಡು ಈ ನವ್ಯಕ್ಕ ಇರು ಪಣ್ಣ ಪೊದ್ದು ಅರೆಗೆ ಅವಂದಿಜ್ಜಿಗೆ 50 ವರ್ಷದ ಪೊಣ್ಣು ಇರು ಪಣ್ಣೊಂದುಲ್ಲಾರು ಅವಂದಿಜ್ಜಾರು ಬಾರಿ ಬೇಜಾರುಳ್ಳೇರು ಎಲ್ಲಿಯ ಪ್ರಾಯದ ಪುಣ್ಣಾರಗ ಅವಡಿಗೆ ಥ್ಯಾಂಕ್ ಯು ನವ್ಯಕ್ಕ ಕಾಲ್ ಮಾಡ್ತೇನೆ ನಾನು ಕಾಲ್ ಮಾಡ್ತಂದಿಪ್ಲೆ ಕಾರ್ಯಕ್ರಮಕ್ಕೆ ಕಾಲ್ ಮಾಡ್ತಂದಿಪ್ಲೆ ನಮ್ಮ ಕುಶಲ ಪಾತ್ರದಿಪ್ಲೆ ಥ್ಯಾಂಕ್ ಯು ಕಾಲ್ ಮಾಡ್ತೇನೆ ಯಾನ್ ಎಕಡು ಕೈ ರೆಂಡು ಒಂದುಲ್ಲ ಇರು ಆರಂಜಿ ನಾಡಾಡು ಅಂದ ಅಂದು ನವ್ಯ ಬಂಡದು ನವ್ಯ ಬಲೆ ಈ ನನಂಜು ನಾಡು ಮಗ ಇರ ಇತ್ತ ಸಮಾಧಾನ ಪಾತ್ರ ಎಕಡ್ದುಕ್ಕ ಏನ ಎಕಡ್ದು ಒಂದು ಬೆಚ್ಚಡೆ ಪಾತ್ರ ಒಂದಿಲ್ಲ ಇಂಚ ಬೆಚ್ಚ ಪಾತ್ರ ಪೊದ್ದು ಏರ್ ನಾಡ್ದು ಕೊರ್ಪೇರು ಇತ್ತ ಡೈರೆಕ್ಟ್ ಆ ಬಾಳೆನೆ ಬಂಡನು ಪಾಪ ಅಂದ ಆಪೂಜೆ ಬಂಡದು ಈ ಬಿಪಿ ಪ್ರಾಬ್ಲಮ್ ಅಂದ ಇರ್ ಬಿಪಿ ಇತ್ತನ ಬಂಡದ ಇರುತ್ತೆ ಪೊಣ್ಣು ನಾಡಿ ರೆಂಚ ಬರ್ತಾರ ಬಿಪಿ ಈತ ಎದುರು ಬಂಡೋದಿಲ್ಲ ಇರ ಬಿಪಿ ಬುಕ್ಕೆ ಪೊಣ್ಣು ಏರ್ ಕೊರ್ಪೇರು ಸಮಾಧಾನ ಮಲ್ತಾನಲ್ಲ ಇರಂಚ ಬಿಪಿ ರಾಯಿಸ ಆಯ್ನಾತ ಸಮಾಧಾನ ಪೋಡು ದಯಪಂಡ ಪೊದಾವಡು ಇಂಚಕ್ಕೆ ನೋಡಿ ಅಪ್ಪ ರಪ್ಪ ಪೊದು ಸೆಟ್ ಹಾಕೊಂಡು ಕಾಲರ್ ನಾನು ಕಾಲರ್ ಒಳ್ಳೆಗೆ ಆರಡ್ಲ ಪಾತ್ರ ಹಲೋ ಸಮಾಧಾನ ಪಾತ್ರಲೆ ಹಲೋ ಹಲೋ ನಮಸ್ತೆ ಹಲೋ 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 ಏರ್ ಕಾಲ್ ಮಲ್ತಂದಲ್ಲಾರೆ ಉದಯಂದು ಸುಳಿಯತ್ತು ಉದಯನ್ನೇ ಕಾಲ್ ಮಲ್ತದೆ ಪಾತಿರ್ಲೆ ಉದಯನ್ನ ನಮ್ಮ ಪುರಂದರನ್ನೆಲ್ಲ ಬಿಡಲ್ಲ ಪೊದು ಅವಡಿಗೆ ಉದಯಣ್ಣ ನಮಸ್ಕಾರ ನಮಸ್ಕಾರ ಉದಯಣ್ಣ ಒಂಜಿ 10-20 ಜನ ಫೋನ್ ಬಂದೇರಣ್ಣ ಎಂಚೆಂಚಿನ ಪೊದುಪುರ ಬಂದಿರ ಎಂಕೊಂಜಿಲ ತೋಜಿ ಈರ್ನ ಪೊದು ಎಂಚೊಂದೊಂದೊಂಜಿ ಪೊರ್ಲುಡು ಒಂಜಿ ಸುಧಾರ್ತು ಕೊರ್ಲೆ ಅಣ್ಣ ಎಲ್ಲಿಯ ಪ್ರಾಯದಲ್ಲಿ ಪೊದುಂಡು ಎಲ್ಲಿಯ ಪ್ರಾಣ ಏತಿ ಎಲ್ಲಿಯ ಪ್ರಾಯ 20 ವರ್ಷದ ಉಳಾಯಿ ಓ 20 ವರ್ಷದ ಉಳಾಯಿ 20 ವರ್ಷದೊಳಯ ಒಂದು ಅಕ್ಲ ಬರಿ ಹೋಗೆ ಅಜ್ಜನ ಬರಿ ಬಲ್ಸಣ್ಣ ಬರಿ ಪುರಂದರಣ್ಣ ಸುದೇ ಬರಿ ಬಲ್ಸಣ್ಣ ಬರಿ ವೈಜಣ್ಣ ಅಂದ ಈರ್ನ ಬರಿ ಅಂತೀನಣ್ಣ ಎನ್ನ ಗುಂಡಣ್ಣ ಎನ್ನ ಬಜಿ ఇది కొంచెం కేంద్ర పురందర నంబర్ ఇచ్చండ సురుకు ఎంజి కేన్నత ಒಂದು ಬೇರೆ ರುಕ್ಮಯನ್ನ ಇಂಜಿನಿಯರ್ ಬದರವನ್ನ ನಮ್ಮ ಉದಯನ್ನೇ ಕಾಲ್ ಉದಯಣ್ಣ ಈ ರವು ಸುರುಕಿ ತುಜರಿದ್ದ ಒಂದು ಬುಕ ಭಾರಿ ಪರಿಚಯ ಅಂದು ವಸಂತಿ ಆಂಟಿ ಅಂತ ಚೊಲ್ಲಾಳು ಬುಕ ಜೋಕ್ಲು ಬಾಳೆಲ್ ಬುರೇನ್ ಚೊಲ್ಲೋ ಇರುತ್ತೆ ಪೊದು ನಾಡಿ ಇರತ್ತ ಪೊದು ಕೇಳ ಪೊದು ಉಂಡ ಅಂದು ಸುರುಕು ಅವು ಪೊದು ಐಜ ಅವು ಆಪುಜಿ ಬಲ್ಸನವರೆಗೆ ಆಪುಜಿಗೆ ಉದಯಣ್ಣ ಅವು ಅವು ಬೆಟ್ಟಗಟ್ಟೆ ಕತ್ತಿ ಬರ್ತೇವೆ ಅವು ಚೆನ್ನ ಕುಡಂಜಿ ಪೊದು ಉಂಡು ಬೇಡ ಪಿರುವು ನಂದರ ಬರಿ ಆಪುಜನ್ನ ಗುಂಡರ ಬರಿ ಆಪುಜವು ಈರು ಒಲ್ಪ ಕಲ್ತೀನಿ ಈ ಅಂಗನವಾಡಿ ಹೋತು ಜರ ಅಂಗನಾಟ ಸುರುಕವೇ ಸಜ್ಜಿಗಾಯಿ ನಡೆದು ಕಲ್ಪ ಉಣ್ಣವೇ ಅಂದ ಬರಿ ಕಲ್ಪ ಬೇರವಾ ಐಕೆ ಅನ್ಮನ ಸಾಲೆ ಪೂರ ಗೋಡೆ ಬರಿ ಇಟ್ಟುಕೊಳ್ಳೋಡು ಒಂದು ಅಲ್ಲ ಈರ್ನ ಬರಿ ಸಂಜೆ ಗೊತ್ತ ಅಂತ ಇಚ್ಚಿನ ಬುದ್ಧ ಮಾಡ್ಕೊಂಡಿದ್ದೆ ಈರ್ನ ಬರಿ ಸಂಜೆ ಗೊತ್ತ ಅಂತ ಇಚ್ಚಿನ ಬುದ್ಧ ಮಾಡ್ಕೊಳ್ಳೋಣ ದಾದಾ ಅರ್ಥ ಆಯ್ಜಿ ಉದಯಣ್ಣ ಇರ್ ಪಣ್ಣದಾದ ಅರ್ಥ ಆಯ್ಜಿ ಉದಯಣ್ಣ ಆದ್ನ ಬರಿದಾಯ್ತು ಅಂತ ಗೊತ್ತಿದ್ದೆ ಅಂತ ಬುದ್ಧ ಗುಂಡನವರಿ ನಾಡ್ಲಿ ಗುಂಡನವರಿ ಉದಯಣ್ಣ ಬರಿ ಒಂದು ಗೊತ್ತಾಂಡತೆ ಓಕೆ ಆ ಗುಂಡನ್ನ ಬರಿಕ ಆಪನಂಚಿನ ಪೊದು ಇತ್ತು ನನ್ನ ನಮ್ಮ ಪುರಂದರಣ್ಣ ಪೊದು ನಾಡ್ಲೆ ಥ್ಯಾಂಕ್ ಯು ಕಾಲ್ ಮಾಡ್ತೇನೆ ನನಾತು ಕಾಲ್ ಮಲ್ಪಲೆ ನನಾತು ಕುಶಲ ಪಾತ್ರ ಒಂದಿಪ್ಲೆ ನನ್ನ ನಮ್ಮೊಟ್ಟಿಗೆ ಏಪಲ ಇಂಚನೆ ಕಾಲ್ ಮಲ್ತೊಂದು ಪಾತ್ರ ಒಂದಿಪ್ಲೆ ಕಾಲ್ ಮಲ್ತನೆಗ್ ಥ್ಯಾಂಕ್ ಯು ಉದಯಣ್ಣ ಅಂಚನೆ ನನ್ನೊಂಜಿ ಕಾಲರ್ ಲೈನ್ ಡೋಲರಿಗೆ ಆರ್ಡಲ ಪಾತ್ರ ಹಲೋ
ಬ್ಯಾಂಗ್ಳೂರದು. ಹಲೋ ಹಲೋ, ನಮಸ್ತೆ, ಯಾರು ಕಾಲ್ ಮಾಡ್ತಂದಿಲ್ಲಾರ? ನಾನು ಅಜಯ್ ಪಂದ್ ಬ್ಯಾಂಗ್ಳೂರದು. ಬ್ಯಾಂಗ್ಳೂರ್ದು ಅಜಯ್ ಕಾಲ್ ಮಾಡ್ತಾರೆ. ಇಂಥ ವಿಷಯ ಗೊತ್ತುನತೆ ಅಜಯ್? ಗೊತ್ತುಂಟು. ಓಕೆ, ನಮ್ಮ ಪುರಂದ್ರನೇ ನಮ್ಮ ಒಟ್ಟುಗೊಳ್ಳಿ ಆರ್ಡ ಪಾತಿರ್ಲೆ. ಓಕೆ, ಅಜಯಣ್ಣ ನಮಸ್ಕಾರ. ನಮಸ್ಕಾರ ಪುರಂದರ ಗುರು. ಓ ಹೆಂಗ್ ಕೊಂಚ ದನ ಮಕಾರ ಅಂತಾರ? ಓ ఎంచెన్న ಪುರಂದರ್ ಬ್ರೋ. బుధన బ్రో ఉంది పండారా పండన్న ప్రయాణ ఎత్తనాయగల ఒక ఎంచ దాయితం కదా దాయిత ఒయ్యోటు బ్రో ఎంచండు ಎಂಕಲ ಮತ ದಾಯ್ ಪಾಡು ಕಂತು ಬ್ರೋ ಕಂತು ಓ ಬ್ಯಾಂಗ್ಳೂರ್ ಸುಮಾರು ಉಂಟು ಬೋರ್ಡ್ ಹಂಗೆ ಎಂಚ ಬ್ಯಾಂಗ್ಳೂರ್ ಸುಮಾರು ಉಂಟು ಕೊಂಡರು ಅಂದ ನಿನ್ನ ಬೆಂಗಳೂರದ ಒಂಜಿಲ ಬಂದ್ರ ಅಲ್ಲಿ ಎಂಕು ಭಾಷೆ ಜನನೇ ಒಂಜಿಲ ಬೆಂಗಳೂರು ಒಂಜಿಲ ಆಪುಜೇನು ಭಾಷೆ ಜನ ಪೆಟ್ಟಗ ಮೇಲು ಬೆಂಗಳೂರದ ಐತೆ ಇಂಕು ಸೀದಾ ಉಲ್ಟ ಊರ್ದವನ ಊರ್ದ ತುಳುನಾಡ್ದ ಅಪ್ಪನ ಏನು ತುಳುತ್ತೇನು ಪುತ್ತೂರ್ದ ಓ ಪುತ್ತೂರ್ದಾವೆ ಪುತ್ತೂರ್ದ ಉಂಡ ಪುತ್ತೂರ್ದ ಒಲ್ತ ಪಣ ಪುತ್ತೂರು ಬಂಟೋಲ ಪೂರ ಉಂಡ್ಲಿ ಲೈನ್ ಅಡಿ ಅಂದ 10-15 రెడీ అంటుంది వైదాడు అత ఓ ఏంది 10-15 రెడీ అంటుంది వైదాడు అత వైదే ఒక్క ಪುರಂದರ ನಿನ್ನ ಬೆಂಗಳೂರದಾವು ಸುರ್ಕ ಬರ್ಚಿ ಅವು ದೆಪ್ಪು ನಾಡ್ರ ಬರ್ಚಿ ಅಂಚಿ ಕಮಿಷನ್ ಕಮಿಷನ್ ಏತ್ ಬೋಡು ಎಂಕ నీకు కమిషన్ ఎత్తుకుంటుంది కేంద్ర వైద్యత డబ్బే ఎంత భయ అడగండి కోట రూపాయి ఇప్పుడు అయిన తూల హాపన తూల రెడ్ కోట రూపాయి ఒట్టు ಒಂಜೆ ಇಂಜಿ ಕೊಂಜಿ ನಿಕ್ಕು ರೆಡಿ ಮನ್ಪು ಬರ್ಬೇನಿತ್ತೆ ಓ ಎಂತ ಇಂಬಿ ಏರಿ ಎಂಬಿ ಈತ ಬರ್ತುಂಟು ಏನು ವರ್ಷ ಬಂದದು ಇಂಬಿ ಇಂಚಿನ ನಾಡ್ನೆ ಇಂಬಿ ಏರಿ ಎಂಬಿ ಅಜ್ಜ ಇನ್ ಕಾಟ ಗೊತ್ತಾಗ್ತಮೆ ಕೊಟ್ಟು ಕಲ್ತದ ಪೂರ 20 ವರ್ಷದ ನಾಡೊಂಜಿ ರಪ್ಪ ಓಡೆ ಆಪಿದತ್ತೆ 21 ಆಡತ್ತೆ 21 ಗೊತ್ತುಂಡು ಕಾನೂನು ಪೂರ ಗೊತ್ತುಂಡು ಈಗ ಮಂಗೆ 30 ಕಾನೂನು ಅಂತ ಇರುವಿ ಥ್ಯಾಂಕ್ ಯು ಅಜಯ್ ಕಾಲ್ ಮಾಡ್ತೇನೆ ಈಗ ನಮ್ಮ ಪುರಂದರಣ್ಣಗೆ 21 ವರ್ಷದ ಮಿತ್ತ ಪುಣ್ಣ ಅವಡಿಗೆ ಗೊತ್ತಾಂಡತೆ ಅಜಯ್ ನನಾತ್ ಕಾಲ್ ಮಾಡ್ತಂದಿಪ್ಪಲೆ ನನಾತ್ ಕುಸಲ ಪಾತಿರಂದಿಪ್ಪಲೆ ಕಾಲ್ ಮಾಡ್ತೇನೆ ಥ್ಯಾಂಕ್ ಯು ಇತ್ತೆ ನಮ್ಮ ಪಾತಿರಗ ಓಕೆ ಇರಗ ಪೊದುಸ್ ಅಂದ ದುಂಬು ಅಂಚದು ಉಪ್ಪುನಗೊಂಡತ ಬಾರಿ ಬಂಗಾಪಿದಲು ಅಂದ ಪೂರ ಊರ್ದಾಗ್ಲು ಪೂರ ತೂಂಡದಲ್ಲ ಪನ್ಪೆರು ಒಂಜಿ ಪೋಡಿ ಜೈಲ ಅಂದ ಅವಾಗ ಒಂಜಿ ಎಲ್ಲಿಯ ಪ್ರಾಯತ್ತ ಅಪ್ಪ ಅಮ್ಮ ಗೊತ್ತಿಜಾಂಡು ಓಕೆ ನಾನು ಕಾಲರ್ ಉಳ್ಳರಿ ಎರಡಲ್ಲ ಪಾತಿರಂಗ ಹಲೋ ಒಂಜಿ ಬುದುಲು ಹಲೋ ಹಲೋ ನಮಸ್ತೆ ಯಾರು ಕಾಲ್ ಮಾಡ್ತಂದಲ್ಲಾರ ಅವಿನಾಶ್ ಬಂಡಾಡಿ ಕಾಲ್ ಮಾಡ್ತಾರೆ ಪಾತಿರ್ಲ ಅವಿನಾಶ್ ನಮ್ಮ ಪುರಂದರಣ್ಣ ಎಲ್ಲ ಬಿಡಲ್ಲ ಯಾರೇ ಒಂದು ಪೊದು ಅವಡಿಗೆ ಪುರಂದರಣ್ಣ ಎಂಟಲ್ಲಂಗ ಅಯ್ಯೋ ದೇರ್ನಿ ಕಾರ ಗೈಸ ಸಕಲ ಸಂಪತ್ತು ಕೊರಡು ಫನ್ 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 ಎಂಚಲ್ಲ ಮುಖ ಈ ತೋಟಪುರ ಕರ್ತದ ರಬ್ಬರ್ ಮಾಡ್ದಾಗೆ ತೋಟಪುರ ಕರ್ತದ ಮಾಡ್ದಾಗೆ ಓ ಹಲೋ ಕುಬಲದಲ್ಪ ಗೋರ್ಪಿಡೆಂದು ದಾನೆಂದು ಗೋರ್ಪಿಡೆಂದು ಪಿರೌದು 25 ಕೇನ್ ಜನ ಕೇನ್ ಜೀರ್ ಬಾತಿರ ದಾನೆ ದಾನೆ ಎಡ್ಡೆ ಬುದು ಎಡ್ಡೆ ಬುದು 25 ಪ್ರಾಯ 25 ಪ್ರಾಯ 25 ಎದುರು ಹೋದ್ಲೆ 25 ಉಲ್ಟ ಹೋದ್ಲೆ 25 ಉಲ್ಟ ಹೋದೋಡಿಗೆ ಇವೊಮ್ಮೆ ನಿನ್ನೆ ಅಯ್ಯೋ ತರಟಿದನ್ನ 52 ಬದುಂಡಿಗೆ ಬಿತ್ತಲೆ ಎರಡ ಭಾಷೆ ಜನನೇ ಇಂಕೊಚ್ಚ ಉಂಕಾಂಡು ಈಗ ಟೋನು ಪೆಟ್ಗಮ್ಮಿ ಮಾತ್ರ ಜಾಗ್ರತೆ ಅವಳು ಐಕ ಕುಪ್ಪಲದ ನವೀನ ಆರ್ಲ ಕಾಲ ಐಕ್ಯನಾ ಐಕ್ಯ ಕಾಲ ಭಾರಿ ಕಾಂಪಿಟೇಷನ್ ಉಂಟು ಮಾತ್ರ ಎಂಚಿನ ಪೂರ ಗಾಲಾಡ್ నేను గురించి ఇంక పొద్దు అనుకున్నానికి భాష జయవు అడబ్బే అరే గడిగే అత్త ఈరే పాస్ అంట మాట్లాపు నీవు ఈరే పాస్ అంట మాట్లాపు నువ్వు నిఖిలు పాస్ బయలు తూ ఎరవరపు నాగలు నిఖిలు మార్లు నాలాంతవారు నిఖిలు ఓ ಬರಿ ಓಡೇನ ಏರ್ನಾ ಪೊನ್ನನ ಪೊನ್ನನ ಬರಿ ಎತ್ತಬೆ ಎನ್ನ ಬರಿಕೆ ಸೆಟ್ ಆಪನ ತೂಲ ಪೊನ್ನು ಈ ಒಲ್ಪದ ಬ್ರೋಕರ್ ಬೇಡ ಬೈ ನಿಕ್ಕು ಗೊತ್ತಿಜನ್ನ ಫುರು ಒಡಾರೆ ಫಾತಿರಂದು ವರ್ಫನ ಎದುರು ಮಾರ್ಗದ ಬರಿ ಇರವರ್ದು ಗುಡ್ಡದ ಬರಿ ನಿನ್ನ ಹೋಗೋ ಎನ್ನ ಮಾರ್ಗ ಬರಿ ಎಂಕಲ್ಲ ಸುದೆ ಬರಿಯವ ಅಂದ ಐಕ್ಯ ಸೆಟ್ ಆಪನ ನಾಡು 25 ರಡ್ಡುಂಡು ಅವ ಓ 25 ರಡ್ಡು ಒಂಜಿ ಈ ಕಟ್ಟೋಣ ಒಂಜಿ ರಮೇಶ್ ಹಾಕೋರು
అడబ్బేలే ఎన్న నుంచి ప్రాయదైంది నీ రథ సన్నుకు పుడుతుందా బలితాతన ఏరే అచ్చుతాను వా అచ్చుతాను అవేరియా ಭಾಷೆ ಜನನಾಗ್ಲಿ ಮಾರ್ಲು ಅವಿನಾಶ್ ನಮ್ಮ ಪುರಂದರನ್ನೇ ಗಡಿ ಗಡಿ ಬೆಚ್ಚ ಆಪೇರು ಪಾಪ ಅವರಿಗೆ ಪೊದು ದಿಕ್ಕಿಜು ಅನ್ಪಣವೇ ಬಾರಿ ಬೇಜಾರಾದು పోతుండు ಅಂಡ ಆರೆಗವು ಆವಂದಿಜ್ಜಿಗೆ ಬಟ್ ಆರೆಗವು ಆವಂದಿಜ್ಜಿಗೆ ಅಂದಂದು ಬಾರಿ ಬೇಜಾರುಡುಲೇರು ಥ್ಯಾಂಕ್ ಯು ಅವಿನಾಶ್ ನನ್ನಾತು ಕಾಲ್ ಮಾಡ್ತಾನೆ ಇಪ್ಪಲೆ ಇಂಚಾನೆ ಪೊದು ಇತ್ತನ ಪಲ್ನೆ ಆರೆಗ್ ಥ್ಯಾಂಕ್ ಯು ಕಾಲ್ ಮಾಡ್ತಾನೆಗ್ ಹಲೋ ಓಕೆ ಕಾಲ್ ಕಟ್ಟಾಂಡ್ ಆರೋಂಜೆ ಬಾರಿ ಡೇ ಪೊದು ಬಣ್ಣ ನಿಂತಾರೆ ಬಾರಿ ಆನ ಪೊಕ್ಕಡೆ ಇವ್ರು ಡೋಂಗಿ ಅನ್ಪನೆ ನನ್ನ ಆಯ್ವದ ಆಡ ಏನೋರ ತೋಟಗು ಮತ್ತ ಒಂದು ವಾಟರ್ ಏನು ಫೋನ್ ದಿತ್ತೆ ಆಡ ಅವರ ಪಣ್ಣ ಈ ರಬ್ಬರ್ ಬಾರಿ ರೇಟ್ ಉಂಡು ಪೂರ ಬುಡಗಾಡ್ತನ ರಬ್ಬರ್ ವಾಡ್ನ ಬಾ ಅಂದಂದು ಓಕೆ ಅವೇ ನನ್ನೊಂಜಿ ಪೊದ್ದುಂಡಿಗೆ ತುಕ ಹಲೋ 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 ನಮಸ್ತೆ ಏರ್ ಕಾಲ್ ಮಾಡ್ತಾರೆ ನಮಸ್ತೆ ಪುತ್ತೂರು ತಾಲೂಕು ನಿರ್ಪಳ್ಳಿ ಗ್ರಾಮ ಸತೀಶ್ ರೈ ಪಂಡದು ಅಡ್ರೆಸ್ ಕೊರ್ದು ಕಾಲ್ ಮಾಡ್ತಿರ್ದುಲೆ ಪುತ್ತೂರು ತಾಲೂಕು ನಿಡ್ಪಳ್ಳಿ ಗ್ರಾಮದ ಯತೀಶ್ ಅನ್ನೇ ಕಾಲ್ ಮಾಡ್ತೇರು ಸತೀಶ್ ರೈ ಕಾಲ್ ಮಾಡ್ತೀರ ಸತೀಶ್ ಅಣ್ಣ ನಮ್ಮ ಪುರಂದರ ಎಂಡುಲ್ಲ ಪಾತಿರ್ಲಿ ಇಂದೇರ್ನ ಪೋದು ಏನ್ ಕಾಪುಂಡಿ ಇಂದೇರ್ ಮುಗ್ಗಾಡೆ ಎನ್ನ ಬಾರಿ ಚಡ್ಡಿ ದೋಸ್ತಿ ಮೇರೆ ಅಂತಪ್ಪ ನಮ್ಮ ಬಾರಿ ದೋಸ್ತಿನಲ್ಲಿ ತನಿಗ್ಲ ಅಡವರಂಡ ಏನಾದ್ರು ಬಾರಿ ಪ್ರಾಯ ಆತನ ಬೇರೆ ಅಂದ ಬೇರೆ ಬಾರಿ ಪ್ರಾಯ ಆತನ ಬೇರೆ ಮೂಳೆ ಮಾತ್ರ ಅಂತ ಬಲ್ತಾ ಓ ಓ ಓ ಓ ಈರೆಗೆ ಎಷ್ಟು ವರ್ಷದ ಪೋತೋಡೇನೆ ಈರೆಡೆ ಎಷ್ಟು ವರ್ಷದ ಉಂಡು ಈರೆ ಬಂದು ಎನ್ನೊಂದು 4 ವರ್ಷದವು ಏತೇನಾ ನಲ್ಪದೇನು ಕೂಲಿ ಉಂಡಾ ಈರು ಎಲ್ಪದ ಲೆಕ್ಕ ಬನ್ಲೆ ಕಾಪನ ಇಂಕ ನಲ್ಪದೇನು ಇಚ್ಚಪ್ಪ ನಲ್ಪದವು ನಲ್ಪದೇವೇನಾ ಅಂದು ಎಡ್ಡಲ್ಲ ದಾದಾನ್ ಪಾಲ್ಕೊಂಡು ತೊಂದರೆ ಓ ತೊಂದರೆ ಎಡ್ಡೆ ಬಣ್ಣು ಅದ ಅಂದಂದು ತೀರ ಬರ್ಲಲ್ಲ ಬರ್ಲು ಅಪ್ಪ ಗೀರ್ ಬಾತೋನಿ ಹಲೋ ಏರ್ನೆಲ್ಲ ಪೂಜಿಗೆ ಪಾತ್ರನ ಇರೇ ಬಿಪಿ ಏರ್ನು ಅಂಚಾತು ಏರ್ಮೆಲ್ಲ ಸೈಲೆಂಟ್ ಪಾತ್ರನೆ ಅಂದಪ್ಪ ಹೌದಾ ಆಯ್ತ ಬಣ್ಣಗ ನೀ ಬಣ್ಣಗ ಬಿಪಿದ ಮಾತ್ರ ಬುಡ್ದು ಆತನ ಬಣ್ಣ ಇನ್ನ ಬುಡಿದಿ ಒಂಜಿ ಪೋತುಂಡೆ ದುಂಬುದ ಬರತ್ತದ ಇದಂಚೆ ಏನೋ ಒಂಜಿ ಹೊಸ ತಾವುಡು ಏನೊಂಜಿ ಪುಡೇರ್ನು ಈ ಮಾರ್ಲು ಬರೋಂಜಿ ಪೊಕ್ಕಡಿ ಚಂದನ ಅಲ್ತು ಮುಳ್ತುಂದು ಮಕರ ಅನ್ಪುಣದ ಸುದೆ ಬರಿ ಗೋಡೆ ಬರಿ ಇಂದು ಇನ್ನೊಂಜಿ ಪೊದ್ದು ಬಾರಿ ಇಡ್ಡೆ ಪುಡವು ನಲ್ಪದ ತೊಂದರೆ ಅಂದ ಬತ್ತದನ ಎಲ್ಪದ ಹೋದ ಅವರ ಎಲ್ಪದ ಇದ್ದಪ್ಪ ನಲ್ಪದ ಇದಕ್ಕೋ ಅದ ಈಗನ ಕೊಂಚೂರು ಗಾಡಿದ ಬೇರೆ ಎಡ್ಡ ಗೊತ್ತಿಪ್ಪು ನಲ್ಪ ಎಲ್ಪ ಒಂದು ಬಾರಿ ಮಾತು ಸತೀಶ್ ಅಣ್ಣ ಇರೇ ಪೊದು ಸೆಟ್ ಅಪ್ಲೈ ಕೊಂಡು ಗಾಡಿದ ಒಂದು ಬೈಕ್ ಒಂದು ಲಾರಿ ಬರೋ ಈ ಜನ ಬಾರಿ ಸೇರು ಅನ್ಬಿಡೋದು ಸತೀಶ್ ಅಣ್ಣ ಇರು ಪಣ್ಣ ಪೊತ್ತು ಚೂರು ವರೆಗೆ ಖುಷಿ ಆಯ್ಲಕ ತೋಜುಂಡು ನನಲ ಎಂಕ್ಲ ಲೈವ್ ತೂಂದಿಪ್ಪ ಅಂಚನೆ ಇರ್ನ ಕಾಂಟ್ಯಾಕ್ಟ್ ನಂಬರ್ ನಮ್ಮ ಪುರಂದರಣ್ಣ ಕೊರ್ಪ ಸೆಟ್ ಆಪಣ ತೂಲೆ ಥ್ಯಾಂಕ್ ಯು ಕಾಲ್ ಮಾಡ್ತೀನಿ ಸತೀಶ್ ಅಣ್ಣ ನನ್ನಾತು ಕಾಲ್ ಮಾಡ್ತಂದಿಪ್ಪಲೆ ತೂಲೆ ಮಾತೆರ್ಲ ಹೊನ್ಪುಣ ಹಂಗೆ ಇರು ಪಾತೆರ್ನಾಗ ರ್ಯಾಶ್ ಆಪರ್ ಇರಗ ಬಿಪಿ ಉಂಡು ಪಂಡ ಪ್ರಾಯ ಅಂಡತ್ತ ಅಂದಂದು ಪ್ರಾಯ ಅಣ್ಣ ಅಯ್ಯೋ ತುಲೆ ಇತ್ತ ಯಾನ್ ಪಾತೆರಲ್ಲ ಅಂಚನೆ ಇತನ ವಿಷಯ ಬಣ್ಣ ಇರೇ ವೇಚ ಉಂಡು ಅಂದಂದು ಅಂದು ಐನಾಕ್ಪಲ ಇತ್ತನ್ಲ ಆತು ತೋಪ ಇರ ಬಲ್ಲಿ ಐನಾತ್ ನಮ್ಮ ಹಿರಿಯ ಕ್ಲೈನ್ ನಡ್ತಾರ ಚೂರು ಕಂಟ್ರೋಲ್ ಇಪ್ಪಡು ನಣಂಜಿ ಕಾಲರ್ ಉಳ್ಳೇರಿಗೆ ಎರಡೆಲ್ಲ ಪಾತೆರಂಗ ಹಲೋ ಹಲೋ ನಮಸ್ತೆ ಒಲ್ಪಾರ್ದು ಕಾಲ್ ಮಾಡ್ತಾರೆ ನಮಸ್ತೆ ಅರುಣ್ ಕಾವೂರುಡ್ದು ಫೋನ್ ಮಾಡ್ತಾರೆ ಪಾತೇರ್ಲೆ ಅರುಣರೇ ನಮ್ಮ ಪುರಂದರಣ್ಣ ಲೈವ್ ಹಲೋ ಎಂಗಲ ಒಂದು ರೈಲು ಬುರ ದೆಕ್ಕು ನಂಬಿಯನಿ ತಮಿಳ್ನಾಡು ಹೋಗ್ನ ರೈಲು ಬುರ ನಂಬಿಯನಿ ದೆಕ್ಕು ಪುರಂದರಣ್ಣ ಇದು ಪೊಣ್ಣು ಓಡಿಸ್ತೀನಿಗೆ ಸಾಪಡಿಯಾಚಾ ಸಾಪಡಿಯಾಚಿ ಎನ್ನ ಕುಳಂಬೆ ಫಿಶ್ ಆಯ್ತ ಮರ ಹಲೋ ಎಂಚಿನ ಮರ ನಿನ್ನ ಉಚ್ಚಿದಲ್ಲು ನಾನು ಅದೇ ಈರೆಗ ಪೊಣ್ಣು ಓಡಿತೀನತ ಅಂದು ಓಡುಂಡು ಎಂಕೆಲ್ಲ ಊರುಡುಂಡು ಬೋಡ ಎಂಚ ನಿನ್ನ ಲೆಕ್ಕನೆ ದಪ್ಪದವೇನಾ ಈರೆಗೆ ಎಂಚ ಬೋಡ ಪೊಣ್ಣು ಬಂದೆ ಉಂಡುದು ಬನ್ನ ಸುರುಕು ಅಡಬ್ಬೆ ನಿನ್ನಡೆ ಎಂಚ ಉಂಡು ಎಂದ ಒಂಜಿ ಈರೆಗ್ 5 ಆಜಿ ವರ್ಷತೆ ಅಂದೆ ಆರೆಗ್ 5 0 ವರ್ಷ 5 ವರ್ಷದೇನು ಪುರ ನಾಡೋದು ಬರ್ತದೆ ಏರಿಯಾ ಅಡಬ್ಬೆ ಎಂಕಲೆ ಕೋತಿಗಿನ ಜನ ಮಂಡೇಡು ಬಾಸ ಜನರೇ ನಿಕೋಡೆ ಹಲೋ ಆಂಡ ಈರೆಗ್ ಒಂಜಿ ರೆಸ್ಯೂಮ್ ಕರ್ಪೊಡಿ
ದಾಯ್ತ ಕಡಪಡೋಡು ರೆಸ್ಯೂಮ್ ಅದಾಯ್ತು ಸಾಂಬಾರ ಸಾಂಬಾರತ್ತಿ ರೆಸ್ಯೂಮ್ ಅಂಚಂಡದೈತೆ ಅಣ್ಣ ಪಂಡ ಇರ್ನ ಫುಲ್ ಮಾಹಿತಿ ಯಾರಿಗೆ ಬೋರ್ಡುಗೆ ಮಾಹಿತಿ ಬೋರ್ಡು ಇರ್ನ ದಾಯ್ತ ಬೋರ್ಡ್ ನಿಕ್ಕು ಪಂಡ ಇರ್ನ ಜಾಬ್ ದಾದ ಬಕ್ಕ ಇರ್ನ ಸ್ಯಾಲ್ರಿ ಐತ್ ಇರ್ನ ಹೈಟ್ ವೆಯ್ಟ್ ಪೂರ ಬೇಡು ಆತ ಈ 5 ವರ್ಷ ಇದಕ್ಕಂದು ಪೂರ ಬೋಡಂಬೆ ಈ ಅದು ಈರ್ ಶೋ ಬೈದಾರತ್ತೆ ಒಂಜಿ ಡೈ ಹಾಕದ್ ಬರೋಳಿತ್ತನತ ಏರು ಡೈ ಹಾಕಿರಾಗ ಹೋಗ್ಬೋಲ್ತಾ ಬುಜ್ಜಿ ಕೋಡೆ ಹಾಕದ ಇಲ್ಲಿಂದ ಮೋನಿಗೆ ಕಣ ಹೋತ್ರವ ಅಂದ ವಾಪಜಿ ಬಕ್ಕ ಈರ್ ಹುಷಾರಲ್ಲ ಅವತ್ತ 5 ವರ್ಷದ ಆಯ್ತು ಅರುಣಣ್ಣ ಅರೆಗ 5 ವರ್ಷದ ಪೊದು ಆಪುಜಿಗೆ ಅರೆಗ ಕಮ್ಮಿದಾವಡಿಗೆ ಕಮ್ಮಿದಾವಡಿಗೆ ಬೊಕ ಡೈ ಹಾಕೊಂಡು ತೂಕ ಅಂದ್ ಡೈ ಹಾಕೊಂಡ್ಲ ಕಪ್ಪ ಒಂದ ನಂಚಿನಾರ ನಾ ಕೂಜಲು ಒಂಜಿ ವಿಶೇಷ ಕೂಜಲ ಉಳ್ಳಾಯಿನೆ ಅಂಜ ಥ್ಯಾಂಕ್ ಯು ಅರುಣ್ ಕಾಲ್ ಮಲ್ತನೆ ನನಾದ ಕಾಲ್ ಮಲ್ತಂದಿ ಪ್ಲೇ ನಮಾತ್ ನನಾದ ಕುಶಲ ಪಾತ್ರ ಕೊಂಚ ಆಸೆ ಮಾರೆ ಒಂಜಿ ಪೊರ್ಲುದ ಪೊನ್ನನ ಮದಿಮೆ ಎಂಕೊಂಜಿ ಗಾರ್ಡನ್ ಪುರಲೆ ತೊಲು ಪೋದು ಕುತ್ತ ಕುಳ್ಳುದು ಪೂತುದು ಒಂಜಿ ಕವನ ಬರೆಯುವುದು ಒಂದು ಆಸೆ ಪೂತುದು ಅಂದಂದು ಪೂತುದು ಪೂತುದು ಅಂತ ಅಂಚತ್ಯಾಡತ್ತೆ ಪೂವು ತೂದು ಹೂ ನೋಡಿ ಫ್ಲವರ್ ಅಂದಂದು ಈ ಪೂತುದು ಅನ್ನೋದಾಯ್ತಣ್ಣ ನಿನ್ನೆ ಅಂದು ಅವತ್ತು ಹೂ ತೂದು ಕವನ ಬರ ಅಂದು ಅಂದಂದು ಆಸೆ ಒಂಜಿ ನರಮಲ್ಲಿ ಈಡೇರಿಸೌಜಿ ಅಂದಂದು ಅಂದ್ರೆ ಇಲ್ಲದಲಜ್ಜಿ ಸ್ವಲ್ಪ ಕೆಜಿ ಇಲ್ಲ ಡಬ್ಬೆ ಹಾಗೆ ತಿಕ್ಕಿದು ನಾವು ಅಂದಂದು ಇರಗಿತ್ತೆ ಪೊದು ಸೆಟ್ಟ ಆಂಡು ಪನ್ಕ ಪೊದು ಸೆಟ್ಟ ಆಂಡು ಮದಿಮೇಲ ಆಂಡು ಪನ್ಕ ಐಡ್ ಬುಕ್ಕ ಇರ್ನ ಫ್ಯೂಚರ್ ಎಂಚದ ಈ ಕ್ವಶನ್ ಕೇಂಡೆಂದು ಬಂಡ ಇರ್ನ ಎಕಡೆ ಸುರುಕೆ ಬಂಡರ್ ಇರ್ನ ಮಗೆಲ ಒಂಚೂರು ಮಗಕ್ ಆತ ಗೊತ್ತುಜ್ಜಿ ಅನ್ ಇರುತ್ತೆ ಮದ್ಮೆ ಒಂದುಲ್ಲಾರ ಬಂಡ ಮಗಕ್ ಗೊತ್ತುಜ್ಜಿಂದಲ ಬಂಡಾರು ಅಂಚ ಏನ್ ಹಿಡ್ದಾರ ಇರ್ನ ಮದಿಮೆ ಆದ್ ಫ್ಯೂಚರ್ ಎಂಚ ಅಂದ್ ಒಂಜಿ ಓಕೆ ಕಾಲರ್ ಉಳ್ಳರಿಗೆ ಬುಕ್ಕ ಪಾತ್ರಗ ನಮ್ಮ ಹಲೋ ಹಲೋ ನಮಸ್ತೆ ಒಲ್ಪಟ್ಟು ಕಾಲ್ ಮಾಡ್ತಾರೆ ಏರ್ ಕಾಲ್ ಮಾಡ್ತಾರೆ ಲೊಕೇಶನ್ ಒಲ್ತು ಆಲಂಕಾರದ ಲೊಕೇಶನ್ ಕಾಲ್ ಮಾಡ್ತಾರೆ ನಮಸ್ತೆ ಲೊಕೇಶನ್ ನಮ್ಮ ಪುರಂದರ ನೆಲೆವಿಡುಳ್ಳೇರ ಪಾತೇರ್ಲೆ ಹಲೋ ಓ ದಾನಣ್ಣ ಎಂಚೊಲ್ಲರಣ್ಣ ಓ ಎಂಚೊಲ್ಲರೆ ನಮ್ಮ ಎಂಚೊಲ್ಲ ಓ ಹಲೋ ಬುಡಂಚೋಕ್ಲು ಪುರಂಚೊಲ್ಲರ ಲೊಕೇಶನ್ ಈರದೆಟ್ಟಿ ಎನ್ನದಯದಾಯ್ತ ಪೂರ ದೇವಿರದಯ್ಯೆ ಓ ಇದಕ್ಕೆ ಅಕೇರಿಡ್ ಮಜಾಲ್ದ ಮದಿಮೆ ಅನ್ಪುಗ ಅವಂದ ಎಂಚ ಅಕೇರಿಡ್ ಮಜಾಲ್ದ ಮದಿಮೆ ಅನ್ಪುಗ ಅವಂದ ಅಂದ್ ಮಜಾಲ್ದ ಮದಿಮೆ ಅನ್ಪುಗ ಅಕೇರಿಡ್ ಅಂದ್ ಅವ ಅಂದ್ ಚೀನ ಮಜಾಲ್ದ ಪುರ ಮದಿಮೆ ಅನ್ಪಿರ ಎನ್ನ ಇಂಚಿನ ಮಾರೆ ಮದಿಮೆ ಅತ್ತೆ ಪೇಟ್ಗ ಮಿಲೆಕ ಬಾತಿರ್ನೋ ಅರೆ ಅಕೇರಿಡ್ ಮಜಾಲ್ದ ಮದಿಮೆ ಅನ್ಪುಗ ಬಣ್ಣಂದುಲ್ಲೇರು ಏಪೋ ಸೈನಾಗನೆ ಓ ಅಡಬ್ಬೆ ಓ ನಿಗ್ಲು ದೆಕ್ಕೆ ಕಾಪುಣ್ಣ ಮಾರೆ ಲಾಸ್ಟ್ ದ ಕಾಲ್ ಇಂಬಿಯನೆ ಇಂಬಿ ದೆಕ್ಕೆ ಕಾಪುನ ಅಡಬ್ಬೆ ಸೈಯರೆ ಹಲೋ ಹಲೋ ಲೊಕೇಶನ್ ಕೊಂಚ 500 ರೂಪಾಯಿ ಹೊಡಿತೇನೆ ಓ ಕೊಂಚ 500 ರೂಪಾಯಿ ಕೊರ್ಪಣ ಹೊಡಿತೇನೆ ನಾನು ಓಹೋ ಏರೆ ನಿಕ್ಕ ನಂದು ಏರ್ ಕೊರ್ರೆ ವಿನಯನೆ ಕೊರ್ರೆ ಹೊಡಿತೇನೆ ಅದು ಕಾಲ್ ತೆಪ್ಪಿದ್ದೀರಿ ಅವು ನಿನ್ನಮ್ಮೆ ಸೋಪೆ ಇಲ್ಲ ಅಂತ ಸೋಪೆ ಆಡ ಕೊಡ್ತೆ ಸೋಪಡ ದೊರೆತನು ಈರತ್ತು ವಿನಯನ್ನೇ ಕೊರ್ಪುನ ಹೊಡಿತನಿಗೆ ಏನತ್ತ ಈರತ್ತು ವಿನಯನ್ನೇ 5 ರೂಪಾಯಿ ಕೊರ್ಪುನ ಹೊಡಿತನಿಗೆ ಏನತ್ತ ಅಂಚ ಲೈವ್ ಪಣಿಯರ್ ಅಂತ ಕಾಲ್ ಮಾಡ್ತೇನೆ ಓ ಓ ಅರೆಗು ವಿನಯ್ ಅನ್ಪುನಾರ 5 ರೂಪಾಯಿ ಕೊರ್ಪುನ ಹೊಡಿತು ಈರ ಸ್ವಲ್ಪ ಲೈವ್ ಶೋ ಒಂದುಂಡತ ಅಂಚ ಒನ್ ಪರ್ ಓಕೆ 500 ರೂಪಾಯಿ ಕೊಡ್ಲಿ ಓ 500 ರೂಪಾಯಿ ಕೊಡ್ತಾರೆ ನನಗೆ ಈರ 500 ರೂಪಾಯಿ ತೊಂದರೆಗೆ ಏಪ ಕೊರ್ಪಾರದಕ್ಕೆ ಏನೊಂದಿಲ್ಲ ಅವೇ ಸೋಪಡ ಕೊಡ್ತೆ ಅಂದೆ ಮಾ ರೂಪಾಯಿ ಹೋಗ್ತೀರಿ ಹಾ ಫೋನಾಗ ಸಿಕ್ಕಿರ ಫೋನಾಗನೆ ಕೊಡ್ತು ಹೋತೆ ಲೊಕೇಶನ್ పొద్దు అవరన్నా ఇంకా 500 రోజులు హలో పొద్దు బోర్డు అన్నా 500 రోజులు పొద్దు బోర్డు అన్నా 500 కరోడిಗೆ ಥ್ಯಾಂಕ್ ಯು ಅರೆ ಕಮಿಷನ್ ಸುರ್ಕೆ ಏನೊಂದಿಲ್ಲ పొద్దు ఉందావా ಓ 550 పొద్దు ఉంది ಉಜಿರೆ 55 పొద్దు ఉండా ಒಂದು 55 పొద్దు ಅವನು ಇಕ್ಕಾನ ಮರ ಇಂದೆ ಏರಿಯ ಮುಗುಲ್ಮುರಿಂದ ಆಯನ ನಿಂಚ ಮಕರ್ಲು ಅನ್ಪರೆ ಒಂದು ಸಮಾನತ ನಿನ್ನ ಬದರಂಚೆ ಎನ್ನ ಬದರ ನಾಗೇಂದ್ರ ಎಂಕ ಮಂಡೆ ಚಾಪಡು ಮಾರೆ ಬೇಜಾರ್ ಮಲ್ಪೊಡ್ಚಿ ಎಂಕ ಸನ್ಪಾಯಿಲೆ ಕದೋಜು ನಾನು ಅಡಪ್ಪೆಲೆ ಥ್ಯಾಂಕ್ ಯು ಲೊಕೇಶನ್ ನಾ ಕಾಲ್ ಮಾಡ್ತೇನೆ ನಾನಾದ ಕಾಲ್ ಮಾಡ್ತೊಂದಿಪ್ಲೆ ನಮ್ಮ ಪುರಂದರನೆ ಬುಲ್ಪೇರ ಶುರು ಮಾಡ್ತೇರಿ ಏನೊಂದು ಕ್ವಶನ್ ಬೇಜಾರ್ ಮನ್ಪೊಡ್ಚಿ ಪುರಂದರನ್ನ ಯಾನೆ ಕಡೆ ಎರಡು ಪಾತ್ರ ಒಂದಿತ್ತೆ ಪಣ್ಣೆಂಚ ಮಂಡ ಅವೇ ಮದಿಮೆ
ಪೊಣ್ಣು ಪುರ ಸೆಟ್ ಆದ್ ಎಡ್ದುಕ್ಕ ಮದಿಮೆ ಆದ್ ಇರ್ನ ಫ್ಯೂಚರ್ ಎಂಚ ಅಂದ್ ಫ್ಯೂಚರ್ ಅಂದ ಒಂಜಿ ಬುಡದಿನಿ ಒಂಜಿ ಪೊರ್ಲುಡು ತೂವಡು ಅದೇನೊಂಜಿ ಸ್ವರ್ಗ ತೋಜಾವಡು ಒಂಜಿ ಆಸೆ ಉಂಡು. ಓಕೆ, ಕಾಲರ್ ಉಳ್ಳೇರಿಗೆ ನನಂಜಿ ಕಾಲರ್ ಉಳ್ಳೇರಿಗೆ ಯಾರಲ್ಲ ಪಾತ್ರ. ಹಲೋ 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 ಕೇಂಡು ಏರ್ ಪಾತ್ರ ಒಂದಿಲ್ಲಾರ ಯಾನ್ ಯಾರೇ ಕೊರ್ಲಿ ಉಂತಲೆ ಉಂತಲೆ ಯಾನ್ ಪಾತ್ರ ಅಂದ ಏರಂಚ ಪಾತ್ರ ಬಜೀರಿ ಒಲ್ಪದ ಕಾಲ್ ಮಲ್ತಾರ ಏರ್ ಕಾಲ್ ಮಲ್ತಾರ ಪಾತ್ರ ಆಪುಂಡು ಆರು ಸುರಕೇನಡ ಬೆಚ್ಚ ಒಂದುಲ್ಲೇರಿ. ಹಲೋ ಏರ್ ಪಲ್ಲೆ ಯಾರನ್ನ ಮಗೆ ಓ ಇರಾರ್ನ ಮಗೆ ಬಾ ಇರ್ನ ಮಗೆ ಕಾಲ್ ಮಲ್ತೇರು ತುಲೆ ಇರ್ನ ಮಗೆ ಕಾಲ್ ಮಲ್ತೇರು ಡೈರೆಕ್ಟ್ ಪಾತಿರ್ಲಿ ಪಣ್ಯ ಪಣ್ಯ ಪಣೆ ಎಂಚಿನ ವಿಷಯ ಎಂಚಿನೊಂದು ಏನ ಮರ್ಯಾದೆ ಇದು ನಿಕ್ಕೇರ್ಗ ಪಣ್ಣ ಏನ್ ಇಡ ಬೈದೆಂದು ಚಕ್ ನಿಕ್ಕೇರು ಪಣ್ಣ ಮಾರ ಅತ್ತ ಮೇರೆ ಮೂರು ಜಾಲ್ಡ್ ತುಲಿ ಎಂತ ಎನ್ನ ಜಾಲ್ಡ್ ತುಲಿ ಎಷ್ಟು ಜನ ಉಳ್ಳೇರು ಕೊಂಚ ಮಹಿಳಾ ಸಂಘಟನೆ ಪೂರ ಬರ್ತದೆ ನಾನು ದಾಯ್ತು ಅನ್ಕೊಡು ಮುಲ್ಪ ಅಯ್ಯೋ ಪೂರ ಅಡೆ ಬರ್ತದೆ ಮಾರ ಟಿವಿ ಎಂಚಿನ ಮರಳು ಎಂಚಿನೊಂದು ಅದು ಯಾನ್ ಹೀರಿಗೆ ದಾಯ್ತ ಕಮ್ಮಿ ಅನ್ಸುತ್ತೆ ಮೇರೆ ದಾಯ್ತ ಕಮ್ಮಿ ಅನ್ಸುತ್ತೆ ಹೀರಿಗೆ ಇರ್ನ ಮಗೆ ಹಲೋ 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 ಅಣ್ಣ ಒಂದು ಎಂಕ್ಲ ಸುರುಕೆ ಎರಡಕ್ಕೇಂದ ಇರ್ನ ಮಗನ ಬುರ ಒಪ್ಪಿಗೆ ಉಂಡಾ ಬಂಡದು ಆರ್ ಎಂಕ್ಲ ಬತ್ತದು ಇಂಚ ಪಂಡೇರ ಎಂಕ ಒಂಜಿ ಪೊದು ಅವಡು ಅಂಚ ಪಂಡ ಎಂಕಾರ್ ಈರೆಗ ಗೊತ್ತುಜಿ ಬಂದು ಗೊತ್ತಾಯ್ನೆ ಲೈವ್ ಸ್ಟಾರ್ಟ್ ಆನಾಗ ಅಂಚ ಈರೆಗ್ಲ ಗೊತ್ತುಜಿ ಬುಕ್ಕ ಗೊತ್ತಾಯ್ನೆ ಎಂಕ್ ದಾದ ವಿಷಯ ಇಂಚ ನನ್ನ ವಿಷಯ ಅರ್ಥ ಆಯ್ತು ದಾದಂದು ನನ್ನ ಆರ್ನ ವಿಷಯ ಸುಮಾರು ಯಾನ್ ಹೀರೆಗೆ ಯಾನ್ ಸುದ್ದಿಗೆ ಬರ್ತಾ ಇಲ್ಲ ಮತ್ತೆ ಪಂತೆ ನಮ್ಮ ವಿಷಯ ಆಯ್ತು ಪಂತೆ ಮೂರು ಲಲಿತ ಆರೆಗೆ ಗೊತ್ತು ಲಲಿತಕ್ಕ ಮಹಿಳಾ ಸಂಘಟನೆ ಏತ ಜೋರ್ಲಿ ಒಂದು ಗೊತ್ತುಂಡು ಯಾನ್ ಎಲ್ಲ ಬರ್ತಾ ಯಾನ್ ಬರ್ತಾ ಪಾತಿರ್ಬೇಕು ಅಂದ. ಓಕೆ ಓಕೆ ಹಲೋ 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 ಆರು ದಾದ ಪಾತ್ರೆ ಪಪ್ಪ ದಾದನ ಕೆನೊಂದುಲ್ಲೇರು ನಿಕ್ಕೇರಿಯ ಪಣ್ಣ ಏನಿದೆ ಬೈದೆಂದು ಅತ್ತ ಮೇರೆ ಮೂರು ಜನ ಸೇರ್ತು ನಮ್ಮ ಮೇರೆ ಜಾಲ್ಡು ಜನ ಸೇರ್ತೀರಾ ಜನ ಮಾಯ ಚೂಡಿ ಬರ್ಬಾರ್ದು ರೆಡಿ ಆಗ್ತಾರೆ ನೀನು ನಮ್ಮೇನೆ ಇರ್ತಾ ಪೊತ್ತಾದ ಐಟೊಂದು ಎಡ್ಡೆ ಪ್ರಾಯದ ಉಂಡ ತುಳ ಮರೆ ಮರಳಿಗೆ ಸೂಟಿ ಇರೇ ಮಗೆ ಕಾಲ್ ಮಲ್ತ ಈತ ನೆರ್ನಲ ಇರೇ ಬುದ್ಧಿ ಬತ್ತಜಿ ಆನ್ಲ ಈ ಪ್ರಾಯ ಇರೇ ದಾಯ ಮದ್ಮೆ ಅವಡೊಂದು ತುಲೆ ಇರೇ ಪ್ರಾಯ 52 ಆಂಡ್ ಇರ್ನ ಮಗೆ ಫೋನ್ ಮಲ್ತ ಎಂಕ್ಲೆ ಲೈವ್ ಎಂಕ್ಲೆ ಮರ್ಯಾದೆ ಎತ್ತೊಂದುಲ್ಲೇರು ಲೈವ್ ನೆರೊಂದುಲ್ಲೇರು ಈ ಪ್ರಾಯ ಇರೇ ದಾಯ ಮದ್ಮೆ ಅವಡೊಂದು ತೋಜಿದ್ ಬತ್ತುಂಡು ಅವು ಅಂಚತ್ತು ಮಾರೆ ಹಿರಿಯಕ್ಲೆಗೆ ಏಪಲ ಹಿರಿಯಕ್ಲೆಗೆ ಒಂದು ಮರ್ಯಾದೆ ಕುರು ಅಂದು ಈತ ನಿಕ್ಕಿ 25 ವರ್ಷ ಆದಿತ್ತಲ್ಲ ನಿನ್ನ ಅಮ್ಮೆರೆ ಆ 25 ವರ್ಷ ಆ ಏಜಿನ ಆ ಒಂದು ಪ್ರಾಯನು ದಾಟದು ದುಂಬು ಬರ್ತದೆ ಆ ತನಕ ಅಕ್ಕಲು ಪಣ್ಣೆಗೆ ನಮ್ಮ ತರ ತಗ್ಗಾವಡು ಅಪ್ಪೆ ಅಮ್ಮಗೆ ಏಪಲ ಬೇಜಾರ್ ಮನ್ ಬೇನೆ ಮನ್ ಪೆರಪಲ್ಲಿ ಅಂದಾತ ಅಕ್ಲೆ ಒಂಜಿ ಮನಸ್ಸಿಗೆ ಬೇನೆ ಅಂಡತ್ತ ಅಕ್ಲು ಒಂಜಿ ಬೊಟ್ಟು ಕಣ ನೀರು ಭೂಮಿಗೆ ಬುಡಿಯರ್ನ ಐತ ಸಾಪ ಈ ಏತು ದುಡ್ಡು ಮನ್ಪು ಎಂಚಿನನೇ ಮನ್ಪು ಐತ ಸಾಪ ತಟ್ಟು ಐಕೆ ಏತು ಪ್ರಾಯ ಅಂಡಲ್ಲ ಏತು ಪ್ರಾಯ ಐಕೆನಲ್ಲ ಒಂಜಿ ಅಪ್ಪೆ ಅಮ್ಮೇನ್ ಪನ್ಪ ಉಂಡತ್ತ ಹಿರಿಯ ಅಕ್ಲು ಅಕ್ಲೆಗೆ ಒಂಜಿ ತರೆ ತಗ್ಗವು ಇದು ಎನ್ನ ಮಗೆ ತರೆ ತಗ್ಗ ಬೇಜಾರು ಮನ್ಪೋಡ್ಚು ಅದೇನು ತೂಪುನ ಜನಕ್ಲೆಗೆ ಪನ್ಪುನ ಒಂಜಿ ಒಂಜಿ ಪ್ರಾಯದಕ್ಲೆಗೆ ಒಂಜಿ ತರೆ ತಗ್ಗ ಹೊಡು ಒಂಜಿ ಹಿರಿಯ ಅಕ್ಕುಳ ಅಕ್ಲು ಏತೋ ವಿಷಯಗಳನ್ನು ಏತೋ ತೆರಿದು ಕಲ್ತದು ಬತ್ತನ ಅಕ್ಲು ನಮ್ಮ ಈ ಎಲ್ಲೆಲ್ಲ ಪ್ರಾಯಲೇನು ಪೂರ ದಾಟದು ದುಂಬು ಬತ್ತನ ಆತ ಅಂಚ ಉಪ್ಪುನಾಗ ನಮ್ಮ ಹಿರಿಯ ಅಕ್ಲೆಗೆ ಏಪಲ ಬೇನೆ ಬೇಜಾರು ಮನ್ಪೋಡ್ಚು ತುಯರತ ವೀಕ್ಷಕರೇ ಪೊಪ್ಪ ಅಮ್ಮ ಈಜಿನ ಹಿರಿಯಕ್ಲು ನಮ್ಮ ಹಿರಿಯಕ್ಲು ನಮ್ಮ ಅಕ್ಲ ಸ್ವಂತ ಜೋಕ್ಲೇನು ತಾಂಕೆರೆ ನಮ್ಮನ್ನು ತಾಂಕೆರೆ ಎತ್ತೋ ಭಂಗ ಮತ್ತಿಪ್ಪೇರು ಕೆಲದಕ್ಲೆಗ್ ಇಂಚೆ ಇಂದುವೆ ಸಮಸ್ಯೆ ಆದಿಪ್ಪು ಬಡದಿ ತೀರ್ದಿಪ್ಪೇರು ಕಂಡಣಿ ತೀರ್ದಿಪ್ಪೇರು ಅಂಡಲ ಕುಡೊಂಜಿ ಮದ್ಮೆ ಒಂದೆ ಈಜಿಂದ ಕುಡೊಂಜಿ ದಲ ಸಮಸ್ಯೆ ಒಂದೆ ನಿಕ್ಲೇನು ಇತ್ತು ನೆಟ ಪೊರ್ಲುಡೆ ತೂಂದಿಪ್ಪೇರು ದಾಯಂದು ಪಂಡ ಎನ್ನ ಮಗೆ ಆಯೆ ಎಂಕ್ ಸುಖ ಇಜ್ಜಿನಲ್ಲ ಎಂಕ್ ಕಷ್ಟ ಅನ್ನಲ್ಲ ಆಯೆ ಫ್ಯೂಚರ್ ದುಂಬು ಬರಡು ಆಯೆ ಎಡ್ಡೆ ಅವಡು ಆಯನ ಎಡ್ಡೆಗೋಸ್ಕರ ಯಾನು ಬದುಕೋಡು ಅನ್ಪನ ಒಂಜಿ ರೀಸನ್ ಅಕ್ಲನ ಎತ್ತೋ ಆಸೆಗಳೇನು ಸೈಡ್ ಗದಿದ್ದು ನಿಕ್ಲೊಟ್ಟಿಗೆ ಬದುಕೊಂದಿಪ್ಪೇರು ಅಣ್ಣ ಮೊಲ್ಲ ಏನಾಗ ನಿಕ್ಲ್ ದಾದ ಮಲ್ಪಾರು ಜೋಕುಲು ದಾದ ಮಲ್ಪಾರು
ಪೊಪ್ಪ ಅಮ್ಮನಕ್ಲೆ ಕಣ್ಣ ನೀರು ಪಾಡ್ಪಬಾರು ಕೆಲವಂತೂ ವೃದ್ಧಾಶ್ರಮ ಕೊಂಡು ಸೇರ್ಸಪ್ಪಾರು ಕೆಲವಂತೂ ಇಲ್ಲಲು ಅಕ್ಲಿನ ಹಳ್ಳಿಡು ಬಿಡು ನಿಕ್ಲುಬೋದು ಪೇಟೆಡ್ ಸೆಟ್ಲ್ ಆಪಾರು ಅಂಡ ಪೊಪ್ಪ ಅಮ್ಮನ ಅಕ್ಲನ ಲೈಫ್ ಅಕ್ಲಿಗಳ ಒಂಜಿ ಲೈಫ್ ಅಂಡ ದಿಪ್ನತೆ ಐನ್ಲ ನಮ್ಮ ಆಲೋಚನೆ ಮಲ್ಪಡು ಇನ್ನಿತ ಈ ಕಾರ್ಯಕ್ರಮದ ಉದ್ದೇಶ ಐತೆ ತೆಲಿಪ ಒಂದು ನಿಕ್ಲಿಗೆ ಒಂದು ಎಲ್ಲಿಯ ಕಿನ್ಯ ಸಂದೇಶ ಕೊರ್ಪಣ ಇತ್ತನತೆ ಪೊಪ್ಪ ಅಮ್ಮಗೆ ಪಲ ಬೇಜಾರು ಮಲ್ಪೇರ ಬಲ್ಲಿ ಇದು ನನ್ನ ಹಿರಿಯಕ್ಲಿಗೆ ಪಲ ಬೇಜಾರು ಮಲ್ಪೇರ ಬಲ್ಲಿ ಅನ್ಕೊಂಡು ಒಂದು ಎಲ್ಲಿಯ ಸಂದೇಶ ಕೊರ್ರೆ ನಮ್ಮ ಈ ಕಾರ್ಯಕ್ರಮ ಇನ್ನಿದೆಯೊಂಡ ಅಂಚನೆ ಈ ಕಾರ್ಯಕ್ರಮ ಇಡೀ ಮುಗಿದುಜಿ ಇನಿ ಆರ್ನ ಮಗೆ ಕಾಲ್ ಮಲ್ತಿತ್ತೇರೆ ಮಗೆ ಕಾಲ್ ಮಲ್ತ ದಾದ ಬಂಡೇರ್ ಪಂಡ ಪೊಪ್ಪ ದಾದ ಅವಂತರ ಮಲ್ತೀರ್ ಪಂಡದ ಏನೆಲ್ಲ ಸ್ಟುಡಿಯೋ ಬತ್ತು ಪನ್ಪೆ ಎಂಕ್ಲ ಇಡೀ ಸ್ಟುಡಿಯೋ ಬರ್ಪ ಸ್ಟುಡಿಯೋ ಬತ್ತದ ಎಂಕ್ಲ ಪೊಪ್ಪ ದಾದ ಅವಂತರ ಮಲ್ತೀರ್ ಪನ್ಪೆ ಪನ್ಪನೇನು ಈ ಕಾರ್ಯಕ್ರಮ ಫೋನ್ ಮಲ್ತು ಪಂಡೇರು ಐಕೋಸ್ಕರ ಎಲ್ಲಂಜ ಐತಾರ ಮುಟ್ಟ ನಿಕ್ಲು ಕಾಪಲೆ ಎಲ್ಲಂಜ ಐತಾರ ಬಯ್ಯಗ್ 7 ಗಂಟೆಗೆ ಈ ಕಾರ್ಯಕ್ರಮ ಬೇರ್ನ ಅವಂತರ ದಾದ ಮನ್ಪುನ ಕಾರ್ಯಕ್ರಮ ನಿಕ್ಲ ಎದುರು ಬರ್ರಂಡು ಆತಿನೆಟ ಸುದ್ದಿ ಯೂಟ್ಯೂಬ್ ಚಾನಲ್ ತೋಂದಿಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನನಾತ್ ಅಪ್ಡೇಟ್ಗೋಸ್ಕರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬೆಲ್ ಐಕಾನ್ ಪ್ರೆಸ್ ಮಲ್ಪ್ಲೆ ಅಂಚನೆ ಸುದ್ದಿ ಚಾನಲ್ ತೋಂದಿಪ್ಲೆ ಐಕ್ಲಾ ಸಪೋರ್ಟ್ ಮಲ್ತೊಂದಿಪ್ಲೆ ಥ್ಯಾಂಕ್ ಯು.